ಪಪ್ಪನಕ್ಲೆ ಬಾಲೆಗೆ ತಿನಿಯಲ್ಲ ಸಿಕ್ಕುವ ಲವ್ ಮಲ್ತಿನ ಅರೇಂಜ್ಡ ಎನ್ನ ಲವ್ ಜಪ್ಪ ಜಾತಿ ಬೇತ ಜಾತಿ ಯಾರು ಮಾಡ್ಬೇಕು ಇರ್ನ ಮಗಲಿನ ಯಾನು ಪೊರ್ಲುಡು ತೂಪೇಯೇ ಅಲ್ಲಿನ ಯಾನು ಶೋಕುಡು ತೂಪೇಯೇ ಆದುಪ್ಪು ಆಂಡ ಜಾತಿ ಇನ್ನು ಮೆಮೊರೇಬಲ್ ಮಿಮಿಕ್ರಿ John Austin, Steven Seagal, Arnold Schwarzenegger are in last days. ಬತ್ತ ಮೂವಿ ಮತ್ತೆ ಮಲ್ತಿನ ಬಾರಿ ಶೋಕಡೆ ಬೈದಿನ ಮೂವಿ ಓ ಪನ್ಲೆ ಜನ ರಂಗ್ ಕಾಪಿ ಕಾಡ್ಸೋರೆಲ್ಲ ಬಹುಜನ ಒಂಜಿ ಕ್ಯಾರೆಕ್ಟರ್ ಇತ್ತು ನೈಟ್ ಅವೇನೇ ಕಟ್ ಮಾಡಿ ಬರ್ದಿಗೆ ನಿಂಗ್ಲಿ ಅವು ಬಾರಿ ಬಿಚ್ಚಾದಿತ್ತು ಹಿಟ್ ಕ್ಯಾರೆಕ್ಟರ್ಸ್ ಕೊರಿಯರ್ ಇದು ಆಕ್ಚುಲಿ ಟೇಕ್ ಆಫ್ ಆತಾಡತ್ತೆ ದಯ ಅವೇ ಗೊತ್ತಿಜ್ಜಿ ಎಂಕಿ ಅರ್ಥ ಒಂದಿಜ್ಜಿ ಮಸ್ತ್ ಜನ ಇಂಚ ಪಿದೇರಲ್ಕಿ ನೀರು ದಾಯಿಗೆ ಪಿಕ್ಚರ್ ಇಜ್ಜಾರು ಇರ್ನ ದಾಯಿ ಬರೋಂದಿಜ್ಜಿ ಅಕ್ಲು ಬರ್ಚಿ ಬಂಡೇರು ಐವತ್ತು ನೆಂಗ್ಲು ಬರ್ಪುಜಿ ಬಂಡೇರು ಇತ್ತಲಂಚಿನ ಯಾವೊಂದುಂಡ ಹತ್ತು ವೇತದಾಲ ಸೀನಾ ಎಂಜಿನ್ ಅಂದ ಗೊತ್ತಿಜ್ಜಿ ದಟ್ಸ್ ದ ಸ್ಟೋರಿ. United Toyota presents Chilling with Chilimbi, powered by Popular. Ice cream partner Polar Bear Sundays. Global education partner Wisdom Ed. ಲೈಫು ಫುಲ್ಲು ಚಿಲ್ಲಿಂಗ್ ಮಾಡಿ, ಲೈಫು ಫುಲ್ಲು ಚಿಲ್ಲಿಂಗ್ ಮಾಡಿ. ವಿಸ್ಮಯ ವಿನಾಯಕ್, ವೆಲ್ಕಮ್ ಟು ಚಿಲ್ಲಿಂಗ್ ವಿತ್ ಚಿಲಿಂಬಿ. ಥ್ಯಾಂಕ್ ಯು ಶರಣ್. ಚಿಲ್ಲಿಂಗ್ ತೂವೊಂದುಪ್ಪ ಚಿಲ್ಲಿಂಗ್ ವಿತ್ ಚಿಲಿಂಬಿ. ಸೊ ಇನಿ ಬರ್ರೆ ತಿಗಣೆ ಎಂಕ್ ಎಸ್ ಲೇಟೆಸ್ಟ್ ಆಗಿ ಎಂಚೊಲ್ಲರ್ ಯಾವ ಅವೇ ಪುರ್ಲುಲ್ಲೆ ಕುಜಲ್ ಬರಬಹುದು ಅಂದೆ ಅಣ್ಣ ಮಲ್ಲೇಜಿ ಇತ್ತೆ ತುಳುನಾಡು ರೈಸು ಮಲ್ಲೇಜ್ ಎಸ್ ಮಾತರೆಗೆ ಪರಿಚಯ ಉಪ್ಪು ಏರ್ಬೋದು ತುಳು ಮೂವೀಸ್ ಪೂರ ಫಾಲೋ ಆನ್ ಪರಾಕ್ಲಿಕ್ಕೆ ಡೆಫಿನೆಟ್ಲಿ ಪರಿಚಯ ಉಪ್ಪು. ಮೇರು ಡಿರೆಕ್ಟರ್ಲಾಂದು, ರೈಟರ್ಲಾಂದು, ಆ್ಯಕ್ಟರ್ಲಾಂದು, ಮಿಮಿಕ್ರಿ ಆರ್ಟಿಸ್ಟ್ಲಾಂದು, ಸ್ಟ್ಯಾಂಡಪ್ ಕಾಮಿಡಿಯನ್ಲಾಂದು ಒಂಜಿ ಮಲ್ಟಿ ಟ್ಯಾಲೆಂಟೆಡ್ ಪರ್ಸನಾಲಿಟಿ ನಮ್ಮ ತುಳುನಾಡ್ದ. ಮೇರು ರಂಗಡು ಪುರ ಮೇರ್ನ ಮೇಜರ್ ರೋಲ್ ಉಂಡು. ಆ್ಯಕ್ಟಿಂಗ್ ಇಡ್ಲಾವಡು ಅತ್ತನ ಡಿರೆಕ್ಷನ್, ಕತೆ ಬರೆಪ್ನೈಟ್, ಕಾಮಿಡಿ ಬರೆಪ್ನೈಟ್ ಲಾವಡು ಮಲ್ಲ ರೋಲ್ ಉಂಡು. ಬಕೊಂಜಿ ತುಳು ಮೂವಿ ರಡ್ ಎಕ್ರೆ ತುದುಪರ್ ಮಸ್ತ್ ಜನ. ದ ಮ್ಯಾನ್ ಬಿಹೈಂಡ್ ರಡ್ ಎಕ್ರೆ ಈಸ್ ವಿಸ್ಮಯ ವಿನಾಯಕ್. ಸೊ ಇನ್ನು ಯಾರು ನಮ್ಮ ಶೋಕ್ ಬೈದೇರು ಕೆಲವೇರೆಗೆ ತೂನ ಗೊತ್ತಾವಂದು ಆಡ್ನೊಂಜಿ ಭಯಂಕರ ಫೇಮಸ್ ಒಂಜಿ ಡೈಲಾಗ್ ಉಂಡು ಪಿಲಿಬೈಲ್ ಯಮುನಕ್ಕ ತೂತಿನ ಗೊತ್ತಪ್ಪು ದಾದೇವು ಪಪ್ಪನಕ್ಲೆ ಬಾಲೆಗೆ ತಿನಿಯಲ್ಲ ಸಿಕ್ಕುವ ಅವೊಂಜಿ ರೋಲ್ ಗೊತ್ತು ದಯಮಂಡ ಅವು ಪಿಲಿಬೈಲ್ ಯಮುನಕ್ಕ ಮಸ್ತ್ ಜನ ತೂತೇರು ಮೂವಿ. ಸೊ ಅಕ್ಲೆಗ್ ರಪ್ಪ ಪಂಡ ಅವು ಪಪ್ಪನಕ್ಲೆ ಪಕ್ಕಂದು ಕಟಪ ಅವೈತ ಅವು ಈವನ್ ಓಡೆ ಪೋಂಡಲ್ಲ ಕ್ಯಾರೆಕ್ಟರ್ ಅವೇ ನೆನಪುಪ್ಪನ್ ಅವು ಮಸ್ತ್ ರಿಜಿಸ್ಟರ್ ಆತಿನ ಕ್ಯಾರೆಕ್ಟರ್. ಕಟಪ ಬಾಹುಬಲಿಂದ ಕಟಪ್ಪ ಸತ್ಯಪನ ಬಾಹುಬಲಿನ ಕಿರಣ ಕಟಪ್ಪ ಈಯೇ ಎಸ್ ಅವು ಪೂರ ಐತೆ ಇರ್ ಪಂಡರತ್ತೆ ಪಕ್ಕ ರಿಜಿಸ್ಟರ್ ಆದಪ್ಪು ಎರೆ ಪೂರ ರಿಜಿಸ್ಟರ್ ಆತೀಚೆ ಆಕ್ಲೆ ಬಂದ್ಬೋನು. ಎಸ್ ಒಲ್ತು ಸ್ಟಾರ್ಟ್ ಮಾಡ್ಬೇಕು. ಫಸ್ಟ್ ಹಿಂಗೆ ಪನ್ಲೆ ಇಂಕ್ಲೆಗ್ ಪೂರ ಇರ್ನ ಪರಿಚಯ ವಿಸ್ಮಯ ವಿನಾಯಕ್ ಒಂದು. ಈರ್ನ ಆಧಾರ್ ಕಾರ್ಡ್ ಇಡ್ಲ ವಿಸ್ಮಯ ವಿನಾಯಕೇನ ಇಜ್ಜಿ ವಿನಾಯಕ್ ಟಿ ಕೊಟ್ಟಾರಿ ಅಣ್ಣ ವಿಸ್ಮಯ ವಿಸ್ಮಯ ವಿನಾಯಕ್ ಯಾನ್ ಕುದ್ರೋಳಿ ಗಣೇಶರ್ನ ಟೀಮ್ ಜಾಯ್ನ್ ಇಂಗಲ ಮ್ಯಾಜಿಕ್ ದ ಟೀಮ್ ಇತ್ತುಂಡು ಅಪ್ಪಾಗ ಮ್ಯಾಜಿಕ್ ದ ಟೀಮ್ ಕುದ್ರೋಳಿ ಗಣೇಶರ್ನ ಐಟ್ ಅರ್ನ ಮ್ಯಾಜಿಕ್ ಇತ್ತುಂಡು. ಸೊ ಪಿರ ಮೈಮ್ ರಾಮದಾಸ್ ಅರ್ನ ಮೈಮ್ ಬೊಕ್ಕ ಗೋಪಾಡ್ಕರ್ ಬಂದಿತ್ತೀರ ಅರ್ನ ಮಿಮಿಕ್ರಿ ವಿಷಯದ ಬಂಡೆ ಯಾನ್ ಮೂಜಿ ಇಟ್ಲಿತ್ತೆ. ಯಾನ್ ಮೈಮ್ ಇಡ್ಲೊಲ್ಲೆ, ಮಿಮಿಕ್ರಿ ಇಡ್ಲೊಲ್ಲೆ, ಬೊಕ್ಕ ಮ್ಯಾಜಿಕ್ ಇಡ್ಲೊಲ್ಲೆ. ಸಂಚ ಅಲ್ಪ ಬರ್ತೀನಿ ಈ ಒಂಜಿ ವಿಸ್ಮಯ ಅಡಿ ಮೂಜೆಟ್ಲೆ ಪುನಿ ವರಿ ಈ ಒಂಜಿ ವಿಸ್ಮಯ ನಿನ್ ಪುದಾರ್ಗೆ ಪಾಡೋಲಿಯ ಅಂಚಾನ್ ಸಂಚೆ ಇಂಚೆನೆ ಕುಸಲ್ ಬೊಕ್ಕ ಅವು ಗಾತಿ ಅದು ಅಂದ್ ವಿಸ್ಮಯದ ವಿನಾಯಕಿ ವಿಸ್ಮಯ ವಿನಾಯಕಿ ಅಂಚ ಅವು ಮಾತ್ರ ಎಡ್ಡೆ ಸೂಟ್ ಆಪುನು ಒಂಜಿ ಎಡ್ಡೆ ಪುದರ್ ದಿಕ್ಕನು ವಿಸ್ಮಯ ವಿನಾಯಕ್. ಓಕೆ ಎಂಕ್ಲೆಗ್ ವಿಸ್ಮಯ ವಿನಾಯಕ್ನ ಸ್ಟಾರ್ಟ್ ಪನ್ಕ ಎಂಕ್ಲೆಗ್ ಇಂಚ ಸ್ಕ್ರೀನ್ ಪೂರ ತೂತು ಗೊತ್ತುಂಡು ಅಂಡ ಇನ್ನೊಂದು ಚೂರ್ ಚೈಲ್ಡ್ಹುಡ್ ಪೋಯಿ ಇರು ಊರ್ದಾರು ಅಡೆಗೆ ಪೂರ ಪೋಯಿ ಇನ್ನು ಊರಿಗೆ ಲೆತ್ತಂಬೋಲ್ಲ ಎಂಕ್ಲೇನು ಯಾನ್ ಮುಲ್ಪನೆ ಬರೀತೆ ಆಕ್ಚುಲಿ ಓಲು ಸ್ಟೋರ್ ಅತ್ತೆ ಪುಡ್ದಿನಿ ಆಕ್ಚುಲಿ ರತ್ನಗಿರಿ ಕುಡಾಲ್ ಪಂಡ ಎಂಕ್ಲು ಇತ್ತಿನ ಬೋಳೂರು ಫಸ್ಟ್ ಫ್ಯಾಮಿಲಿ ಪೂರ್ ಇತ್ತಿನ ಬೋಳೂರು ಐದು ಒಕ್ಕ ಪಪ್ಪ ಆಕ್ಚುಲಿ ಟೈಲ್ ಫ್ಯಾಕ್ಟ್ರಿ ಆರು ಎಂಪ್ಲಾಯ್ ಆದಿತ್ತೇರು ಅಪ್ಪಾಗ ಓಡ್ದ ಕಾರ್ಖಾನೆ ಮಾತ್ರ ಬಾರಿ ಆಕಲ ಬಾರಿ ಮಲ್ಮಲ್ ಕತ್ತೆಕುಲು ಪೂರಲ್ಲ ಓಡ್ದ ಕಾರ್ಖಾನೆ ಅಂಚೆ ಪಪ್ಪ ರತ್ನಗಿರಿಟ್ ಬೇಲೆ ಅಂತ ಅಂತೀರು ಕುಡಾಲ್ಡು ಕನೆಕ್ಷನ್ ಇಜ್ಜತಿ ಮೂಲು ಎಂಕುಲು ಫ್ಯಾಮಿಲಿ ಮಲ್ಲಮಲು ಅಂಚ ಅಮ್ಮಗ ಮೂಲು ಪಂಡ
ದಿನತ ಖರ್ಚಿದ ಪೂರ ಆವಡತ್ತ ಮೇರ್ ಪೋದು ಅಲ್ಪ ಉಳ್ಳೇರು ಬರೊಂದಿಜ್ಜೇರು ಪೋಂಡ ಬರಿಯರ್ಲತ್ತು ಅಲ್ಪಾರ್ದು ರತ್ನಗಿರಿ ಇತ್ತತ್ತು ದುಂಬು ಯಾನ್ ಇಲ್ಲಿ ಅಂದ್ ಜಸ್ಟ್ ಇಮ್ಯಾಜಿನ್ ಸ್ವಲ್ಪ ಯಾನ್ ಪುಡುದಿನ ಹೆಜ್ಜಿ ಅಂಚ ಅಮ್ಮ ಪೂರ ಅಂಬಾಸಿಡರ್ ಕಾರ್ ಮಂತೊಂದು ಪೂರ ಅಡೆ ಪೋಯಿನಿ ಅಪ್ಪ ನಡಿಗೆ ಅಪ್ಪ ನಡಿ ಸೀದಾ ಪೋಯಿನಿ ಸೊ ಅಂಚ ಪೋದು ಅಲ್ಪ ಐನ ಬಾಲೆ ಅಂಚ ಅಂಚ ವಿಷಯ. ಸೊ ಅಲ್ಪ ಒಂಜಿ ವರ್ಷ ಇತ್ತೆ ನಾನು ಒಂಜರ ವರ್ಷ ಐದು ಬಕ್ಕ ಸೀದಾ ಪೂರ ಬ್ಯಾಕ್ ಟು ಮ್ಯಾಂಗ್ಳೂರೇ ಯಾನು ಒರಿ ಅವಳು ಬಿಡುದಿನಿ ಇಲ್ಲಾಡು ಬಾಕಿದ ಪೂರ ಕುಡ್ಲಾಡಿ ಮಸ್ತೇನಲ್ಲ ಎಂಕಲು 10 ಜನ ಜೋಕ್ಲ ಆಕ್ಚುಲಿ ಒಬ್ಬೋ ಈರೇತ್ನೇತ ಯಾನ್ ಲಾಸ್ಟ್ ಐದು ದುಂಬು ಎತ್ತು ಆಜಿ ಜನ ಅಣ್ಣನಾಕಲು ಪಿರೋಂಜಿ ಮೋನೆ ಗೊತ್ತುಪ್ಪು ಮೈಮ್ ರಾಮ್ ದಾಸ್ ಓಕೆ ಆರೇನ ಪಲಾಯಿ ಸೊ ಬೊಕ್ಕ ಯಾನ್ ಲಾಸ್ಟ್ ದಾಯ್ ಐದು ಬೊಕ್ಕದ ಪೂರ ಫರ್ನಿಚರ್ದ ಕಾಂಟ್ರಾಕ್ಟಿಂಗ್ ಅವೇ ಬೇಲೆ ಪೂರ್ನಲ್ಲ. ಸೊ ಈ ಫೀಲ್ಡ್ ಬೇತೆ ಇರ್ಲಿಜ್ಜೇರು ನಿಜ್ಜಿ ಎಂಗ್ಲೇ ಜನ ఒక 4 పొన్నలు ಎಂಚೆತ್ತನ್ 10 ಜನ ಒಟ್ಟಿಗೆ ಒಪ್ಪನ್ ಬಣ್ಣೆಂಚ ಗಮ್ಮತ್ ಆಂಡ ತಿನ್ನಿಯರ ಬತ್ತರ ಮಾತ ಸಮಸ್ಯೆ ನಾ ದಿನತ್ತ ಬಾರಿ ಬಂಗದ ಬದುಕಿ ಎಂಕಲ್ಲ ಇತ್ತದ ಲೆಕ್ಕತ್ತು ಫಸ್ಟ್ಗೆ ಬಾಡಿಗೆ ಇಲ್ಲ ಅಡಿತ್ತ ಐದು ಬೊಕ್ಕ ಅವಲೇಂಜಿ ಸುಂಗದ ಕಟ್ಟೆ ಅಂತ ಉರಷ್ಟು ಹೊಡಿತೀನಿ ಫಸ್ಟ್ಗೆ ತಿರ್ತಡು ಅಲ್ಲಿ ತಿರ್ದು ಬೊಕ್ಕ ಸೀದಾ ಅವಳು ಸುಂಗದ ಕಟ್ಟೆಡು ಒಂಜಿ ಜಾಗೆ ಉಂಡು ಒಂದು ಮಾತ ಒಂದು ಕೇಂದು ಬತ್ತನು ಅಂಚ ಅಡೆ ಪೋಂಡು ಅವಳು ಒಂಜಿ ಜಾಗಿಡು ಒಂಜಿ ಯಾರು ಪೊಂಜ ಎತ್ತಿರ ಅಂಚೆ ಪಪ್ಪನಕ್ಲು ಪೂರ ದೆತ್ತೊಂಡೇರು ಏನು ಅಲ್ಪ ಆಯ್ತದ ಬೊಕ್ಕ ಅಲ್ಪ ಇಲ್ಲು ಕಟ್ಟದ್ದು ಅವಲೇ ಬುಲೇನ ಅಲ್ಪ ಮಾತ್ರ ಬಾರಿ ಎಡ್ಡೆ ಊರುದ ಏನು ಬಂಡ ಅಲ್ಪ ಫುಲ್ ಜವಾನೇರೆ ಜೋಕುಲ ರಾಶಿ ಬೊಕ್ಕ ಒಂಜೇರು ಒಂಜಿ ಉಂಚಿದಾವು ಪೋಕರಿದಾನೆ ಉಪದ್ರದಾನೆ ಕೆಲವು ಪನ್ಪರದಿತ್ತು ಮಸ್ತುಂಡು ಪೋಕರಿ ಎಂಕುಲ ಅಲ್ಪ ಗೊಬ್ಬಂದಿನ ಗೇಮ್ ಇಜ್ಜಿ ಆ ಊರು ಪೋಯಿನಟ್ಟಿ ಆ ಗೇಮ್ ಅವು ಒಂದು ಮತ್ತು ಒಂಜಿ ಊರದ ಒಂಜಿ ಎಂಕ್ ಅಟ್ಮಾಸ್ಫಿಯರ್ ತಿಕ್ಕಿನ ಅಲ್ಪ ಒಂಜಿ ಬಾರಿ ನೆರಕರೆ ಅವು ಒಂದು ಗಲಾಟೆ ಚೊರೆ ಎಂಕಲ್ ನಾವು ಊರಂಚ ಬಂಡ ಪೆಟ್ಟೆ ಅವಳು ಪೆಟ್ಟು ಗಲಾಟೆ ಅದ ಪೂರ ಒಂಜಿ ಕೂಲಿ ಕಾರ್ಮಿಕರು ಒಂಜಿ ಊರವು ಪೆಟ್ಟು ಯಾನ್ ಲೈಟ್ ಇಂಟ್ರೆಸ್ಟೆಡ್ ಇತ್ತೆ ಪೆಟ್ಟಿಡ ಭಯಂಕರ ಎನ್ನ ಫಲಯ ಒಂಜಿ ಬಾರಿ ಜೋರ್ದಾಯಿ ರಾಮನ ರಮ್ಮೆಗ್ಗಿ ಎನ್ನ ಫಲಯ ಆಯನ ಮಸ್ತ್ ಗಲಾಟೆದ ಉಂಟು ಬಾರಿ ಡೇರಿಂಗ್ ದ ಎಲ್ಲ ಸೊ ಬಾರಿ ಬಂಡ ಬಾರಿ ಅಂಚ ಅವು ಆ ಎಂಜಿನ ಆ ಗಲಾಟೆದ ಒಂಜಿ ಅಟ್ಮಾಸ್ಫಿಯರ್ ಎಂಜಿನ ಉಂಡು ಅವು ಎಂಕ್ಲೆಗ್ಲ ಒಂಜಿ ಪಂಡ ಎಂಕ್ಲೆಗ್ ಹೀರೋ ನಕ್ಲೆ ಹಾಕಲ ಆದಿತ್ತೇರು ಅನ್ಪಾಗ ಗಲಾಟೆ ಅವು ಒಂದು ಪೆಟ್ಟು ಜೋರ್ದ ಪೆಟ್ಟು ದಾಲ ಇನ್ನೂ ವೈಟ್ ಹಾಕು ಪೂರ ತಲ್ವಾರ್ ಗಿಲ್ವಾರ್ ಪೂರ ಎಲ್ಲಿ ಒಂದು ದಾಲ ಹಂಚಿಂದ ಪೂರ ಇತ್ತು ಪಂಡ ಡೈಲಿ ಅಕ್ಕಲ ಒಂಜಿ ಗಲಾಟೆ ಒಂದು ಉಪ್ಪುಂಡು ತೀರ ಐತೊಟ್ಟಿಗೆ ಪಿದಾಯದಲ್ಲ ಒಂಜಿ ಗಲಾಟೆ ಅವನು ಮಸ್ತ್ ಆ ನಮ್ನೆದಾತು ಐತೊಟ್ಟಿಗೆ ಎಂಕ್ಲು ಈ ಸ್ಪೋರ್ಟ್ಸ್ ಆಕ್ಟಿವಿಟಿ ಅವು ಒಂದು ಅವಲ ಒಂಜಿ ಮೆಟ್ಟಿ ಎಂಕ್ಲು ಒಂಜಿ ಧನ್ಯವಾದ ಫ್ರೆಂಡ್ ಸರ್ಕಲ್ ಬಂದು ಒಂಜಿ ಕ್ಲಬ್ ಎತ್ತನಪ್ಪಾಗ ಸೊ ಐದು ಬೊಕ್ಕ ಎತ್ತೋ ಸಮಯದ ಬೊಕ್ಕ ಯಾನೈಕ್ ಒಂಜಿ ಪ್ರೆಸಿಡೆಂಟೇ ಅದು ಬೋಯ್ ಪ್ರಮೋಷನ್ ಆಯ್ತು ಆಯ್ತು ಮೆಂಬರ್ ಲೆಕ್ಕನ ಇತ್ತ ಪಂಡ ಎಂಕ್ಲು ಒಂಜಿ ಆಕ್ಟಿವಿಟಿ ಜವನಿಯರ್ ಮಸ್ತ್ ಇತ್ತ ಗೊಬ್ಬಂದಿನ ಮರಮಂಗಿ ಕುಟ್ಟಿದನ್ನೆ ಇರ್ನ ಗೋಲಿ ಜಿಬಿಲಿ ಬಚ್ಚೆ ಲಗೋರಿ ಅವು ಒಂದು ಪೂರ ಫುಟ್ಬಾಲ್ ಎಂಕ್ಲನ ಕಬಡ್ಡಿ ಇತ್ತಿನ ಪೂರ ಗೊಬ್ಬಂದಿತ್ತ ಸಂಜೆ ಮೈಕಾಯಿ ಕಾರ್ ಗಟ್ಟಿತ್ತು ನಾಪಾಗ ಇಂಕ್ಲಿಗೆ ಒಂದು ಪನ್ಲೆ ಇದು ಕೆಲವು ಪೆಟ್ಟದ ಬಂಡದ ದಾಲ ನೆನಪುಂಡು ಒಂಜಿ ಮಲ್ಲ ಪೆಟ್ಟಿ ಇರು ತಿಂತಿನ ಇಜ್ಜಿದ ಇರು ಕೊಡ್ತಿ ನಾನು ತಿಂತಿನೇಟ್ ಎಂಕುಲು ಒಂಜಿ ಎಂಗೊಂಜಿ ಕಾಲೇಜ್ ಬರ್ಪುನೆಟ ಮುಟ್ಟ ಆಯ್ತು ಒಂಜಿ ಬಾರಿ ಇಂದು ಇತ್ತನು ಇಂಟ್ರೆಸ್ಟ್ ಇತ್ತನು ಇಲ್ಲಡೆಪ್ಪ ಒಂಜಿ 2 ಸಲ್ವಾರ್ ಪೂರ ಇತ್ತನು ಇವು ಈರ್ನ ಎನ್ನ ಫಲ ಆಯ್ಗಂತ ಈತಿನ ಆಯ್ತು ಯಾನೆ ಮಾಡಿ ಹೆಂಗೆ ಒಂಜಿದ ಆಯ್ತು ಒಂಜಿ ಫುಲ್ ಕರ್ಬದ ಹೆವಿ ಇತ್ತು ಒಂಜಿ ಹೆಂಗೆ ಮತ್ತೆ ಬೀಜವನ್ನು ಬಂದ ಬಾರಿ ಖುಷಿ ಯಾರು ಮಿತ್ತು ಸ್ಲ್ಯಾಪ್ ಉಂತ ಒಂದು ಬೀಜವನ್ನ ಡೈಲಿ ಬಿನೋಲ್ ಬೀಜ ಅದು ಬೊಕ್ಕ ಒಂಜಿ ಮೆಲ್ಲ ಬೇತ ಕೊಟ್ಟಿದ್ದೆ ಹೆಂಗೆ ಅದೀಪಿನಿ ಅಂಜಿ ಮೇನ ಒಂಜಿ ಗಲಾಟೆ ಅನ್ನಾಗ ಮೇ ಒಂಜಿ ತಲ್ವಾರ ಆಯ್ತು ತಿಕ್ಕಿಜ್ಜವು ಅಂಜಿ ಬಿ ಒಂಜಿ ಎಲ್ಲಿ ಏನು ಪಾತೊಂದು ಪೋತೀನಿ ಬಿ ಅವು ಆ್ಯಕ್ಚುಲಿ ಗಟ್ಟಿದತ್ತಪ್ಪಾಗ ಅವೇನು ಪಾತೊಂದು ಪೋದು ಒಂಜಿ ಗಲಾಟೆ ಇತ್ತು ನಪ್ಪಾಗ ಉರೋಸ್ಟೋಡ್ ಎಂಚಿನ ನಾಯಿ ನಾವು ಅಂಚೆ ಒಂದು ಪೋನಾಗ ಒಂದು ತಲ್ವಾರ ಅಂಜಿ ನಾನು ಎಂದು ರಾಟದಿನಿ ಅವು ಅಕ್ಲಿಗೆ ಬಾರಿ ಈಸಿ ಅಂಡು ಅಕ್ಲು ಪೂರ ಮತ್ತು ಮ್ಯಾಗೆ ಅಟ್ಯಾಕ್ ಮಾಡ್ತೀರು ನನ್ನ ಕೂಲಿ ಮತ್ತು ಪೋದಿತ್ತಂದು ಮಂಚ ಅಂಚಿನ ಒಂದು ಮಸ್ತ್ ಇತ್ತು ಇಲ್ಲ ಬರ್ತದ ಬಂದಿರಿ ಅವು ಬೊಕ್ಕ ಹಾಸ್ಪಿಟಲ್ ಪೋದ್ ಬೊಕ್ಕ ಕೂಲಿ ಮತ್ತು ತಿಕ್ಕದು ಇಂಚಿನ ಮತ್ತು ಆದಿತ್ತು ಹೆಂಗ್ ನೆರಡೆ ನಿನ್ನ ನೇರದ ಹತ್ರ ನೀನು ಅಂಚ ಅಂಚಿಂದ ಮಾತ ಸೊ ಆ ಕೆಟಗರಿ ಇರ್ದು ಯಾನ್ ಪಿದೈ ಬತ್ತೀನಿ ವಾರಿ ಮಲ್ಲ ಅಂದಾಂಡೆ ಹೆಂಗೆ ಸೊ ಅಪ್ಪಾಗ ಈರೆ ಇನ್ನೊಂದಿತ್ತು ಈರೆಗೊಂದು ಲೈಫ್ ಒಂದು ಎಂಕ್ಲ ನೆಕ್ಕ ಪೋಡು ಒಂದು ಬರೋ ಪೆಟ್ಟದೆ ಹತ್ತಿ ಯಾನು ಮಿರಾಕಲಿ ಪೋದು ಆತ್ತು ಯಾನು ಪಂಡ ರಡ್ಡ್ ಇನ್ಸಿಡೆಂಟ್ಗೆ ಯಾನೇ ಪೋತೆ ಎನ್ನ ಕಟ್ಟಿತ್ತು ವೆಪನ್ ಅವು ಬೈ ಚಾನ್ಸ್ ಆಯ್ಜಿ
ಮಂಗಳ ಕಾಲೇಜ್ ದಪ್ಪ ಎಂಕ್ಲಿಗದಲ್ಲ ಮಂಡಿ ಹಿಡ್ದಲ್ಲಜ್ಜಿ ಇನ್ನು ಪೋಪು ನೇನು ಸೀದಾ ಪಪ್ಪ ಅಮ್ಮ ಬಂದಿರ್ತೀರಿ ಆಗ್ಲೇ ಗೊತ್ತಿಜ್ಜಿ ಅವು ಏರೆಲ್ಲ ಗೊತ್ತು ಪೂಜೆ ಒಳಗಿನ ಗೊತ್ತು ತಲ್ವಾರ್ ಬರದಿದ್ದೀರ ಹೌದು ಆಳ ಗೊತ್ತಿತ್ತು ಮಿತ್ತೊಂಜಿ ಕೊಟ್ಟು ಅಡ್ಡು ಒಂದು ಇತ್ತು ಒಂಜಿ ಕೋರಿದ ಒಂದು ಇತ್ತು ಗೂಡು ಆಯ್ತಾ ಉಲಾಯ್ಡು ಕೊಂಚ ಮಾಡ್ದು ಇಡೇಟ್ ಬರಿತಿಲ್ಲದಕ್ಕಲೆ ಅವು ಲವ್ ಮತ್ತೆ ಇಜ್ಜಿ ಅವು ಒಂಜಿ ಯೂನಿಟ್ ಹಿರೇಗ ಮೂರು ಗಲಾಟೆ ಅವಳು ಪೂರ ಸೇರೋನಿ ರಂಚ ಭಾರಿ ಜೋರು ಅವಂತನಪ್ಪಾಗ ಏರ್ಲ ಊರಿಗೆ ಬರ್ತದೆ ಏರ್ಲ ಮಂದಿನ ಏರಿಲ್ಲ ಇಜ್ಜಿರಾನಿ ಊರುಡು ಬತ್ತೆರಡು ಪಿರ ಪೋಪು ಜೇರುಂದ ಲೆಕ್ಕ ಅಂಚ ಬಕ ಉಂತಿನಿ ಅಪ್ಪ ಪೂರ ಒಂದು ಪೂರ ಅವು ಇತ್ತೆ ಪೂರ ಮಲ್ಲಾಯರು ಮದ್ಮೆ ಅಂಡ್ ಪೂರ ಜವನೀರು ಹಾಕ್ಲಾಕ್ಲ ಲೈಫ್ ಮತ್ತೆ ಚೇಂಜ್ ಆಂಡತಿ ಬಕ ಇತ್ತೆ ಒಲ್ಲ ಇರ್ನ ಪೆಟ್ಟು ಗಲಾಟೆದ ಮತ್ತೆ ಅವು ಇತ್ತೆ ಮತ್ತೆ ಮಲ್ಲ ಇಸ ಎತ್ತ ನಡಪುಜೆ ಒಂಜಿ ಟೈಮು ಇರಕ್ಕೆ ಬಾರಿ ಜೋರು ಅಪ್ಪಾಗ ಪಪ್ಪಮ್ಮಗ ಬಕ್ಕಲ್ಲ ಗೊತ್ತಾಯ್ತಿಜ ಏರಾಗಿ ಇಜ್ಜಿ ಆಗ್ಲೇ ಗೊತ್ತಿಜ್ಜಿ ಎನ್ನ ಅಮ್ಮ ಮಾತ್ರ ಎನ್ನ 9th ರೂಪಾಯಿ ತೀರ್ಬೋತಿರು ಎನ್ನಂದು ಮತ್ತೆ ಮರಳು ಸ್ಟಾರ್ಟ್ ಏನ ಇರೋದು ಬಕ್ಕನಿ ಹಿಡಿದು ಬಕ್ಕ ಅವು ಐಕ್ಲ ರೀಸನ್ ಎಂಜಿನ ಬಂಡ ಎನ್ನ ಪಲಾಯನ ಒಂದು ಇನ್ಸಿಡೆಂಟ್ ಅನ್ನ ಅಕ್ಲ ಕ್ರಿಕೆಟ್ದ ಟೀಮ್ ಇತ್ತು ನಂಕ್ಲ ಪಜ್ಜವನ್ನ ಜೋಕುಲು ಅಪ್ಪಾಗ ಅಕ್ಲ ಇಂಚಿನ ವಿಷಯ ಅದು ಇಮ್ಯಾನ್ ಅಕ್ಲು ಪಿರಂಜಿ ಪಾಟಿದ ಅಕ್ಲು ಒಂದು ತಲವಾಡು ಪೂರ ಕರ್ತದು ಮತ್ತೊಂಬೆ ಅಡ್ಮಿಟ್ ಆದು ಅವು ಒಂದಾಯ ನಿಂಕ್ ಅಪ್ಪಾಗ ಅದು ಟ್ರಿಗರ್ ನನ್ನ ಅಂತೀರ ಬುಡುಪುಜಿನೇ ಅಲ್ಲ ಅಂಚ ಅವು ಮಾತ ಹೆಂಗ್ ಅವಿನ ರಿವೆಂಜ್ದ ಲೆಕ್ಕ ಅಂಚ ಮಾತ ಸ್ಟೋರಿ ಇನ್ನ ಲೈಫ್ಲ ಒಂಜಿ ಪಿಕ್ಚರ್ ಲಕ್ಕ ನಿಮ್ಮ ಆತನು ನಾ ಹಿಡ್ದು ಬಕ್ಕ ಏನು ಮಾತ ಬುರ್ದು ಹೆಂಗೆ ಏನ ಲೈಫಿಗೆ ಮಲ್ಲ ಟ್ವಿಸ್ಟ್ ಆಯ್ನಪ್ಪ ಬಂಡ ಒಂಜಿ ಜೋಕುಲ್ನ ಪೂರ ಒಂಜಿ ಕ್ಯಾಂಪ್ ಮಾತ ಮಲ್ತೊಂದಿತ್ತಿರಪ್ಪ ಗೋಪಾಡ್ಕರ್ ಪಂದುಲ್ಲೇರು ಸ್ವರೂಪಾಧ್ಯಾನ ಕೇಂದ್ರ ಅಂದು ಮುಲ್ಪ ಕುಂಜೆತ್ತು ಬೆಳ್ಳ ಬೊಕ್ಕ ಸುರಾಯನ್ ಐರ್ದು ಮತ್ತು ಜೋಕುಲ್ನ ಕ್ಯಾಂಪ್ಗೆ ಮತ್ತೆ ಮನ್ಪರೆ ಜೊಲು ಯಾನ ಈ ಮೇಟ್ ಮಿಮಿಕ್ರಿಡ್ಲ ಒಂಜಿ ಒಂದಿತ್ತೆ ಈ ವರ್ಕ್ಲ್ ಎತ್ತು ನೆನ್ನ ಇಡೆಟ್ಟು ಪಿದಾಯರದೊಂದುಲ್ಲ ಒಂದು ಹಿಡ್ಡನ್ ಅವು ಏನಾಗಲ್ಲ ಅಂಚ ಅಣ್ಣನಾಗ್ಲೇ ಗೊತ್ತ ಗೊತ್ತು ಏನ ರಾಮು ಮತ್ತು ಕೆಲವರಿಗೆ ಗೊತ್ತು ಮಕ್ಕ ಏರಿಲ್ಲ ಜಾಸ್ತಿ ಗೊತ್ತಿಜಿ ಅಂಚ ಅಲ್ಪ ಏನು ಜೋಕುಲ್ನೊಟ್ಟಿಗೆ ಮಿಂಗ್ಲ ಅದು ಅಕ್ಲನೊಟ್ಟಿಗೆ ಸಂಪರ್ಕ ಏನಿರೋದು ಬೊಕ್ಕ ಬದಲಾವಣೆ ಒಂದು ಬತ್ತೇನೆ ಪೋದು ಇನ್ನೋಸೆಂಟ್ ಅಲ್ಪ ಎನ್ನೋಲ್ಲ ಇದು ಟ್ಯಾಲೆಂಟಿ ಸ್ಟ್ರಾಂಗ್ ಆದು ಬೋಂಡು ಆಗಿರೋದು ಬೊಕ್ಕ ಅವೇನು ಮಾತ ಅವತ್ತು ಸರಿ ಹತ್ತದ ಆಡಿತ್ತು ಒಂಜಿ 10 ಜನ ಇತ್ತ ಜೋಕುಲ್ ನಿಕ್ಲು ಒಟ್ಟಿಗೆ ಒಪ್ಪುನಾಗ ಇಂಚಿನ ಪೂರ ಇನ್ಸಿಡೆಂಟ್ ಇತ್ತಂಡ ಈರೊಂಜಿ ಎರಡನ್ಲ ಒಂಜಿ ಸೀಕ್ರೆಟ್ ಪಂಡ ಎಡಬನೊಚ್ಚಿ ಪಲ ಎಡಬನೊಚ್ಚಿ ಇನ್ನು ಮೆಗ್ಗೆಡಬನೊಚ್ಚಿ ನಮ್ಮಡನೆ ಒಪ್ಪಾಡು ಅಂಚಿನದ ಅಲ್ಲಜ್ಜಿ ಎಂಕ್ಲ ಅಲ್ಪ ಮಾತ್ರ ಎಂಜಿನ ಬಂಡ ಎಂಜಿನ ಅಂಡಲ್ಲ ಪೂರ ಎಲ್ಲ ಗೊತ್ತಾಯಿಲ್ಲ ಅಂಚಿನದ ಅಲ್ಲಜ್ಜಿ ಪರಿ ಎಂದನೆಲ್ಲ ಉದ್ಯೋಗ ಹಂಚಿ ಗೊತ್ತಾನ ಬೊಕ್ಕ ಲೇಟ್ ಆದ ಮಲ್ಲ ನನ್ನ ಅಕ್ಲು ಮತ್ತೆ ಒಂಚೂರು ಸ್ಟ್ರಿಕ್ಟ್ ಇತ್ತು ಬಂಡ ಒಂಚೂರು ಲೇಟ್ ಆದ ಬತ್ತು ಇಡೀಗೆ ಪೂರ ಅಂತ ಪದೇ ದುಂಕಂದು ಒಂಜಿ ಬಿಟ್ಟು ಅಕ್ಲು ರಜನ ಕುಸ್ತಿ ತಕೊಳ್ತೀರ ನಾನು ಹಾಕಲು ಅಂದ್ರೆ ಇಡೆಗೆ ಹಾಕು ಮುಂಚೆ ಹೋಗ್ಲೈ ಸೊ ಈ ರಕ್ಲೆ ಯಾನ್ ಇಲ್ಲಿ ಲಾಸ್ಟ್ ಡೇ ಅಂದ್ರೆ ಇರೇಗ ಅವು ರೆಸ್ಪೆಕ್ಟ್ ಲಕ ಜಾಸ್ತಿಯಾ ಒಂದಿತ್ತು ಮಲ್ಲ ನನ್ನ ಹಾಕಲది ಏತೊಂಡಲ್ಲ ಹಾಕುಲಿ ಎಂಕ್ಲೆ ಹಾಕ್ಲಿಗೆಲ್ಲ ಭಯಂಕರ ಏಜ್ ಡಿಫರೆನ್ಸ್ ಉಂಟು 8 ವರ್ಷ ಏನೋ ಲೆಕ್ಕ ಇತ್ತೆ ಮಲ್ಲನ್ನಾಗೆ ಅಬೌವ್ 60 ಕರೀದು 10 years 20 years ಆಲ್ಮೋಸ್ಟ್ 20 years ಡಿಫರೆನ್ಸ್ ಸಂಚ ಆತ ಡಿಫರೆನ್ಸ್ ಉಂಟು ಓಕೆ ಈರು ಒಂದು ಪಂಡಾರ 9th ಡುಪುನಾಗ ಅಮ್ಮದಿ ಪೋಯಿನ ಆ ಒಂಜಿ ಮೂಮೆಂಟ್ ಬಗ್ಗೆ ದಲ್ಲ ಪಂಡ ಏತ್ ಡಿಫ್ರೆನ್ಸ್ ಇತ್ತು ಐಡ್ ದುಂಬುದ ಲೈಫ್ ಐಡ್ ಬಕ್ಕದ ಲೈಫ್ ಬೊಕ್ಕ ಏತ್ ಬಾಂಡ್ ಇತ್ತು ನೀರು ನಮ್ಮನ ಮಸ್ತ್ ಯಾನ್ ಅಮ್ಮನ ಬಿಡ್ದು ಪೋಂದಿಜ್ಜ ಅಮ್ಮಗೆ ಆ್ಯಕ್ಚುಲಿ ಪ್ರಾಬ್ಲಮ್ ಆದ ಬಂಡ ಅಮ್ಮ ಆಸ್ತಮಾ ಪೇಷಂಟ್ ಆರು ಎಂಕ್ಲ ಇಲ್ಲಡಿ ಮತ್ತೆ ಎಂಚ ಅಂತ ಪಂಡ 10 ಜನ ಜೋಕ್ಲ ಅಮ್ಮ ಬಾರಿ ಮಲ್ಲ ಭಕ್ತಿದ್ಯಾರು ಭಾರಿ ಮಲ್ಲ ಉಂಡು ಭಾರಿ ಮಲ್ಲ ಅರೆ ಗುರುವಾರ ಒಂಜಿ ದಿನ ಉಪವಾಸ ಉಂಡು ನಾನಿ ಇಲ್ಲಡೆ ಡೈಲಿ ಭಜನೆ ಉಂಡು ಜೋಕುಲ್ನ ಪೂರಿರ್ನಲ್ಲ ಎಂಕುಲು ಫುಲ್ಲು ದೇರ್ ಮಾತು ಉಲ್ಲಿರ ಪೂರ ಭಜನೆ ಮನ್ಪೊಡೆ ಡೈಲಿ ಬಯ್ಯಾನ ಕೊಂಚ ಭಜನೆ ಗುರುವಾರ ನಾನಾಗ ಸ್ಪೆಷಲ್ ಪೂಜೆ ಆನಿ ಪ್ರಸಾದ ಮತ್ತು ಆನಿ ಮತ್ತಂತ ಜೋರು ಭಜನೆ ಅಂಚಿಂದಾರು ಆರೆಂಜಿನ ಆಸ್ತಮ ಜೋರಾಂಡರೆ ಅಭ್ಯಾಸ ಜೋರಾದ ಆರು ಈ ಮರ್ದು ಮತದಿತ್ತು ನೆಡ್ಪಿರ ಆರು ಅಲ್ತ್ರದ್ದು ತಾಯ್ತ ಕನ ಮುಲ್ತ್ರದ್ದು ನೂಲ್ ಕನ ಮೆರ್ನ ಪ್ರಸಾದ ಕತ್ತಮಲ್ಲ ಅರಡಪನ್ ಮೆರಡಪನ್ ಎಂಗ್ಳು ಪೋವಂತ ಬೊಕ್ಕ ಎಂಕಲ್ನ ಕೆಲ ಬಂಡ್ಯಾರ ಅವು ಮತ್ತು ಪೊಕ್ಕಡೆ ಮೈಟ್ ಮತ್ತು ಆಪುಜಿ ಮೇ ಅರೆಗೆ ಎಂಜಿನ ಬಂಡ ಪಾಡಿ ಲೆಕ್ಕ ಒಂಜಿ ಸಮಾಧಾನ ಲೆಕ್ಕ ಹಬ್ಬ ಇತ್ತು ಒಂಚೂರು ಸಮಾಧಾನ ಹಿಂಗೆ ಎಂಕ್ಲ ಅಲ್ಪ ಒಂಜಿ ಜನ ಹೊಂಡ್ಯಾರ ಎಂಕುಲ್ ಒಂಜಿ ಜೋಕ್ಲಾಟಿಗೆಲ್ಲ ಈ ಪನ್ಪದ ಮಲ್ಲ ಈ ಅಡೆ ಪೋಪ ಹಾಕ್ಲಿಕ್ಕೆ ಹಾಸ್ಪಿಟಲ್ ಬಂದಿತ್ತು ಪೊಕ್ಕಡೆ ವೇಸ್ಟ್ ಆಡೆ ಊರಷ್ಟೋರು ಪೋ ಒಂತೆ ಕುಂಕುಮ ದಿತ್ತು ಬೊಕ್ಕ ಅಲ್ಪಡ್ದು ನೂಲ್ ದಿತ್ತು ನರೆ ಕುರು ಆ ರಾತೇ ಸಮಾಧಾನ ಆಪೋನು ಅಂಚೆನೆ ಬಂತೀನಿ ನೂಲ್ ಆಯ್ತು ನೀ ಕುಂಕುಮ ಆಯ್ತು ನಮ್ಮ ಕುರ್ನಿ ಕಟ್ಟದು ಎಂತ ಪಣ ಹಬ್ಬ ಇತ್ತೊಂಚೂರು ಸಮಾಧಾನ ಅಂದು ಸೊ ನಂಬಿಕೆ ಅಂದು
ಪ್ರಶ್ನೆ ಅರೆಗೆ ಒಂಜಿ ಸಮಾಧಾನ ಒಂದು ರಿಲೀಫ್ ತಿಕ್ಕೊಂತನರಿ ಹಾಗೆ ಮರ್ದದೆ ತೊಂದರೆ ಬಾರಿ ಪೀರ ಟ್ಯಾಬ್ಲೆಟ್ದೇ ತೊಂಜೇರಿ ಯಾನೆ ಒಂದು ಅಪಗ ರಾಮಾಯಣ ಹನುಮತ ಬನ್ನಾಗ ಅಮ್ಮಗಂತೂ ಇಲ್ಲಡೆ ಯಾರು ಪೂರ ಟಿ ವಿ ತೇರ ಅಪ್ಪ ಇಲ್ಲ ಟಿ ವಿ ಇಜ್ಜಿ ಎದುರ್ದು ಇಲ್ಲಾಡು ಆಮೇಲೆ ಇಲ್ಲಾಡು ಪೂರ ಟಿ ವಿ ಮುಂಚ ಕೆಲವು ಇಲ್ಲ ಟಿ ವಿ ಇತ್ತು ನಂಚ ಎಂಗುಲ್ ಪೋಪಿನಿ ಟಿ ವಿ ತೇರೆ ಎಂಗುಲ್ ಪೋಯಾಡಲ್ಲ ಅಕ್ಲಿಗೆ ಮಂಡೆ ಚಾವಂತ ದಯವಂಡು ಒಂಜಿರಡು ಜನ ಅತ್ತೆ ಕೆಲವು ಇಲ್ಲ ಚಾವಂತನು ಅದು ಅವ ಆಡಲ್ಲ ಕೆಲವು ಪಿದೆ ಉಂಟು ಅಂತ ಕೆಲವು ಸಲ ಎದುರುಕ್ಲು ಉಂಟು ಅನಿತ್ತ ಏತ್ಕೊಂಡಲ್ಲ ಒಂಜಿ ದಿನ 2 ದಿನ ಅಂಜಿ ಯಾನ್ ಇಲ್ಲಡೆ ಬರ್ತದಾರೆ ಕತೆ ಬನ್ಪಿನಿ ಅವು ಆ್ಯಕ್ಟಿಂಗ್ ಬಂತದ್ದು ಅಮ್ಮಾಗ ಅಂಚೆ ಒಂಜಿ ದಿನ ಯಾನ್ ಎಲ್ಲಿಯಪ್ಪನಾಗನೆ ಸಾಧಾರಣ ಒಂಜಿ ಹೈಸ್ಕೂಲ್ದ ಟೈಮ್ ಹೈಸ್ಕೂಲ್ ಪ್ರೈಮರಿದ ಟೈಮ್ 7 ಮನೆ ಕ್ಲಾಸ್ ಆನಾಗ ನಾನು ಪೇರ್ ಬಾಟ್ರೆ ಪೋವಂತೆ ಸೈಕಲ್ಡ್ ಪೇರ್ ಬಾಟ್ರೆ ಹೋಪಿನಿ ಅತ್ತನ ಕಾಂಡೆ ಪೇರ್ ಕನೆಯಾರೆ ಪೋಪಿನಿ ಇಂಚ ಮಾತಿತ್ತು ನೆನ್ನ ಅಂಚೆ ನಾನು ಪೇರ್ ಕನೆಯಾರೆ ಪೋದು ಬಂದಾಗ ಅಮ್ಮ ತೀರ್ಬೋದಾದಿತ್ತು ಅಸ್ತಮ ಆದಿತ್ತನ ತೆರೆಗೆ ಅಂಚ ಆನಿ ದಮ್ಮಗಿಡ್ತು ಮತ್ತು ಭಯಂಕರ ವೀಕ್ ಆದಿತ್ಯರ ಅದು ಡೆತ್ ಆದಿತ್ತು ಎಂಕಪ್ಪಾಗ ದಾಂಡು ಎಂಚಿನ ಅವು ಲೆಕ್ಕ ಪಾಟ್ರೇನೆ ಆತು ಒಂದಿಜ್ಜಾಂಡು ಬುಲ್ತದೆ ಮಾತ್ರ ಆ ದಿನನೇ ಅಂಚೆತ್ತು ಬೆಂಕಿ ಪಂಡ ಅಪ್ಪಾಗ ಪಪ್ಪ ಇಲ್ಲಡು ಪೂಜೇರು ಬೆಂಕಿ ಬಂದ ಒಂಜಿ ಧೈರ್ಯದ ಅನ್ ಬಂದ ನಮ್ಮ ಮಾತ್ರ ಬೊಕ್ಕ ಪೂರ ಮೆಗ್ಗಿವಲ್ಲ ನಕ್ಲತಿ ಇಂಚೆ ಮಾತ್ರ ಧೈರ್ಯದ ಅಮ್ಮನೇ ಅಂಚ ಆರು ಪೋಯ್ರು ಐದು ಬೊಕ್ಕ ಪಪ್ಪ ಮತ್ತು ಪಪ್ಪ ಪಿದ ಇತ್ತೇರು ಬೊಕ್ಕ ಅಕ್ಕನ ಹಾಕೊಲಿತ್ತೇರು ತೊಂದರಜಿ ಇಂಕ ಇಲ್ಲಾಡು ಓಲ ಅಂದೇಕ ಸಮಸ್ಯೆ ಒಂದು ಜಾಣ ಬೊಕ್ಕ ಅನ್ನ ನಾಕಲು ಬೆಂದದ ಗನ ಅಂತೇರು ಪೂರ ಅವಂತು ಇಲ್ಲದಂಜಿ ಪೋವಂತು ದುಂಪೋವಂತು ಅಂದ್ರೆ ಕೊಂಚ ಸಪೋರ್ಟ್ ಸಿಸ್ಟಮ್ ಪೋ ಆಯ್ದು ಬೊಕ್ಕ ಪಪ್ಪಗ ಬಾರಿ ಎಂಡ ಆರು ಒವೇ ಒಂದು ಕಾರ್ಖಾನೆ ಹಿಡಿದು ಬೇಲೆ ಅದು ಬನ್ನಾಗ ಏನೋ ಒಂಜಿ ಊರ ಸ್ಟೋರ್ಗಳು ತಂಕೊನೆ ಎರಡು ಕೃಷ್ಣ ವಿಲಾಸ್ ಹೊಟ್ಟೆಲಪ್ಪಾಗ ಊರ ಸ್ಟೋರ್ ದಾಡೆ ಪೋದಂಜಿ ಮಸಾಲೆ ದೋಸೆ ಚಾ ಏನು ಮತ್ತೆ ತಿಂದದ್ದು ಸೀತಿಲಡೆ ಹಾಕಿನಿ. ಸೊ ಅಮ್ಮ ಪೋಯ್ ಪಕ್ಕದ ಲೈಫ್ ಎಂಚೈತಿನ ಪಪ್ಪನೊಟ್ಟಿಗೆ ಇನ್ನ ಜಾಸ್ತಿ ಕನೆಕ್ಷನ್ ಇತ್ತಿಂದ ಅಂತ ಪೋಡಿಗೆ ಪಪ್ಪನೊಟ್ಟಿಗೆನೆ ಜಾಸ್ತಿ ಇತ್ತೀನಿ ಇಂಕೆ ಪಪ್ಪಾಗ್ಲ ಎಂಡ ಬಾರಿ ಅರನೊಟ್ಟಿಗೆ ಇತ್ತಿನ ಕನೆಕ್ಷನ್ ಬೊಕ್ಕ ಯಾನ್ ಮಸ್ತ್ ಸೆಲ್ಫ್ ಒಂದು ಸಫಿಷಿಯೆಂಟ್ ಇಂಕ್ ಬಂಡ ಡಿಪೆಂಡೆಂಟ್ ಅತ್ಯಾನ್ ಯಾನ್ ಪೇರು ಮಾರುವಂತೆ ಪೇಪರ್ ಮಾಡುವಂತೆ ಐರ್ದು ಬೊಕ್ಕ ಉರಸ್ಟೋಡ್ ಒಂಜಿ ತಿಮ್ಮಪ್ಪ ಪುಂಜಿರ ಡಾಕ್ಟರ್ ಇತ್ತೇರು ಅರ್ನಲ್ಪ ಕಂಪೌಂಡರ್ ಅದು ಬೇರೊಂದಿತ್ತೆ ಸ್ಕೂಲ್ ಅದು ಹೈಸ್ಕೂಲ್ದ ಟೈಮ್ ಡೇ ಪೂರ ಮತ್ತೆ ಮಲ್ತೊಂದಿತ್ತೇನು ಬೊಕ್ಕ ಏನು ರಜೆ ಕೆಂಜಿನ ಮಂತೆ ಈ ಬಾರ್ಬೆಂಡಿಂಗ್ ಸೆಂಟ್ರಿಂಗ್ ಇಂಚ ಮತ್ತೆ ಬೇಲೆ ಪಾಯರ ಸುರುಮಂತೆ ಹೆವಿ ಪೂರ ಐದು ಬೊಕ್ಕ ಅನ್ನ ನಾಲ್ಕನೊಟ್ಟಿಗೆ ಅನ್ನ ಫರ್ನಿಚರ್ ಬೇಲೆ ಪೋಯಿನಿ ಅಪ್ಪಾಗ ಎಂಜಿನ ನನ್ನ ನೆಕ್ಸ್ಟ್ ಸ್ಕೂಲ್ ಈ ಬೇಲೆ ಬೋ ಯಾವ ನಿನ್ನ ಕಲ್ತಿನೇ ಯಾವ ಹೆಂಗೆ ಕಲ್ಪೊಡು ಒಂದಿತ್ತು ರಾಮುಲ ಅಂಚೆನೆ ರಾಮುಲ ಏನ ಆಯುರ್ವೇದಿಕ್ ಇಂಚಿನ ಮದ ಬೇಲೆ ಆಯಲ ಏನನೆ ಬೇಲೆ ಮಂತೊಂದು ಪೂರ ಆಯನ ಫೀಸ್ ಆಯ ಕಟ್ಟೊಂದು ಇಂಚ ಮದ ಮಂತೊಂದಿತ್ತೆ ಹೆನ್ನಲ್ಲ ಅಂಚೆನೆ ಯಾನು ಆಯ್ತು ಬೊಕ್ಕ ಅನ್ನ ನಾಲ್ಕು ಸಂಬಳ ಕಮ್ಮಿ ಇತ್ತು ಅದಕ್ಕೆ ನೀನವಂತೆ ಒಂದು ಸಂಬಳ ಉಂಗುಲು ಕಮ್ಮಿ ಉಂಡು ಬೇತ ಸಂಬಳ ತೂಕ ಅಂತ ಬಾರ್ಬೆಂಡಿಂಗ್ ಪೂರ ಜಾಸ್ತಿ ಕೊರ್ಪೇರಪ್ಪಾಗ ದಿನಕ್ಕೆ 100 ರೂಪಾಯಿ 150 ರೂಪಾಯಿ ಇಂಚ ತಿಕ್ಕು ಮೊಕ್ಕಲ ವಾರಡ್ ಬೆಂದು ನನಗೆ ಕಮ್ಮಿ ಇತ್ತು ಮಂಡ ಈಗ ಫೀಸ್ ಕೊರ್ಪು ಜನ ಶಾಲೆದ ಯಾವ ಅಂಚ ಉಂಟು ಹಿಡಿದು ಬೊಕ್ಕ ಏನು ಅಲ್ಪನೇ ಅಂತೆ ಏನು PUC ಇರ್ದು ಬೊಕ್ಕದ ಪೂರ ಚಾರ್ಜಸ್ ಪೂರ ಹೆಂಗೆ ಯಾನೇ ಕೊರೊಂದಿತ್ತೆ ಫೀಸ್ ಅವಾರ್ಡ್ ಅಪ್ಪಾಗ 2,500 ಸಮಥಿಂಗ್ ಇಂಚಿನ ಅಂದಿತ್ತು ಕಾಲೇಜ್ ಫೀಸ್ ಡೊನೇಷನ್ ಇಜ್ಜಾಣ ಇತ್ತೆ ಡೊನೇಷನ್ ಕಮ್ಮ ಅವು ಸೇರಿನಾಗ ಏತೋ ಲಕ್ಷಕ್ಕೆ ಬರ್ಪು ಕೈತಲ್ ಸಾರಾಗ ಬರ್ಪು ಸೊ ಇಂಚ ಇದು ಎಂಕಲ ಒಂಜಿ ಹಂತದ ಮುಟ್ಟ ಕಲ್ತಾರ ಡಿಗ್ರಿ ಮುಟ್ಟ ಹೋಲ್ ಮಲ್ತಿ ಕೆನ್ರಾ ಸೊ ಡಿಗ್ರಿ ಮುಟ್ಟ ಈರ್ನ ಎಜುಕೇಶನ್ ಫಂಡ್ ಮಲ್ತಾರ ಫ್ಯೂಸ್ ಇರ್ದು ಬೊಕ್ಕ ಅಂತೆ ಐದು ತುಂಬು ಅಪ್ಪಗದಲ್ಲ ಮಲ್ಲ ಫೀಸ್ ದಲತ್ತು ಕೊಟ್ಟಾರ ಶಾಲೆ ಅಪ್ಪಗ ಎಂಕಲು ಸೈಂಟ್ ಪೀಟರ್ ಸ್ಕೂಲ್ ಇತ್ತನದು ಆಲ್ಮೋಸ್ಟ್ ಕಮ್ಮಿ ಫೀಸ್ ಅವ್ಳು ಕೊರ್ಜಿನಲ ಇಂಚ ಅವಳ ಆ ಲೆವೆಲ್ ಇತ್ತು ಐದು ಬೊಕ್ಕ ಯಾನು ಪಾಂಪೆ ಹೈಸ್ಕೂಲ್ ಪೋಯಿನಿ ಲೇಡಿಲ್ ಅವಳು ಕಲ್ತೆ ಅಲ್ತರದ ಬೊಕ್ಕ ಸೀದಾ PUC ಇರ್ದ ಬೊಕ್ಕ ಕೆನ್ರಾಗ ಪೋಯಿನಿ ಎಂಚ ಕಲ್ಪನೆ ಇಡುವರು ಹುಷಾರಿರ್ತಾರೆ ಇದು ಉಲ್ಲರ್ ಬಂಡಾರ ಎಜುಕೇಶನ್ ಭಯಂಕರ ಇಂಟ್ರೆಸ್ಟ್ ಇತ್ತು ಈ ಕಲ್ಪೊಡೊಂದು ಆಸೆ ಇತ್ತು ಅವು ಫಸ್ಟ್ ಇನಿಷಿಯಲ್ ಅಲ್ತರದ್ದು ಪೋಯಿನ ಇರ್ಬೇಕು ಈ ಕಲ್ಚರಲ್ ಮತ್ತು ಬತ್ತಿನ ಇರ್ದು ಬೊಕ್ಕೊಂಡತಿ ಅವು ಡೈವರ್ಟ್ ಆದ ಆತನು ಓಲ ಅದು ಐತಮಿತ್ತೇ ಕಾನ್ಸಂಟ್ರೇಷನ್ ಜಾಸ್ತಿ ಇತ್ತು ವಾ ಸ್ಟೇಜ್ ಒಂದು ಕಲ್ಚರಲ್ ಪೂರ ಜಾಸ್ತಿ ಪೊಗ್ಗಿನಿ ಆಲ್ಮೋಸ್ಟ್ ಟೆಂತ್ ಸಿಂಗಿಂಗ್ ಮತ್ತೆ ಇತ್ತು ಮಲ್ಪೆರ ಪ್ರೈಮರಿ ಡೇ ಸ್ಟಾರ್ಟ್ ಆದಿತ್ತು ದಯನ್ ಮಂಡ ಕೊಟ್ಟಾರ ಶಾಲೆ ಉಡುಪುನಾಗ ಅಲ್ಪ ನಾರಾಯಣ ಮಾಸ್ಟರ್ ಬಂದಿತ್ತೇರು ಬೊಕ್ಕ ಶಶಿರಾಜರಾವ್ ಕಾವ್ರನ್ನ ಪಪ್ಪ ಇತ್ತೆ ರತ್ನಾಕರ್ ರಾವ್ ಕಾವ್
ಆರೆಡ್ಡೆ ಸ್ಕ್ರಿಪ್ಟ್ ರೈಟರ್ ಅರ್ನ ಸ್ಕ್ರಿಪ್ಟ್ಗೆ ಎಂಕುಲು ಆ್ಯಕ್ಟಿಂಗ್ ಮನ್ಪೇರೆ ಅಲ್ಪ ಆರೆ ಡೈರೆಕ್ಷನ್ ಮಾತ ಕೊರೊಂತೀರು ಬೊಕ ನಾರಾಯಣ್ ಮಾಸ್ಟರ್ ಆರು ಜೋರು ಕಾರಣ ಬೋಡಿಗಿಡ ಎಂಕುಲು ಬರೋಂತೀನಿ ನಾಟಕ ಆರೆಗೆ ಬೊಕ್ಕ ಇಂಚ ಆರು ಬಿರಲ್ತದೆ ನೀನು ಬಾ ಬರೋಡೆ ಆಪಜಿ ಅಜ್ಜಿ ಅಂಚ ಪೋತಿನ ಆ್ಯಕ್ಟರ್ ಅದು ಅವಲೇ ಡ್ರಾಮಾ ಮಲ್ದೆ ಅಮ್ಮೇರ ನಂಗಲಾಪು ಬಕ್ಕೊಂಜಿ ಪರಶುರಾಮ ಇತ್ತನು ದೊಡ್ಡ ಡ್ರಾಮಾ ಅವು ಒಂಜಿ ಡ್ರಾಮಾ ಎಂಕ್ ಎಂಜಿನ ಮಂಡ ಲಾಸ್ಟ್ ಮಿನಿಟ್ಗೆ ಎಲ್ಲೇ ಡ್ರಾಮಾ ಇನ್ನಿ ಅಲೆಗೆ ಜ್ವರ ಆಲ್ಬಾರ್ಪು ಜಲ್ ಒಂದೇ ದಿನ ಫುಲ್ ಪ್ರಾಕ್ಟೀಸ್ ಬಂತದ್ದು ಒಂದೇ ದಿನ ದೊಡ್ಡ ಡ್ರಾಮಾ ಅವು ಟೀಚರಿಗೆ ಭಾರಿ ಖುಷಿ ನೀನು ನನ್ನ ಮರ್ಯಾದೆ ಉಳಿಸಿದ್ದು ಮಾರ ಮರ್ಯಾದೆ ಉಳಿಸಿದ್ದು ನೀನೊಂದು ರಡ್ಡು ಒಂಜಿ ಟೀಚರ್ನ ಒಂಜಿ ಮಾಸ್ಟರ್ನ ಒಂಜಿ ನಾಟಕ ರಡ್ಡಿತ್ತು ಅವು ಮತ್ತು ಅಪಗನೆ ಸ್ಟಾರ್ಟ್ ಆದಿತ್ತು ಕಲ್ಚರಲ್ದ ಅಪಗನೆ ಸ್ಟಾರ್ಟ್ ಆದಿತ್ತು ಫಸ್ಟ್ ಪೋಯಿನಿ ಸಿಂಗಿಂಗ್ ಅಂದ್ ಫಸ್ಟ್ ಸ್ಟೇಜ್ ಮಂತುಂದೆ ಸಿಂಗಿಂಗ್ ದಯಬಣ್ಣ ಸಿಂಗಿಂಗ್ ಎಂಕ್ಲು ಇಲ್ಲಡೆ ಎಂತು ಭಜನೆ ಅವಂತನತಿ ಅವೇ ಪದ್ಯದ ಎಂಕ್ಲಿ ಕ್ಲಾಸ್ ಅವು ಅಲ್ತದ ಒಕ್ಕ ಮೂಲು ಪಿಕ್ಚರ್ ಮಾತ ಬನ್ನಾಗ ಈ ಅಂಚಿನ ಭಕ್ತ ಪ್ರಹ್ಲಾದ ಅನ್ನೋ ಪಿಕ್ಚರ್ ಬತ್ತು ಆಯ್ತು ನಮೋ ನಮೋ ನರಸಿಂಹ ಪದ್ಯ ಬಟ್ರೆ ಜೋಕ್ಲೆ ನೂಕು ನಪ್ಪ ಹೆಂಗೆ ನನ್ನ ಫ್ರೆಂಡ್ಸ್ ನಪ್ಲಿ ಸರ್ ಟೀಚರ್ ಇವ ಪದ್ಯ ಹೇಳ್ತಾನೆ ಕ್ಲಾಸ್ ಪೂರ ಮುಗಿದು ಫ್ರೀ ಆಪಣ ಅಥವಾ ಒಂಜಿ 10 ನಿಮಿಷ ಅಂಚೆ ಮತ್ತೆ ಫ್ರೀ ಅನ್ನೋ ಟೀಚರ್ ಯಾರಾದ್ರು ಆಟ ಆಡಿದ್ರೆ ಬಂದ್ರ ಹಾಡಿರ ಅನ್ಬೇರ ಟೀಚರ್ ಇವ ಆಡ್ತಾನೆ ಹೋಗಿ ನೀವು ಹೋಗಂತ ನೂಕುನೆ ಅಪ್ಪ ಸೀದಾ ಪೂತ್ ಪದ್ಯ ಸಂಚ ಅಪ್ಪಗದ ನೂವತ್ತು ಅಂಚೆ ಇತ್ತು ಅಂಚ ಪೂರ ಪುಷ್ ಮಂತದ್ದು ಎಂಚಿನ ಮಂತದ್ದು ಒಂಜಿ ಸ್ಟೇಜಿಗೆ ಬೈದ ಅಂತ ಪನೋಲಿ ಅಂಡ್ ಕಾಲೇಜ್ ಡುಪ್ನಾಗ ಇರಾಗ ಗೋಲ್ ದಾಲೈತು ನಿಂಗೆ ಲೈಫ್ ಇಂಚ ದಾಲೆಜನ್ ಅವನ ಇರಾಗ ಒಂಜಿ ಥಾಟ್ ಎಜ್ಜ ನನ್ನ ದಾದ ಅನ್ಪುನ್ ಮಾರೆ ಖರ್ಚಿಗೆ ಅವೇ ಆಯ್ನತಿ ಫಸ್ಟ್ ಎನ್ನರ ಏನೊಂದಿತ್ತೆ ಕೊಂಚ ಡಾಕ್ಟರ್ ಅವ್ರು ನಾನು ಡಾಕ್ಟರ್ ಅವ್ರು ನಾನು ಇಂಜಿನ ಮನ್ಪುಡು ಗೊತ್ತಿಜ್ಜಿ ಆಸೆ ಅವು ಗೊತ್ತಂడి ಕೊಂಚ ಡಾಕ್ಟರ್ ಅವ್ರು ಅಂದ್ರೆ ಇಂಜಿನ ಮನ್ಪುಡು ಸೊ ಐಕ್ ಫಂಡಿಂಗ್ ಮನ್ಪುನದು ಕೆಪಾಸಿಟಿ ಇಲ್ಲಡಿಜ್ಜಿ ಅವು ವಿಷಯವೇ ಐತೆ ಅವಾಗ ಏನಾಲೆ ಕಡೆ ಲೋನ್ಸ್ ಎಲ್ಲ ಪೂರ ತಿಕ್ಕು ಡೌಟ್ ಇತ್ತು ನಿಂಗೆ ಕಾಲೇಜೇ ಗಜೋಜಿ ಬೇಲೆ ಬಲ್ಲ ಪನ್ಪುನ ಅವು ಮತ್ತೆ ಇದನ್ನ ತೋಟೆ ಬರೋ ಚಾನ್ಸ್ ಇಜ್ಜಿ ಅವಾಗ ಇಂಜಿನ ಅಂತ ಕೂಲಿ ಬೇಲೆನೆ ಮನ್ಪುಡವ ಇಂಚಿನದಾದ ನೆಕ್ಸ್ಟ್ ದಾದ ಅವು ಮತ್ತು ಆಲೋಚನೆ ನಿಜ್ಜಾನ್ ಏನೆಲ್ಲ ಕಡ್ತೀರ ಮಂಡ ಪೋಯ ಕಲ್ತ ಕಾಲೇಜಿಗೆ ಹೋದ್ ಪೂರ ಆವೊಂದು ಪೋಯಿ ನಿನ್ನ ನಿಂಕ್ ಪೂರ ನಾ ಹಿಡಿದ ಬಕ್ಕ ಈ ಆರ್ಟ್ ಕನೆಕ್ಟ್ ಆಂಡ್ ಪಂಡ ಕಲ್ಚರಲ್ ಫೀಲ್ಡ್ಗೆ ಬತ್ತೆ ಈ ಮೇಕ್ ಬಂದಾಗ ಕುದ್ರೋಳಿ ಗಣೇಶರ್ನ ಟೀಮ್ ಜಾಯ್ನ್ ಆಯ್ ಅಲ್ಪ ಒಂದು ಆಂಡ್ ಜಾಯ್ನ್ ಆಲ್ಮೋಸ್ಟ್ ಕಾಲೇಜ್ ಇಪ್ಪುನಾಗನೆ PUC ಏನೆಲ್ಲ ಕಡೆ PUC ಎಂಡ್ ಇಡೆ ಜಾಯ್ನ್ ಆತೆ PUC ಎಂಡ್ ಅನ್ನಾಗ ಅಪ್ಪಗಾನೆ ಸ್ಟೇಜ್ ಶೋ ಮತ್ತು ಕೊರ್ರೆಸೂರು ಮಂದಿತ್ತೆ ಕರಾವಳಿ ಸಾಗು ಪೂರ ಬರ್ತದೆ ಸ್ಟೇಜ್ ಶೋ ಬರ್ತೀನಿ ಆರ್ನೊಟ್ಟಿಗೆ ಇರ್ದಾದ ಮಾತಾಡ್ತಿ ನೀರ್ನ ದಾದೆ ಬೇಲೆ ಆರ್ನೊಟ್ಟಿ ಅಪ್ಪಗ ಎಂಜಿನ ಮಂಡ ಅಪ್ಪಗ ಮ್ಯಾಜಿಕ್ ಆದಿಜ್ಜಂಡ ಸ್ಟೋರಿ ಇತ್ತು ನರ್ನೇಟ್ ಭೂತಕೋಲದ ಪೂರ ಆಯ್ತು ಫಸ್ಟ್ ದ ಟೀಮ್ ಎಂಕುಲೆ ಆಯ್ತು ಯಾನು ವಾದಿಯವರಿತ್ತಂತೆ ಆಯ್ತು ತಾಸೆಲ್ಲ ಕೊಟ್ಟು ಅಂತ ಓವುಲ ಆಯ್ತು ಪೂರೇಕ ರೆಡಿ ಎಂಕುಲ ಅಂಚ ಆಯ್ತು ಮಸ್ತ್ ಇತ್ತು ಮ್ಯಾಜಿಕ್ ಆಯ್ತು ಡ್ಯಾನ್ಸ್ ಇತ್ತುಂಡು ಒಂದು ಇತ್ತುಂಡು ಆ್ಯಕ್ಟಿಂಗ್ ಇತ್ತುಂಡು ಸ್ಟೋರಿ ಇತ್ತುಂಡು ಪೂರ ಅಂಚನೆ ಸ್ಟೋರಿ ಇದೊಂದು ಅಂಚದ ಎಂಕುಲ ಆ್ಯಸ್ ಆ್ಯಕ್ಟರ್ ಆದಲ್ಲ ಪೂರ ಆದ್ಲ ಎಂಕುಲ ಪಳಗ ದಿನ ಒಂಜಿ ಆದಿತ್ತ ರೆಡಿ ಆದಿತ್ತು ಆರಿನೇ ಎಂಚ ಸ್ಪಾಟ್ ಮಲ್ತೀನಿ ಅರೆಗೆ ಇರ್ನ ಬಗ್ಗೆ ಎಂಚ ಗೊತ್ತ ಹೆಜ್ಜಿ ರಾಮದಾಸನ ಥ್ರೂ ಯಾನ್ ಪೋಯಿನ ಅಂಡ ಈರೆಗೆ ಅಲ್ಪ ಆರ್ನೊಟ್ಟಿಗೆ ಮ್ಯಾಜಿಕ್ ಪೂರ ಕಲ್ತಾರ ಇರ ಟ್ರಿಕ್ಸ್ ಪೂರ ಗೊತ್ತುಂಡು ಅಂಡ್ ಇಂಗ್ಲಿಗೆ ಮಲ್ಪೊಡು ಅಂಡ ಮ್ಯಾಜಿಕ್ ಈಸಿ ಇಜ್ಜಿದೆ ನಾವು ಪ್ರಾಕ್ಟೀಸ್ ಅವು ಅಂಡ್ ಇರಾಗ ಐತೆ ಆರ್ನೊಟ್ಟಿ ಪರ್ಫಾರ್ಮ್ ಮಲ್ಪಾರ ಈನ ಫ್ರೆಂಡ್ಸ್ ಬರೋ ಬತ್ತ ಕೇಳಿ ಅವು ಎಂಜಾಯ್ ಮಲ್ತೀನಿ ಅಜ್ಜಿ ಅವು ತತ್ತದಲ್ಲ ಏರ್ನೊಟ್ಟಿಗೆ ಲಿತ್ನಿಡ ಬೈಜ್ಜಿ ಅವಿಜ್ಜಿ ಅವು ಮ್ಯಾಜಿಕ್ ಅಣ್ಣ ಕೇಂದೇರು ಕೇನು ಮಸ್ತ್ ಜನ ಕೇನು ಏರು ಅವು ಇಂಚು ಒಂದು ಆತ ಮಂಗೆ ಅನ್ಬಿಡದ ಮಂಗೆ ಅನ್ಬಿಡಂದು ಅಂಡೆ ಅದ ಕಣ್ಣುಗಟ್ಟಿ ಬಂಡೆ ಕಣ್ಣುಗಟ್ಟಿ ಅವು ಎಂಚು ಅವು ಫನ್ ಟ್ರಾವೆಲ್ಸಿ ಬೇಂಜಿ ಮಲ್ಲ ಸ್ಟ್ರಿಕ್ಟ್ ಇತ್ತಾರ ಅಂದದೆ ಅವು ಆಕ್ಚುಲಿ ಆಯ್ತಾ ಸೀಕ್ರೆಟೈಸ್ ಅಂದು ಆಯ್ತಾ ಇಂಗ್ರೀಡಿಯೆಂಟ್ ಅವು ಪೋಂಡ ಬಕ ಮ್ಯಾಜಿಕ್ ಹತ್ತವು ಇರ್ದಲ್ಲ ಕಲ್ತಾರ ಮ್ಯಾಜಿಕ್ ಇಜ್ಜಿ ಎಂಕ್ ಮ್ಯಾಜಿಕ್ ದ ಇಂಟ್ರೆಸ್ಟ್ ಎಂಕ್ ನಮ್ಮ ಒಂಜಿ ಒಟ್ಟಿಗೆ ಆಸ್ ಅ ಟೀಮ್ ಆದ್ ಪೋನಿತ್ತೆ ಎಂಕ್ ಟೀಮ್ ಆದ್ ಪೋಯ ಮಲ್ತಾ ಐದು ಬಕ ಬುಡಿಯಾರ ಅಂದ ಬುಡ್ನಿ ಪಂಡ ಯಾನು ETVಗೆ ಪೋಯ ಕನ್ನಡ ಚಾನಲ್ ಕಾಲೇಜ್ ಮುಗಿತದೆ ಎಂಕ ನಂದು ಯಾವ ಉಂದಾಂಡು ಆಡ ಪಂಡಾರ ಅಂದು ಎಂಚಾಯ್ತು ನಾ ಕಾನ್ವರ್ಸೇಷನ್ ನಾಲೆಜ್ ಅವು ಅಪ್ಪಗ ಮಾತ ಆ್ಯಸ್ ಯೂಶುವಲ್ ಅರ್ನ ಹೆಂಗೆ ಒಂಜಿ ನೆನಪುಂಡು ಎಂಜಿನಂದು ಉಂಡ ಕುದುರೆ ಗಣೇಶರ್ನ ಎಂಕ್ಲು ಕಾಲೇಜ್ದ ಟೈಮ್ಡೆ ಎಂಕ್ಲಿಗೆ ಒಂಜಿ ಟೂರ್ ಬೈದಿನ ಅಪ್ಪಗ ಟೂರ್ ಪಾರೆ ಊಟಿಗೆ ಪೂರ ಮಡಿಕೇರಿ ಇಂದು ಮೈಸೂರು ಊಟಿಗೆ ಬರ್ತಾ ಟೂರು
ಟೂರಿಗೆ ಅಪ್ಪಗೆ ಏತು 2,500 ಕೊರಿಯರು ಒರಿಯ ಇಲ್ಲ ಅಡಿಗೆ ಅಂಡೆ ಟೂರ್ ಉಂಡು 2,500 ಹೊರಗಲ್ಲ ಮೊದಲು ಆಸದು ನಿಗೆ ಯಾವ ನಿನ್ನ ಬೆಳೆವ ಒಂಜೆ ಡೈಲಾಗ್ ಅಂಚೆ ಬೊಕ್ಕ ದಾದಾನ ಒಂದು ಜಿ ಗಣೇಶರೇ ಗೊತ್ತಾಂಡ ಟೂರ್ದ ಇಂಚೆ ಗಣೇಶರ ಹೆಂಗೆ ರೂಪಾಯಿ ವಂಡಿರ 2,500 ಕೊರಿ ಇದು ಪೋಲಿ ಟೂರ್ ಪೋಲಿ ಅವ ಹೆಂಗೆ ಕಿತ್ತಲ್ಲ ನೆನೆ ಪಾರ್ನ ಅಂಚೆ ಅವು 2,500 ಕೊರಿಯರ್ ಅಪ್ಪ ಮ್ಯಾಜಿಕ್ ದ ಟೀಮ್ ಉಳ್ಳೆ ಪೋನಿತ್ತೆ ಯಾರು ಕೊರಿಯರ್ ನಾನು ಕೊರಿಯೆ ఒక ಟೂರ್ ಮಾತ್ರ ತಿರುಗಿದು ಹತ್ತೀನಿ ಯಾರಂಜಿ ಇರೇಗ ಒಂಜಿ ಎಕ್ಸ್ಪೀರಿಯನ್ಸ್ ಕೊರಿಯರ್ ಆ ಟೈಮ್ ಥ್ಯಾಂಕ್ ಯು ಅರೆಗ ಆರ ಅಂಚಿನ ಮನಸ್ತಾರ ಭಯಂಕರ ಎಂಗ್ಲೆಗ್ಲ ಭಯಂಕರ ಸಪೋರ್ಟ್ ಮಾಡ್ತಾರೆ ಅಂಚ ಅವು ಅದು ಸೀದಾ ಅಲ್ತರದು ಈ ಟಿ ವಿಗೆ ಪೋಯ ಈ ಟಿ ವಿಡ್ ಅಕಲ್ನ ಎಂಟರ್ಟೈನ್ಮೆಂಟ್ ಸೆಕ್ಷನ್ ಬೆನ್ನೊಂದಿತ್ತೇನೆ ಒಂದು 2 ವರ್ಷ ಬೆಂತೇನೆ ಅಂದೇನು ಅಲ್ಪಲ್ಲ ಆಯ್ಜಿ ಫುಡ್ ಸೆಟ್ ಆಯ್ಜಿ ಬೊಕ್ಕ ಸ್ಯಾಲ್ರಿ ಕಮ್ಮಿ ಒಂದುಲ್ಲ ಹತ್ತಿಂದ ಅಲ್ಪ ಉಂಟು ಜವು ಒಂಜಿನೇ ಮನಸ್ಕೇನು ಜವು ಅಂಡ ದಾಲೆಜ್ಜಿ ಅವಲ್ಲ ಪೋದು ಒಂಜಿ ಮಿಮಿಕ್ರಿ ಶೋ ಕೊಡ್ತೇನೆ ಅಂದೆ ಅವಳೊಂಜಿ ಎಂಕಲ್ನ ಇಲ್ಲದ ಓನರ್ ಇತ್ತೀರ ನಮ್ಮ ಮಗನ ಮದ್ಮೆನದ ಅದನ್ನ ಇತ್ತು ಐಕ್ ಒಂಜಿ ಪೋದು ಖಾಲಿ ವಾಯ್ಸ್ದೇನು ಪಾತ್ರೆ ಗೊತ್ತಿಜ್ಜಿ ಅಕಲ್ನ ವರ್ಡ್ ಗೊತ್ತಪಂಡ ಅರ್ಥ ಆಪನ್ ತೆಲುಗು ಬಾರಿ ಈಸಿ ರೇ ಕಲ್ಪರೆ ಸಾಧಾರಣ ಪಾತ್ರೆ ಒಂದಿತ್ತ ಅಂಡ ಪರ್ಫಾರ್ಮ್ ಅನ್ಪುನಾತ್ ನಿಜ ಇಂಗ್ಲೀಷ್ ಡಾಗ್ ಸ್ಕೂಲ್ ಅಲೀತೆ ಮಿಮಿಕ್ರಿ ಹೋಲ್ ಕಲ್ತೀನಿ ಮಿಮಿಕ್ರಿ ಎಂಚರೊಂಜಿ ಅದು ಪೋತುಂಡವು ನೆನಪಿನ ಮಂಡ ಎಂಚ ಗೊತ್ತ ಈತ ಗಿಳಿ ಯಾವ್ದು ಮತ್ತೆ ಹುಲಿ ಪುನಾಗ ಐತೊಟ್ಟಿಗೆ ಒಂಜಿ ಕಾಂಪಿಟಿಷನ್ ಲೆಕ್ಕ ತುಂಬ ಕೋಗಿಲೆ ಕೊರೊಂದಿತ್ತ ಗೊತ್ತ ನೀರಿ ಅವು ನಾವು ಜೋರ್ ಬುಲಿಪು ನಾವು ಎಂಕಾವಣಿ ಅವೇ ಅಲ್ತದ ಸ್ಟಾರ್ಟಿಂಗ್ ಐರದು ಬೊಕ್ಕ ಕೆಲವು ಪಕ್ಕಿಲ್ಲ ಅಪ್ಪ ಮಾತ್ರ ರಾಶಿ ಬರೋನಿತ್ತು ನದಿ ಪಕ್ಷಿಲು ಮಾತ ಮತ್ತೆ ಇಮಿಟೇಟ್ ಮಾಡಿ ಬರ್ಸುವಂತೆ ಪಕ್ಕ ಸ್ಟೇಜ್ ಇರ್ತುನಾಗ ಎಂತ ಪರ್ಫಾರ್ಮೆನ್ಸ್ ಅನ್ನಾಂಡ ಇಂಕ್ ಎಂಕ್ಲು ಇಂಚ ಟಾಯ್ಲೆಟ್ ಇಡ್ಕುಲ್ನಾಗ ಇಂಚ ಕುಲ್ನಾಗ ಮೀನಾಗ ಪೂರ ಮಲ್ಪು ನಾವು ಆ ಟೈಮ್ ಒಂದು ಒಂದು ಸ್ಟೇಜ್ ಇಲ್ಲ ಮನ್ಪೇರ ನಾನು ಸ್ಟೇಜಿಗೆ ಹೋಪುನತ್ ಇಜ್ಜಿ ಹಿಡ್ದು ಒಕ್ಕ ವಿಸ್ಮಯ ಒಂಜಿ ಪ್ಲಾಟ್ಫಾರ್ಮ್ ಅದು ಹಿಡ್ದು ಸ್ಟಾರ್ಟ್ ಆನ್ ಮಿಮಿಕ್ರಿ ಕೊರ್ರೆ ఒక ಜೋಕಲ್ನ ಕ್ಯಾಂಪ್ ಎಸ್ಪೆಷಲಿ ಅಡೆ ಪೋಂದಿತ್ತತೆ ಎಂಕುಲು ಅವಳು ಎಂಕುಲು ಜೋಕ್ಲೆ ಕಲ್ಪವನ ರೀತಿಡೆ ಎಂಕುಲ್ಲ ಕಲ್ತೊಂದು ಪೋಯಿನಿ ಬೊಕ ಅಕ್ಕುಲ್ಲ ಹೊಸ ಕೇನೋ ನಿತ್ತಿರು ಅದು ಮಾಡಿ ಇದು ಮಾಡಿ ನಪಗ ಅವಿನ ಡ್ರೈವರ್ ನಿತ್ತ ಅದೊಂದು ಎಕ್ಸ್ಟ್ರಾ ಒಂದು ಫೋನ್ ನಮ್ಮ ಆಡಿಯನ್ಸ್ ಒಂದಿದಲ್ಲ ಇನ್ನು ಮೆಮೊರೇಬಲ್ ಮಿಮಿಕ್ರಿ ಮಸ್ತ್ ಉಂಡು ಯಾನು ಕಾಲೇಜ್ ಟೈಮ್ ಅಡೆ ಮಂತೊಂತೀನಿ ಅಪ್ಪಗ ಒಂದು ಟ್ರೈಲರ್ ಮಾತ ಮೂಲ ಬರಂದು ಅದಕ್ಕೊಂದ ಮೈಕ್ ಮತ್ತು ಕ್ಲೋಸ್ ಪತ್ತೊಡವಿನ ಫಸ್ಟ್ ಮಂತೊಂದು ನಾವು ಬೊಕ್ಕ ನಾನಾ ಪಾಟೇಕರ್ ಬೊಕ್ಕ ಡೈನೋಸರ್ ಆ ಟೈಮ್ ಬಾರಿ ಹಿಟ್ ಡೈನೋಸರ್ ಎಡ್ಡೆತ್ತು ನಾವು ಮಾತ್ರ ಬರಂದಾಯ್ತು ಸ್ಟೆಪ್ ಎಲ್ಲ ಬರ್ಕೊಂಡಾಯ್ತು ಮುಂಚೆ ಬರ್ಕೊಂಡವು ಅವತ್ತದು ಒಂಜಿ ಆಯ್ತು ಅರಬಾಯಿ ಮುಂಚೆ ಬರಂತುಂಡವು ಅವು ಅಪ್ಪ ಜುರಾಸಿಕ್ ಪಾರ್ಕ್ ಬರ್ತೀನಿ ಟೈಮ್ ಅವು ಒಂಜಿ ವಾಯ್ಸ್ ಆ ಟೈಮ್ ಬರ್ತೀನಿ ಭಾರಿ ಮಲ್ಲ ವಿಷಯ ಆದಿತ್ತು ನಪಗ ಪಕ್ಕ ನಾನಾ ಪಟೇಕರ್ನ ಕ್ರಾಂತಿ ವೀರ್ ಪಿಕ್ಚರ್ ಮಾತ ಬರ್ತೀನ ಆ ಟೈಮ್ एक मच्छर साला आदमी को हिजड़ा बना देता है, एक कटमल पूरी रात को अपाहिज कर देता है, साला एक मच्छर ऊंची जुबान फीका पकवान कद्दर की लंगोटी चांदनी का पिगदान 100 में से 80 बेईमान फिर भी मेरा देश महान ಸೇಮುಂಡ ಜೀವತಿ ಅಪಗ ಮಲ್ತೊಂದಿತ್ತೆ ಇತ್ತೆ ಬುರ್ದೆ ಬಾರಿ ಸಮಯ ಅಣ್ಣ ಜನಕ್ಕೆ ಮಸ್ತ್ ಇಷ್ಟ ಬಾರಿ ಆ ಟೈಮ್ ನಾನಾ ಪಟೇಗಾರ್ ಡೈನೋಸರ್ ಬೊಕ ಇಂಗ್ಲೀಷ್ ಫಿಲ್ಮ್ ಟ್ರೈಲರ್ ಸವು ಮಾತ ಹೌದಾ ಇಂಗ್ಲೀಷ್ ಟ್ರೈಲರ್ ಅವು ಮಿಕ್ಸ್ ಮಾತಲ್ಲ ಯೂನಿವರ್ಸಲ್ ಪಿಕ್ಚರ್ ಪ್ರೆಸೆನ್ಸ್ ದ ಲಾಸ್ಟ್ ಡೇಸ್ ಬಂದು ಹೋಗ್ಕೊಂಡವು ಅಲ್ತಿರ್ದು ಬೇಕಾ ದಾದಾ ನಿಜ್ಜಿ ಭಾಷೆ ನೆಜ್ಜೆ ಆಯ್ಕೆ ಅದಾಗ ಏರೋಪ್ಲೇನ್ ಬೋಬಿನ ಇಂಚಿಂದ ಮಾತ ಮಿಕ್ಸಪ್ ಆದ ಜಾನ್ ವಾಸ್ಟಿನ್ ಸ್ಟೀವನ್ ಸೀಗಲ್ ಅರ್ನಾಲ್ಡ್ ಸ್ಕ್ವಾರ್ಜೆನೆಗರ್ ಆರ್ ಇನ್ ಲಾಸ್ಟ್ ಡೇಸ್ ಈಗ ಮೈಕ್ ಅಂತ ಭಾರಿ ಸೌಂಡ್ ಎಲ್ಲ ಭಾರಿ ಇಂಪಾರ್ಟೆಂಟ್ ಅವಾಗ ನಾನು ಆರ್ಕೆಸ್ಟ್ರಾ ಪೋನಾಗ ಮತ್ತು ಇಂಗ್ಲಿಗೆಲ್ಲ ಪಕ್ಕ ಸೌಂಡ್ ತಗೊಳಿತ್ತೇರು ನಾನು ಫಸ್ಟ್ ಆರ್ಕೆಸ್ಟ್ರಾ ಹೈಯೆಸ್ಟ್ ಸಿಂಗಿಂಗ್ ಮಂತ ನಿಜಾಂಡು ನಾನು ಸಿಂಗರ್ ಆಂಡಲ್ಲ ಸಿಂಗಿಂಗ್ ಮಂತ ಸಿಂಗಿಂಗ್ ಮನ್ಪೆಲ್ಲ ಗೊತ್ತಿದ್ದಾಗಲಿ ಆ ಟೈಮ್ ಮಿಮಿಕ್ರಿ ಅಪ್ಪಾಗ ಹಿಂಗೆ ಕೆಲವು ಸೌಂಡ್ ಹಾಕ್ಲಿತ್ತೇರು ಹಾಕುಲಿತ್ತು ನಂಗೆ ಸಮಾಧಾನ ಹಿಂಗೆ ಎಜಿನ ಕೆಲ ದಾಲಜಿ ಫುಲ್ ಜಪಡ ಅಡಿಗೆ ನನ್ನ ಟ್ರೈನ್ ಬೋದು ಎಂಜಿನ ನಾವು ಅಂತು ನಾವು ಬಾಜನ ಒಟ್ಟಿಲ್ಲ ತಕ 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 ಅವು ಕೋರ್ಲೆ ಒಂದಲ್ಲ ಕೋರ್ಜು ಅವು ಮೈಕ್ ಹೋಗ್ನು ನಿಕ್ಲಿದಾನೆ నువ్వు ಹೋಗ್ನು ಸ್ಪೀಕರ್ ಹೋಗ್ನು ಅಂಚೆ ಇಂಚ
ಆಂಡ ಇರವು ಇಂಚ ಕಲ್ತೀನಿ ಟೆಕ್ನಿಕ್ಯಾಲಿಟೀಸ್ ಅವು ಇಂಚ ಪಂಡದೆ ಪಂಡ ಒಂಜಿ ಕೊಟ್ಟು ಪನ್ನ ಗೊತ್ತಾಪಣ ಇಂಗ್ಲಿ ಆ ವಾಯ್ಸ್ದ ವೇರಿಯೇಷನ್ ಉಂಡತಿ ಅಂದು ಈತೆಟ್ ಮಂತನ ಇಂಚೆ ಬರ್ಪುಂಡು ಈತೆಟ್ ಮಂತನ ಇಂಚುಂಡ ಅಂದು ಈತೆ ಯಾವ ಈತೆ ಎಫರ್ಟ್ ಬರ್ಚಿ ಹೆಂಗೆ ಸೌಂಡ್ ದಕ್ಕುಲು ಕರೆಕ್ಟ್ ತಿಕ್ಕಿನ ಬೊಕ್ಕಾಯಿನಿ ಅಬ್ಬ ಈತೆ ಎಫರ್ಟ್ ಬರ್ಚಿ ಇಚ್ಚಾನ್ ಮಾರೆ ಪೊಕ್ಕಡೆ ಪಾಡೊಂತೀನಿ ಸೌಂಡೆಲ್ಲ ಮಸ್ತ್ ಮ್ಯಾಟ್ರ್ ಅವಂತ. ಸೊ ಪ್ರಾಕ್ಟೀಸ್ ಮಲ್ತದೆ ಟ್ರಯಲ್ ಆ್ಯಂಡ್ ಪ್ರಾಕ್ಟೀಸ್ ದಯವಂಡಿ ನಾನು ಈ ರಡ್ಡಿ ಕೆಬಿ ಕೈ ಕೊರಿಯಾಡ ಎನ್ನ ಉಲೇದ ವಯಸ್ಸಲ್ಲಿ ಪೂರ ಹೆಂಗೆ ಗೊತ್ತಾಪನ್ ಕೇಂಡು ಅವೇನೇ ಮಂತ್ ಮಲ್ತೊಂದಿತ್ತೀನಿ ಬೊಕ್ಕ ಇಂಚಿನ ಎಕ್ಕೋ ಹಾಲ್ದ ರೂಮು ಅಂಚೆ ಮತ್ತೆ ತಿಕ್ಕನ ಮತ್ತೆ ಖುಷಿ ಆವಂತು. ಓಕೆ ಮಿಮಿಕ್ರಿದ ಪುರಾಣ ಹಿಡಿದು ಬಕ್ಕದ ಅದೇ ಮಿಮಿಕ್ರಿ ಏನೇ ಹಿಡ್ದು ಬೊಕ್ಕ ಎಂಕ್ಲ ಕಾಲೇಜ್ ಇರುಪ್ಪನಾಗ ಮೈಮ್ ಸ್ಟಾರ್ಟ್ ಮಂತಿತ್ತ ಮೈಮ್ದು ಒಂಜಿ ಟೀಮ್ ಇತ್ತು ಅಣ್ಣನೊಟ್ಟಿಗೆ ಅಂತ ಎಂಕ್ಲು ಸಪ್ರೇಟ್ ಮಂತ ಅಣ್ಣನಕ್ಲನ ಬೊಕ್ಕ ಈ ಟಿವಿಗೆ ಪೋಯ್ ಬೊಕ್ಕ ಏನೊಂಜಿ ಜರ್ನಿ ಬೇರೆ ಸ್ಟಾರ್ಟ್ ಆಂಡ್ ಟಿವಿ ಲೈನ್ ಅವು ಐಟಿತ್ತೆ ಎಂಕ್ಲೊಂಜಿ ಕಾಲೇಜ್ದ ಒಂಜಿ ಟೀಮ್ ಇತ್ತು ಎಂಕ್ಲೊಂಜಿ ಎನ್ಮ ಜನ ಸೆಟ್ ಇತ್ತಾಯ್ತು ಅಂತೆ ಕುದ್ಯ ಏನಾರ್ದು ಹೈಟ್ ಯಾಜಿ ಮೂಜಿ ಮುಟ್ಟ ಹೈಟ್ ತೆತ್ತ ಶಶಿಲ ಬರೋಂದಿತ್ತೆ ಕೊಂಚ ಅಮರ್ ಬಂದಿತ್ತೆ ಅಮರ್ ಶಶಿರ್ಲ ಉದ್ದಾಯ ಅಮರ ದರ್ಶನ ಬಂದು ಬೊಕ್ಕ ಪ್ರೀತಮ್ ರವಿ ಪ್ರಸನ್ನ ಇಂಚ ಮಸ್ತ್ ಜನ ಇತ್ತು ಎಂಗ್ಲು ಎಡಿ ಸಪುರದ ತೋರದ ಪೂರ ಇತ್ತು ಅವೇ ಮಿಕ್ಸಪ್ ಮಲ್ತಂದು ಅವು ಒಂಜಿ ಅಪ್ಪಗೊಂಜಿ ಒಲಿಂಪಿಕ್ಸ್ ಬಂದೊಂಜಿ ಪೂರ ಮೈಮ್ ಅಂತ ಎಂಗ್ಲು ಹಿಡ್ದು ಬೊಕ್ಕ ಯಕ್ಷಗಾನದ ಹಿಡ್ದು ಬೊಕ್ಕ ಪಾಲಿಟಿಕ್ಸ್ ಬೊಕ್ಕ ಮಸ್ತ್ ಉಂಡು ಅವು ಮತ್ತೆ ಭಾರಿ ಹಿಟ್ ಆದಿತ್ತು ಆ ಟೈಮ್ ಮೈಮ್ ಇಸ್ ಅ ಟ್ರೆಂಡಿಂಗ್ ಎಂಗ್ಲೇ ಶೋರ್ಟ್ ಬಿಸಿ ಆ್ಯಕ್ಚುಲಿ ಎಂಕ್ಲು ಮೈಮಡು ಪೂರ ಅರ್ನಿಂಗ್ ಅವಾಗ ಕಾಲೇಜ್ದಾಗ್ಲು ಎಂಗ್ಲು ಸ್ಟೂಡೆಂಟ್ಸ್ ಬೊಕ್ಕ ವೆರೈಟಿ ಪೋವನಿತ್ತ ಇಂಚಿಂದ ಮಾತ ಗಮ್ಮತ್ತ ಅವಂತು ಎಂಗ್ಲು ಓಡಂಬಿಡು ಬಣ್ಣ ಕಾಲೇಜ್ ಇರ್ದು ಫಿದೈ ಇಲ್ಲಡೆ ಪೋನಾಗ ಎನ್ಮರೆ 9 ಗಂಟೆ ಮಿನಿಮಮ್ ಎನ್ಮರೆ 9 ಗಂಟೆ ಪಕ್ಕ ಎಂಕಲ್ನ ಈ ತಾವೊಂದೇ ಇತ್ತು ದಯವಣ್ಣ ಅಲ್ಪ ಕುಲೋ ಒಂದು ಮ್ಯೂಸಿಕ್ ಮನ್ಪುನು ಓ ಕಾಂಗ ಬೊಟ್ಟುನು ಅವು ಒಂದು ಪೂರ ಮಲ್ತೊಂದು ಕುಲೋನು ಒಂದುವೇ ಬೇಲೆ ಎಂಕ್ಲ ಪದ್ಯ ಪನ್ಪಿನಿ ಒಂದುವೇ ಪೂರ ಎಂಗ್ಲ ಕಾಸು ಚಿಲ್ಲರೆ ಪಾರ್ದು ಚಾ ಪಾರ್ದು ಹಿಡ್ದು ಬೊಕ್ಕ ಇಡೀ ಕಾಲೇಜಿಗೆ ಬತ್ತನು ಬೊಕ್ಕ ಸೀದಾ ಇಲ್ಲಡೆ ಹೋನು ಸೀದಾ ವಯಸ್ಸೆ ಬಸ್ಗೆ. ಓಕೆ ಮೈಮದ ಪೂರ ಜರ್ನಿ ಅಂಡಿ ಮೈಮ್ ಯಾವ್ದು ಅಂಡ ಬೊಕ್ಕ ಮೈಮ್ ಇತ್ತುಂಡು ಹಿಡ್ದು ಬೊಕ್ಕ ಮೈಮ್ ಇತ್ತಿನಾಕ್ಲು ಪೂರ ಒಳೋಲ್ ಮತ್ತ ಏರ್ಲ ಫುಲ್ ಟೈಮ್ ಪರ್ಸ್ಯೂ ಮಲ್ತಿಜಾರ ಇಜ್ಜಿ ಯಾನು ಫುಲ್ ಟೈಮ್ ಅಂತ ಊಲ ಮಂದಿಜಿ ದಯಗೊಂಡ ಅಂಚಿನ ಆರ್ಟಿಸ್ಟ್ನಾಕುಲ ತಿಕ್ಕಿಜೀರ ಆ ಟೈಮ್ಡು ಬೊಕ್ಕೊಂಜಿನೇ ಮಾತ ಇಂಚಿನ ಹವ್ಯಾಸಿ ಲೆಕ್ಕನೆ ಅದು ಬೋದಿತ್ತು ಮಿಮಿಕ್ರಿ ಆಂಡ್ ಮೈಮ್ ಆಂಡ್ ಅದು ಸಿಂಗಿಂಗ್ ಬಂದು ಯಾನು ಯೋಜನಾ ಮೇಳ ಪೂರ ಪೋಯರ್ಸರು ಮಂತೆ ಏನ ತಣ್ಣೀರ್ ಬಾವಿ ಯುವಕ ಮಂಡಲ ಅನ್ನೋ ಟೀಮ್ ಇತ್ತು ಅಕ್ಲೊಟ್ಟಿಗೆ ಮಾತು ಇತ್ತಿನ ಯೋಜನಾ ಮೇಳ ಅವಾಗ ವಿಭಾಗ ಮಟ್ಟ ಅಡೆ ಇಡೆ ಮಾತ ಪೋದ ಅವಳು ಪದ್ಯ ಪನ್ಪಿನೇ ಎಂಗ್ಲಿಗೆ ಬೊಕ್ಕೊಂಜಿ ಒಂದು ಮೋನ ಆ್ಯಕ್ಟಿಂಗ್ ಪೂರ ಅವು ಮತ್ತೆ ಮಂತೊಂದಿತ್ತ ಐತ ಬೊಕ್ಕ ಮೂವೀಸ್ ಎಂಚ ಬತ್ತೀನಿ ಬೊಕ್ಕ ಮೂವೀಸ್ ಹಿಡಿದು ದುಂಬು ಏನು ರೇಡಿಯೋ ಮಿರ್ಚಿಡಿತ್ತೆ ಆರ್ಜೆ ಏನು ಈ ಟಿ ಹಿಡಿದು ಬತ್ತಿನೇ ಸೀದಾ ಇಡೆ ಬತ್ತಿನೇ ಬೊಕ್ಕ ಮುಂಬೈ ಪೋಯಿನೇ ಮುಂಬೈ ಆ್ಯಕ್ಚುಲಿ ಡಬ್ಬಿಂಗ್ ಪೋಯಿನಿ ಅವಳು ಅವಿಟ್ಲೊಂಜಿ ಮಲ್ಲ ಸ್ಟೋರಿ ಉಂಡು ಅವು ಗಮ್ಮತ್ತಿತ್ತು ನಾವು ಅವು ಇಂಜಿನ ಪಂಡ ಅಲ್ಪೊಂಜಿ ನರಮಣಿತ್ತೆ ಅವ್ರಿ ತಿಕ್ಕಿನೆಂಕ್ ಅವು ವಿಸ್ಮಯರ್ದು ಕನೆಕ್ಟ್ ಆಯ್ನೆಂಕ್ ವಿಸ್ಮಯರ್ದು ಕನೆಕ್ಟ್ ಆಯ್ನ ಜನ ಇರು ಮೂಲ ಮತದ ಆದ ಮನ್ಪರಿ ಇರು ಬಾಂಬೆ ಬಾಂಬೆಗೆ ಇರು ಡಬ್ಬಿಂಗ್ ಅವು ಮತ ಮನ್ಪಲಿ ಅಲ್ಪ ಶೋಸ್ ಒಂಜಿ ರಾಶಿ ಇರೆ ಮನ್ಪೊಲಿ ಎಂಚಿನಲ್ಲ ಇರ ಲೈಫ್ ಆಪುಂಡು ಇರು ಬಲೆ ಆ್ಯಕ್ಚುಲಿ ಬಾರಿ ಮಲ್ಲ ಫ್ರಾಡ್ ಆಯ್ ನಾನು ಕೋನೋದು ಅಲ್ಪ ಏನು ರೂಮ್ ಹಿಡಿತ್ತೆ ಏನ್ ಅಲ್ಪ ಮಸ್ತ್ ಕಾಸ್ದಲ್ಲ ಪುಡ ಊದ್ ಮಾತ ಏನ್ ಶೋಸ್ ಪೋಂತೆ ಅಪ್ಪಗ ವಿಜಯನ ನಕ್ಲ ಶೋ ಬೊಕ್ಕ ಕಾಪಿಗಾಡ್ ಸರ್ನ ಶೋ ಮೊಕ್ಲ ಮಾತ ಡ್ರಾಮದ ಬನ್ನಾಗ ಹಿಡ್ದು ದುಂಬು ಎನ್ನೊಂಜಿ ಪ್ರೋಗ್ರಾಮ್ ಮಿಮಿಕ್ರಿ ಕಾಪಿಗಾಡ್ ಸರ್ಲೆ ನಾ ಮಿಮಿಕ್ರಿ ಮಾತ ಅವಲಿತು ನವೀನನ್ನೇ ಪೂರ ಅಲ್ಪನೇ ಹೆಂಗೆ ಪರಿಚಯ ಅಲ್ಪ ಮುಂಬೈಡೆ ಮೂಲು ತೋನಿತ್ತ ಡ್ರಾಮಾಕ್ಲು ಯಾಪಣ್ಲವರ ಬಟ್ ಅವಳು ವಿಜಯನೆಲ್ಲ ಪರಿಚಯರು ಕಾಪಿಗಾಡ್ ಸರ್ಲ ಪರಿಚಯ ಪೂರ ಅಲ್ಪ ಅಪ್ಪ ಗಾರ್ ಬಣ್ಣಂತೀರಿ ಈ ಪೆತ್ತದ ಮಾತ ಮಲ್ಪುನಾಗ ಈರೈತ ಆ್ಯಕ್ಟಿಂಗ್ ಮನ್ಪುಡು ಪೆತ್ತ ನಡಪ್ಪುನ ಪೂರ ಅವು ಶೋಕ್ ಬರ್ಪುಡು ಅಂತ ಫೀಡ್ಬ್ಯಾಕ್ ಮುತ್ಕೋರು ಅಂತೇಳಿ ನವೀನನ್ನೆಲ್ಲ ಪಾತೇರು ಅಂತೇಳಿ. ಸೊ ಒಂದು ಅಪ್ಪಾಗ ಮುಂಬೈಡೇನ ಈ ಜನ ಹೆಂಗೆ ಪೇಮೆಂಟ್ ಬರೋಂದಿತ್ತು ನೋಲು ಶೋಸ್ದ ಬಂದಾಗ ಕಾಸು ಅಂಜ ಅಕೌಂಟ್ ಜಿನ್ನ ನೆಟ್ ಇತ್ತು ಅಪ್ಪಾಗ ಕಾರ್ಪೊರೇಷನ್ ಬ್ಯಾಂಕ್ ಇತ್ತು ಒಂಜಿ ATM ಕಾರ್ಡ್ ಇತ್ತು ನನ್ನ ಅಪ್ಪ ಇನಿಷಿಯಲ್ ಇಲ್ಲೇ ಕೀಪ್ಯಾಡ್ದ ಮೊಬೈಲ್ ಅಪ್ಪಾಗ ಪೂರ ಹೇಳೋದು ಒಂದು ಓಲ ಬೈಜ್ಜಿ ಒಂದು
ಈಜನ ನಿಜಂತ ಕಾಸ್ತಲ್ಲ ಪಡ ಎಂಜಿನ ಮಾತ ಉಂಡು ಏನ ಇದ್ರ ಬಂದು ಯಾರೊಂಜಿ ಬರ್ಪೇರು ಅರೆ ಕೊಂಚ ಅರ್ಜೆಂಟ್ ಒಂಜಿ 5,000 ಕೊಡ್ಲಿ ಏನಿರ ಬತ್ತದು ಕೊರ್ಪೆ ಒಂಜಿ ವಾರ ಕೊರಿಯೆ ಇವ್ರನಾಗ ಅರೆ ಉಂಡು ಗೊತ್ತಾಂಡು ಫಸ್ಟ್ಗೆ ಪೋಯಿನ ಎಂಕ್ ಅಲ್ಪದ ಪೆನಿನ್ಸುಲಾ ಹೋಟೆಲ್ಗೊಂದು ಕಾಫಿ ಮತ್ತು ಪರಪದು ಬೊಕ್ಕ ಎಂಡ ಪನ್ವೇಲ್ಡ್ ಒಂಜಿ ಫ್ಲಾಟ್ ಒಂದುಂಡು ಆ ಫ್ಲಾಟ್ ಇತ್ತ ಎಂಚ ದೆಪ್ಪುನು ಅಂಚ ಫುಲ್ ಅವು ಫುಲ್ಲು ಪಳಗದಿನ ಜನ ಶೋಕ್ ಬಕ್ಕರೆ ಆತೆ ಮಾತ್ರ ಹಿಡ್ದು ಬೊಕ್ಕ ನೆಕ್ಸ್ಟ್ಗೆ ಫಂಡೇರು ಒಂಡೆ ಎನ್ನೊಂಜಿ ಪೇಮೆಂಟ್ ಒಂಜಿ ಬರೋಂಡು ಎನ್ನ ಒಂದು ವರ್ಕ್ ಒಂದಿಜ್ಜಿ ಇರೊಂಜಿ ATM ಕಾರ್ಡ್ ಒಂಜಿ ಕೊರ್ಲಿ ಎನ್ನ ಪೇಮೆಂಟ್ ಏನು ದೆತ್ತದು ಬೊಕ್ಕ ಇರಕ್ಕಂತ ಕೊರ್ಪೇನ್ ಹಾವು ಬಂಡೇನ್ ಜನ ಕೊನತಿನ ಜನ ಇದು ಕಾಸು ಪೂರ ದೆತ್ತದು ಐಕ್ ರಾಂಗ್ ಪಿನ್ ಡಯಲ್ ಮಂತದು ಬ್ಲಾಕ್ ಮಂತದು ಇಂಕಂತ ಕೊರ್ತು ಮುಂಚೆ ಹಿಡ್ದಕ್ಕೆಂಡ ಕಾಸಿಜ್ಜಿ ಏನ್ 0 ಹೆಂಗ ಒಂದು ATM ಪಾಡುವೆ ಎಂದು ಬರೊಂದಿಜ್ಜಿ ಪಾಡು ಏಮಂಡೆ ದಾದಿ ಎಂದು ಅವು ಇರ್ನ ಪಿನ್ ರಾಂಗ್ ಇರ್ ಕೊರ್ತಿನ ಅವು ಯಾನು ಇನ್ನು ಮಂತೆ ಒಂದು ಪೂರ ಆತಂದು ಕಂಡೀರು ಹಿಡ್ದು ಒಕ್ಕ ಯಾನು ಕಾರ್ಪೊರೇಷನ್ ಬ್ಯಾಂಕ್ದ ನಂಬರ್ ಇತ್ತು ನೆಂಡ ಕಾಯಿನ್ ಪಾರ್ದು ಡಯಲ್ ಮಂತದ್ದು ಇಂಚಕ್ಕೆ ಹೀಗೆ ಆಗಿದೆ ಅದರಲ್ಲಿ ಅಮೌಂಟ್ ಎಂತಿಲ್ಲ ಅದರಲ್ಲಿ 0 ಬ್ಯಾಲೆನ್ಸ್ ಬಂದಿರು ಅಪ್ಪ ಹಿಂಗೆ ಅಂದಾಜಾಂಡ ಒಂದು ಪೂರ ಪೂಜಿದಿತ್ತದು ಒಂದು ಮಲ್ದಿನ ಜನ ಬೊಕ್ಕ ನಂಗೆ ತಿನಿಯರ ಕಾಸು ಬಿಡತ್ತ ಬೊಂಬಾಯಿಗೆ ಹೋದಾತ ದಾದ ಮಲ್ಪುನು ಎಂಕ್ ಎರಡಲಕ್ಕೆ ಏನು ಮತ್ತೆ ಯಾನಿ ಅವಾಗ ಅಕೌಂಟ್ ಏತಿತ್ತು ಕಾಸು ಜಾಸ್ತಿ ದಾಲ ಜಾಂಡ ಅಪಗ ಖರ್ಚಿಲ್ಲ ಕಮ್ಮಿ ಅಪಗ ವಡಪಾವ್ ಇರ ₹2 ಮುಂಬೈಡ್ ಇನ್ನೊಂಜಿ ಎಕ್ಕಡು ಒಂಜಿ 2000 ಬಟ್ ಸಮ್ವೇರ್ 2005 or 6 ಆ ಟೈಮ್ ಯಾನಂಜಿನವಂತೆ ನಿತ್ಯ ಎಂಕಿತ್ತ ತಿನಿಯರ ಕಾಸಿಜ್ಜಿ ಒಂತೆ ಕಿಸೆಟ್ ಇತ್ತಂದು ಅಪ್ಪ ಕೊಂಜಿ ಅಲ್ಪ ಒಂಜಿ ಹೋಟೆಲ್ ಇತ್ತನು ಪೋ ತಿನ್ನೊಂದು ಬರೋಂದಿತ್ತ ಪೂರ ಆಂಡು ಕಾಸು ಖಾಲಿ ಅನ್ನದಾದ ಮಲ್ಪುನು ತಿರ್ತದು 2 ಜನ ಒಂಜಿ ಊರ್ದಾರುಲೇರು ಪಾನ್ದಾರು ಆರು ಬಾರಿ ಕ್ಲೋಸ್ ರವಿ ಅಣ್ಣೇನು ಬೊಕ್ಕೊಂಜಿ ಮರಾಠಿದ ಸೆಲೂನ್ ದಾಕ್ಲಿತ್ತೀರು ಅಕ್ಲೆಲ್ಲ ಬಾರಿ ಮೋಕೆಂಡ ಯಾನ್ ಪೋಯಡಲ್ಲ ಅವಲೆ ಕುಲ ಆಂಡ ಅಕಲಾಯ್ತಲ್ಲ ಬೋತಿಜಿ ಯಾನ್ ಬೆಂಡೆಂಚ ಕಾಸಿಜ್ಜಿ ಕೇಂದ್ರಲ್ಲ ಬೋತಿಜಿ ಇಂಕ ಅಭ್ಯಾಸನ ಇಜ್ಜಿ ತುಂಬುರುದಿಲ್ಲ ಇಲ್ಲಡ್ಲ ದುಂಬುದಾಗ್ಲಕ್ಕೆ ಏನು ಜಾನು ಯಾನು ಎನ್ನತೆ ಎಂಕ ಅವು ಮತ್ತು ದುಂಬುಡ್ಲ ಅಭ್ಯಾಸ ಇಜ್ಜಿ ಪೋಯ್ಜಿ ಏನು ಎನ್ನಾತಿಗೆ ಇತ್ತೆ ಬಡವು ಜೋರ ಯಾರು ಸುರ ನನ್ನ ದಾದ ಅನ್ಪಡು ತುನಾಗ ಅಲ್ಲಿ ದೇವರನ್ನ ಡಬ್ಬಿಡೊಂಜಿ ಕಾಸಿತ್ತು ಪಾಪ ಮಗುಳು ಪಾಡ್ನು ಯಾನ ಹಿಡ್ದು ₹2 ದೆತ್ತದು ఒక ವಡಪಾವ ತಿಂಡ್ರೆ ಸುರು ಅಂತೀನಿ ಕಾಲು ದಿಪ್ಪನು ವಡಪಾವ ತಿನ್ಪಿನಿ ಆ ರೂಮ್ದಾರ ನೇತ ಡಬ್ಬಿದ ಕಾಸು ಏರಾ ದೆತ್ತೊಂದುಲ್ಲೇರಾ ಎಂಕ್ಲ ಅರಡಲ ಬಂಡ್ರಾಜ್ ಇಂಚ ಉಂಡು ವಿಷಯ ಅಂದ ಹರಿದಕ್ಕೆ ಒಂಜಿ ದಿನ ಅರಡ ಫಂಡ್ಯಾನ್ ಮತ್ತು ಅರಡ ಫಂಡ್ಪಿನ ಹಿಡ್ದ ತುಂಬ ಎಂಕು ಜ್ವರ ಬರ್ತೀನಿ ಕಂಪ್ಲೀಟ್ ಜ್ವರ ಬರ್ತೀನಿ ಫಂಡ ವೀಕ್ನೆಸ್ ಅದು ಅಲೆಜ್ಜಿ ಫುಡ್ ಎಜ್ಜಿ ಬಾಡಿಡ್ ಒಂದು ಖಾಲಿ ವಡಪಾವ ಮಾತ್ರ ದಿನಕ್ಕೆ 2 ವಡಪಾವ ತಿಂದು ಬದುಕೊಂತೀನಿ ಅಂಚ ಆಂಡು ಒಂದಿನ ವೀಕ್ ಜ್ವರಟ್ಟು ನಡಪೇರ ಅಬ್ಜಿಂಕ್ ಆ ನಮ್ನೆ ವೀಕ್ನೆಸ್ ಆದಿತ್ತು ಸೀದ ತಿರ್ತು ಪೋಯ ಎಂತ ಮನಸ್ಸು ಗಟ್ಟಿ ಒಂದು ಪಾಂದರಡಬೋದು ಫಂಡ್ಯಾನ್ ಒಂಜಿ ಡಾಕ್ಟರ್ ನಡೆ ಒಂಜಿಲ್ಲ ತೊಗೊಂಡಪುರ ಇದು ಸುಲ್ ಬಚ್ಚಿದರಿ ದಾದಿ ಒಂದು ಏರಲ್ಲಿ ತಿಕ್ಕೊಂದಿದ್ದಾನೆ ನಾನು ಮೆಲ್ಲ ಆಮೇಲೆ ಪೋಪುನು ಸೀದ ಪೋಪುನು ಇಂಚ ಅಂತೇನೆ ದಾದಿ ವಿಷಯ ಇಂಜಿನ ಸ್ಟೋರಿ ಬಂಡ್ಯಾನ ಇಂಚ ಆಂಡು ಮಾರೆ ಈರೊಂಜಿ ಎಂಕಲ್ಡ ಬತ್ತು ಪನ್ಪುನತೆ ಈರ್ ದಾದಿ ಇರು ದಾಲ್ ಹೆಚ್ಚು ಕಮ್ಮಿ ಆತ ದಾದ ಒಂದವ್ರು ಇರು ಅಂಚು ಇಂಚು ಅಂದು ಅಕ್ಳು ಮಾರಾಟಿದ ಮಕ್ಕಳು ಮತ್ತು ಅಕ್ಳು ಬಾರಿ ಅಡ್ಡೆ ಜನಕ್ಳು ಅಕ್ಳು ಅದು ಬುಲ್ತದು कि आप ऐसे क्यों कलाकार है, आप ऐसे क्यों किया आपने, हमसे बोलो, हम है ना, क्या है एक रोटी की क्या है उसमें, वो सब छोड़ो वन टाइम ना इर्द वक्त यान डॉक्टर नोंजी मर्दोंजी एरियर आनी अकलने कोडोंजी वनस वंजी इत्तनु वय्या वंजी बारी दिन अर्द वक्त वंजी गट्टी वनस वंतिने बारी खुशियान आनी आवला ಜಾಸ್ತಿ ದಿನ ಇಜ್ಜಾಂಡಿ ನಾನು ಅಲ್ಲಿ ಪೊಂತದ್ದು ನಾ ಇರ್ದ ಬಕ್ಕೆ ನನ್ನ ದೋಸ್ತಿ ಒಂಜಿ ಫೋನ್ ಮಲ್ತೆ ಕುಡ್ಲಾರ್ದು ನನ್ನ ಫಲಾಯನ ಒಂಜಿ ಮದುಮೆಂಡು ಮಾರೆ ಎಂಕ್ಲಪ್ಪಗ ಮೋಹನಾಳ್ವಿಯರ್ನೊಟ್ಟಿಗೆ ಡಾಕ್ಟರ್ ಮೋಹನಾಳ್ವಿಯರು ಸ್ಟೇಜಿದ ಪೂರ ಮಂತಂದು ಪುನಃ ಎಂಕ್ಲು ಒಟ್ಟಿಗೆ ಪೋದು ಬೇನೊಂದಿತ್ತ ಸ್ಟೇಜಿದ ಮತ್ತು ಯಾನ್ಲ ಮಂತೊಂದಿತ್ತೆ ಪಂಡ ಕ್ರಿಯೇಟಿವ್ ಮಾಡಲ್ ಅವು ಒಂದು ಅಂಚಿಂದ ಪೂರ ಮೈಯಷ್ಟು ಮಂತೊಂದಿತ್ತ ಅಪ್ಪಾಗ ಆಯ್ ಪಂಡೆ ಎನ್ನ ಫಲಾಯನ ಮದುಮೆಂಡು ಮಾರೆ ಮುಂಚೆ ಒಂಜಿ ಸ್ಟೇಜಿಗೆ ಒಂಜಿ ಬರೋಲಿಯ ನಿಕ್ಕು ಗೆಂಟಿ ಅನ್ಪೆರೆ ಬರ್ಕಮೆ ಆಯ್ತು ಯಾನ್ ಮಾತ್ರ ಮುಂಬೈ ಇಡಲೆ ಎಂಕೊಂಜಿ ಈತೊಂಜಿ ಅಡ್ವಾನ್ಸ್ ಒಂಜಿ ಪಾಡು ಯಾನ್ ಪಿದೋಡೊಂದು ಬರ್ಪೇನೆ ನಾನು ಅಂದ ಬರ್ಪಾನೆ ಬರ್ಪೆ ಗ್ಯಾರಂಟಿ ಬರ್ಪೇನೆ ಹೌದು ಬಲ ಒಕ್ಕ ಪಿದಾಡ್ನಿ ಸೀದಾ ಅಲ್ಪ ಪ್ಯಾಕ್ ಮಂತನಿ ಸೀದಾ ಕುಡ್ಲಾಗ
ಇತ್ತು ಎಣ್ಣೆನಾಗ ಎಂಚಪ್ಪಣ ಮುಂಬೈದು ಲೈಫ್ ಹತ್ತು ಯಾನು ಕರೆಕ್ಟ್ ಜನಕ್ಲೊಟ್ಟಿಗೆ ತಿಕ್ಕದು ಎಡ ಪಾಸ್ ಆತ ನಾನು ಇಂಕ್ పోయి నీ ರಾಂಗ್ ಹ್ಯಾಂಡ್ ಹಿಡಿತೀನಿ ನಾನು ಅಲ್ಲಿ పోయి ನನ್ನ ಉದ್ದೇಶ ಬೇತೆ ಅಲ್ಪ ಆಯ್ನೆ ಬೇತೆ ಟ್ರಸ್ಟ್ ಒಂಚೂರು ಇಶ್ಯೂ ಪೂರ ಆಯ್ತು ಮಸ್ತ್ ಅಂಡು ಏರು ನಂಬುನು ಮಾರ ನಂಬಿಕೆದ ಬಂದು ನಮ್ಮೆಲ್ಲ ಪ್ರಶ್ನೆ ಆಯ್ತು ಅಲ್ಪ ಒಂಜಿ ಶೋಸ್ ಒಂಜಿ ತೆಗೆದಿತ್ತು ನಾರು ನಮ್ಮ ಇನ್ಸ್ಪೆಕ್ಟರ್ ಪ್ರಕಾಶ್ ಭಂಡಾರಿಂದ ಇತ್ತು ಅರ್ನ ಬಾಲ್ಯದ ಬರ್ತ್ಡೇ ಒಂಜಿ ಶೋಸ್ ಒಂಜಿ ಕೊರತೆ ಅನಿ ಜಾಕಿ ಶಾಫ್ ಮಾತ ಅನಿ ತುಯ್ನಿ ಅನ್ ಸ್ವಲ್ಪ ಅವಳು ಜೋಕ್ಲು ಅಪಾಗ ನೆಕ್ಸ್ಟ್ ಲೆವೆಲ್ ಇತ್ತಿರು ಪೋಕ್ರಿ ಅರಬಾಯಿ ಅವು ಆಪುಜಿ ಇರೇ ಮಿಮಿಕ್ರಿ ಮತ್ತು ಮಲ್ತೆ ಬಟ್ ಅವು ಎಂಕ್ಲ ಸ್ಯಾಟಿಸ್ಫ್ಯಾಕ್ಷನ್ ಇಜ್ಜಾಂಡ್ ಆರ್ನೇ ಬಿಸಿಟ್ ಇತ್ತಿರು ಇರ್ದಕ್ಕೆ ಏನಾರು ಮಸಾಲ ಪಂಡೆ ಫೋನ್ ಬಂತು ಸರ್ ಎಂಕೊಂಜಿ ಸನ್ನಿ ಡಿಯಾಲ್ ನಂಜಿ ನೆಟ್ ಡಬ್ಬಿಂಗ್ದ ಮಲ್ಪಗ ಇರ್ದಕ್ಕೆ ಆಯ್ ಜೋಲ ಆಯ್ತು ಈ ಮೇಟೊಂದು ಆಂಡು ಮಾತ ಬುರ್ದು ಸೀದಾ ಬತ್ತೀನಿ ಬತ್ತಿ ಬಕ್ಕ ಮೂಲು ಅಂಥ ಸಮಯ ಸ್ಟೇಜ್ ಬಕ್ಕ ಮೂಲು ಪ್ರೋಗ್ರಾಮ್ ಅಥವಾ ಅಂತಂತೆ ಸ್ಟಾರ್ಟ್ ಆದ ಅನ್ನ ದೋಸ್ತಲೆ ಎಲ್ಲ ಗುರಸ್ಟೋಡೆ ಒಂಜಿ ಮೊಬೈಲ್ದ ಶಾಪ್ ಆಡ್ಯ ಮೊಬೈಲ್ದ ಶಾಪ್ ಆಡ್ನಿ ಬಕ್ಕ ಮೊಬೈಲ್ದ ರನ್ನಿಂಗ್ ಇತ್ತು ನಾವು ಇರೋದು ಬಕ್ಕ ಹೆಂಗೆ ರೇಡಿಯೋ ಮಿರ್ಚಿದ ಆಫರ್ ಬತ್ತನು ಯಾನು ಶಾಪ್ ಈ ತೂಲ ಬಂಡೆ ಅನ್ಸಿದ್ದು ರೇಡಿಯೋ ಮಿರ್ಚಿ ಬತ್ತೆ ರೇಡಿಯೋ ಮಿರ್ಚಿ ಲೈಫ್ ಫುಲ್ ಚೇಂಜ್ ನಾನು ಎಂಚ ಪಂಡ ಇನ್ಕಮ್ ಬರೋ ಸುರಾಂಡು ಎಡ್ಡೆ ಸ್ಯಾಲ್ರಿ ಇತ್ತು ನಿಂಗೆ ಆ ಟೈಮ್ ಎಂಚಿನ ಅನ್ಪಂಡ ಪೂರ ಕಮಿಟ್ಮೆಂಟ್ಸ್ ಪೂರ ಅಪಾಗ ಸ್ಟಾರ್ಟ್ ಆಯ್ತು ಒಂಜಿ ಬೈಕ್ ಕಾರ್ ಮನ್ನಿಂತು ಬಾತ್ ಬೊಕ್ಕ ಆಯ್ದು ಬೊಕ್ಕ ಕಾಂಟ್ಯಾಕ್ಟ್ ಸೆಡ್ ಆ್ಯಂಡ್ ಬೊಕ್ಕ ಆಮೇಟ್ ಯಾನು ಕಾಮಿಡಿದ ಒಂಜಿ ಟೀಮ್ ಸ್ಟಾರ್ಟ್ ಮಂತೆ ಬೊಕ್ಕ ಅವೇ ಟೈಮ್ ಎಂಕ್ ಮೂವಿಲ ಸ್ಟಾರ್ಟ್ ಆಯ್ನಿ ಬೊಕ್ಕ ಮಿಮಿಕ್ರಿದ ಏನನ್ನೊಟ್ಟಿಗೆ ಶೋ ಸ್ಟಾರ್ಟ್ ಮಂದಿತ್ತೆ ಬ್ಯಾಂಗ್ಳೂರಿಗೆ ಹೋದು ಸೊ ಗಣೇಶರನೊಟ್ಟಿಗೆ ನಡುಟೋರ ಜಾಯಿನ್ ಆದಿತ್ತೆ ಇಂಚ ಮಾತ ಮಿಕ್ಸಪ್ ಅದು ಹೊರಗೆ ಪೋನು ಟ್ರ್ಯಾಕ್ ಪೀರ ಅದಾದ ಪೂರ ಸೆಟ್ ಆದು ತಮಾಷೆ ಫ್ಯಾಕ್ಟ್ರಿ ಒಂಜಿ ಮೇಟ್ರಿ ಶೋಸ್ ಸ್ಟಾರ್ಟ್ ಆಂಡು ಇತ್ತೆ ಸ್ಕಿಟ್ ಎಂಚಿನ ಮತ್ತೆ ಬರ್ಪುಂತಲೆ ಬಲೆ ತೆಲಿಪಲ್ಲೆ ಟೈಪ್ ಬರೋಣ ಅಪ್ಪಾಗ ಫಸ್ಟ್ ಸ್ಟಾರ್ಟ್ ಮಾಡ್ತೀನಿ ನಾನು ಕೊಡ್ಲಾಡು ಅವು ಭಾರಿ ರನ್ನಿಂಗ್ ಆಗಿ ಹೈಯೆಸ್ಟ್ ಶೋಸ್ ಹೆಂಗೆ ದಿನಾಟ್ ಏನಾಳೆ ಕಡೆ ಚೌತಿ ಡ್ಯಾನ್ ಒಂದೇ ದಿನ 4 ಶೋಸ್ ಕೊಡ್ತೀನಿ ಅಲ್ಲ ಉಂಡು ಆತು ಬ್ಯುಸಿ ಇತ್ತು ಆ ಟೈಮ್ ಉಂಡು ನೈಮೇಟು ರೇಡಿಯೋ ಮಿರ್ಚಿ ಒಂದು ಫುಲ್ ಲೈಫ್ ಸೆಟ್ ಆದಿತ್ತು ತಮಾಷೆ ಫ್ಯಾಕ್ಟ್ರಿ ಆಯ್ತ ಟೈಮ್ ಸುಹಾನ್ ಯಾನು ಮತ್ತು ದುಂಬೆ ಪರಿಚಯ ಎಂಕಲು ಸುಹಾನ್ ಮಸ್ತ್ ಎಲ್ಲಿಯರ್ದೆ ಹೆಂಗ್ಲೊಟ್ಟಿಗೆ ಮೈಮ್ಗೆ ಬೊಕ್ಕ ಇಂಚ ಕ್ಯಾಂಪ್ಗೆ ಐಕನೇಕ್ ಮತ್ತು ಒಯ್ಕಲ ಮತ್ತು ಬರೋಂದಿತ್ತಿನ ಜನ ಪಿರೋಂಜಿ ಶಿವರಾಜ್ ಬಂದಿತ್ತೆ ಮಸ್ತ್ ಜನ ಮೈಮಿಡು ಮತ್ತು ಒಟ್ಟಿಗೆ ಫೋನ್ ಅಕ್ಲು ಎಂಕಲು ಅಪ್ಪಗ ವಿನೀತ್ ಬೊಕ್ಕ ಸುಮನ್ ರಾಹುಲ್ ಅಕ್ಲು ಪೂರ ಮೈಮಿಗೆ ಬರೋಂದಿತ್ತಿನ ಅಕ್ಲೆ ಪೂರ ಎಲ್ಲಿ ಅಕ್ಲು ಅಪ್ಪಗ ಕಾಲೇಜ್ದ ಸ್ಟೂಡೆಂಟ್ಸ್ ಎಂಕುಲು ಮತ್ತು ಪೂರ ಮುಗಿತದು ಸೆಟ್ ಆತಿನ ಅಕ್ಲು ಲೈಫ್ ಹಿಡು ಅಂಚೆ ಸುಹಾನ್ ಫಿಲ್ಮ್ದ ನೆಕ್ ಪೋಯ್ ಕ್ಲಾಸ್ಗೆ ಸೀದಾ ಕೋರ್ಸ್ ಮನ್ಪೇರನೆ ಸೀದಾ ಹೈದರಾಬಾದ್ಗೆ ರಾಮೋಜಿ ಫಿಲ್ಮ್ ಸಿಟಿಡ್ ಅವ ಅದು ಅಪ್ಪಗ ಎಂಕ್ಲ ಡಿಸ್ಕಷನ್ ಇತ್ತಂಡಿ ಪೂರ ಆದ ಬಲ ಬೊಕ್ಕ ತೂಕ ಅಂಚಿನ ದಾಲ ಮಲ್ಪುಂಡ ಮಲ್ಪುಗ ಪಿಕ್ಚರ್ದ ಅಂಚೆ ಆಯ್ಪೋಯ್ ಮೂಲು ಎಲ್ಲೆಲ್ಲ ಮೂವೀಸ್ ಶಾರ್ಟ್ ಮೂವೀಸ್ ಮತ್ತು 3 ಮಂತ್ ಒಂದಿತ್ತೆ ಸುಹಾನ್ಗೆ ಐಟ್ ಮತ್ತು ಅಪ್ಪಗನೆ ಭಾರಿ ಇಂಟ್ರೆಸ್ಟ್ ಅಂಚೆ ಪೋಯ್ನೆ ಅಡೆ ಪೋಯ್ ಅಲ್ಪ 2 ವರ್ಷ 3 ವರ್ಷದಿಂದ ಕೋರ್ಸ್ ಪೂರ ಕಂಪ್ಲೀಟ್ ಮಂತದ್ದು ಆಯ ಸ್ಕ್ರಿಪ್ಟ್ ಮತ್ತು ಆಲ್ರೆಡಿ ಮಲ್ದಿತ್ತೆ ವಿನಾಯಕಣ್ಣ ಇಂಚೆ ಒಂಜಿ ಉಂಡು ಪ್ರೊಡ್ಯೂಸರ್ಲ ಪೂರ ಸೆಟ್ ಆತಂಡು ಹೀರೋಂಜಿ ಬಲ್ಲೆ ಅಂಡಿ ಸರಿ ಯಾವ ಓಲುಲ್ಲ ಇಂಚೆ ಉಲ್ಲೆ ಹಿಂಗೆ ಅವಾಗ ಹಿಡ್ದು ಒಂಜಿ ಕೋಮಲ್ನ ಪಿಕ್ಚರ್ ಬತ್ತಿತ್ತು ನಂಗೆ ನಂದೀಶ ಅಂದು ಫಸ್ಟ್ ಮೂವಿಯನ್ನು ಕೋಮಲ್ನ ಫ್ರೆಂಡ್ ಕ್ಯಾರೆಕ್ಟರ್ ಎಡ್ಡೆತ್ತಂಡು ಬಟ್ ಮೂವಿ ಹಿಟ್ ಆಯ್ತು ಅಂಚೆ ಅದು ಎಂಕುಲ್ಲ ಹಿಟ್ ಆಪುಚ ಆ ವಿಷಯ ಆತಿ ಅಂಚೆ ಅದು ಅವು ಆಂಡು ಈ ಮೇರ್ದು ಸೀದಾ ಆ ಮೂವಿ ಮುಗಿಲೇಕನೆ ಸುಂಡ ಬಂಡೆ ನಾನು ಬರ್ಪೆ ನಾನು ರೇಡಿ ಮಿರ್ಚಿಲಿ ಎಂಕಿ ಸಾಕಾದಿತ್ತು ಆಲ್ಮೋಸ್ಟ್ 4.5 ವರ್ಷ ಆದಿತ್ತು 5 ವರ್ಷಕ್ಕೆ ಐತಲ್ಲ ಆಲ್ಮೋಸ್ಟ್ ಬಿಡೋದಿಲ್ಲ ದಾಯಿ ಅಕ್ಲಿ ಭಾರಿ ಟೆನ್ಷನ್ ಬ್ಯಾಂಗ್ಳೂರ್ದು ಪೂರ ಜನ ಬತ್ತೀರು ಇಜ್ಜಿ ಬ್ಯಾಂಗ್ಳೂರು ಬಲ ಸ್ಯಾಲ್ರಿದ ಇಶ್ಯೂ ಉಂಡು ಅತ್ತು ಮೂಲದಲ್ಲ ಆಫೀಸ್ದು ಇಶ್ಯೂ ಉಂಡು ಇಂಚಿನ ಇಜ್ಜಿ ಹೆಂಗೆ ಮೂವಿ ಬೋರ್ಡ್ ಬಂಡೆ ಕದಾಲಿ ಅದು ಪೂಚಿ ಬಲ ಮೂವಿ ದಾದ ಅಂಚ ಪೂರ ಪಂಡೇರು ಯಾನ್ ಇಜ್ಜಿ ಮೂವಿಗೆ ಸ್ಯಾಲ್ರಿ ಕಮಿಟ್ಮೆಂಟ್ ಅವು ಅದು ಆ್ಯಕ್ಚುಲಿ ಬ್ಯಾಂಗ್ಳೂರ್ಗೆ ಎತ್ತಿರು ಬ್ಯಾಂಗ್ಳೂರ್ ಹೋದ್ರೆ ನಲ್ಲ ಜಾಸ್ತಿ ಆಯ್ತು ಹೆಂಗೆ ಬ್ಯಾಂಗ್ಳೂರ್ ಮಸ್ತ್ ಎತ್ತಿರು ಏನ ಕ್ಯಾರೆಕ್ಟರ್ ಈವನ್ ಬ್ಯಾಂಗ್ಳೂರ್ಲ ಪ್ಲೇ ಆವಂದಿತ್ತು ಮೂಲ ಮಲ್ತಿನ ಸೊ ಅಂಚೆ ಅದು ಅವಳು ಅಂತ ಡಿಮ್ಯಾಂಡ್ ಜಾಸ್ತಿ ಇತ್ತು ಹೆಂಗೆ ರೇಡಿಯೋ ಮಿರ್ಚಿರಿ ಅವಾಗ ಕಮಲ ಬುದ್ಧಿವಂತ ಬಾಲು ಹೇಳ್ದು ಬೊಕ್ಕ ಸಾಲಿಗ್ರಾಮ ಸದಾನಂದ ಮತ್ತು ಕ್ಯಾರೆಕ್ಟರ್ ಮಂತ ಒಂದಿತ್ತೇನು
ಖಾಲಿ ವಾಯ್ಸ್. ವಾಯ್ಸ್ ನೈಟ್ ರೈಸ್ ನಾವು ವಾಯ್ಸ್ ಅಂಚ ಅದು ಮೂವಿಗೆ ಬತ್ತ ಒಂಜಿ ಮರಳಿ ಎಂದು ಪನೊಲಿ ಮೂವಿ ಬತ್ತ ಮೂವಿ ಮತ್ತೆ ಮಲ್ತಿನ ಬಾರಿ ಶೋಕಡೆ ಬೈದ್ನು ಮೂವಿ. ಓ ಮೂವಿ ಪನ್ಲೆ ಜನ ರಂಗ್ ಫಸ್ಟ್ ಮೂವಿ ಸ್ಟೋರಿ ಲೈನ್ ಪೂರ ಕಂಪ್ಲೀಟ್ ಆದಿತ್ತುಂಡು. ಅವು ಸುಹಾನ್ ಮಂದಿನ ಸುಹಾನ್ ಸೋಕದ ಸ್ಟೋರಿ ಅವು ಹಾಗಿತ್ತು. ಕಾಮಿಡಿಗೆ ಈರೊಂಜಿ ನಾನು ಪ್ಲೇನ್ ಮಂಚ ಕಾಮಿಡಿ ಮಂತೊಂದು ಇದ ಕ್ಯಾರೆಕ್ಟರ್ ಮತ್ತೆ ಫಿಕ್ಸ್ ಮಂತೊಂದೆ ಪೋಯಿನಿ ಎಂಕ್ಲೆಗ್ ಅಪಘಾತ ಪನ್ಲೆ ಆ ರಂಗದ ಟೈಮ್ಗೆ ಮೂವಿ ತುಳು ಮೂವಿದ ಎಂಚ ಇತ್ತಂಡು ಸೀನ್ ಪಂಡ ಎಡ್ಡೆ ಮಲ್ಲ ಹಿಟ್ ಬೈದಿನ ಟೈಮ ನಮ್ಮ ಒರಿಯರ್ದೊರಿ ಅಸಲು ಎಂಕ್ಲೇರ್ ತುಂಬ ಬತ್ತಿನ ಹತ್ರ ನಪ್ಪಗ ಅವು ಭಾರಿ ಮಲ್ಲ ವಿಷಯ ಅಪ್ಪ ಒರಿಯರ್ದೊರಿ ಅಸಲು ಅವಳು ಫ್ಲೆಕ್ಸ್ ಸೂಪರ್ ಅವು ಮತ್ತು ಎಂಕ್ಲೆಗ್ ಒಂಜಿ ಅಂಜಿನ ರೋಲ್ ಮಾಡೆಲ್ ಲೆಕ್ಕ ಆ ಮೂವಿ ಸೊ ಅಂತ ತೋನಿತ್ತ ಬೊಕ್ಕ ಆ್ಯಕ್ಟರ್ಸ್ ನಕ್ಲಿ ಎಂತು ಮಾತ ಗೊತ್ತಿತ್ತಿನಕ್ಲೆ ಪರಿಚಯದ ಮುಲ್ಪದನೆ ಅಂಚ ಎಂಕ್ಲು ಒಂದೇನು ಮಂತ ರಂಗ್ ಐಕ್ ನಂದು ಪೂರ ನಾಡ್ರೆ ಜನ ನಾಡ್ರೆ ಪ್ರೊಡ್ಯೂಸರ್ ನಾಡ್ರೆ ಬಂಗಾದ ಅದು ಪ್ರೊಡ್ಯೂಸರ್ ಆಲ್ರೆಡಿ ಇತ್ತಂಡು ಆರು ನಾಡ್ದಿತ್ತಿ ಸುಹಾನ್ನ ಥ್ರೂ ಸುಹಾನ್ಗೆ ಸ್ಕ್ರಿಪ್ಟ್ ಮಂತದ ಆಯ ಪಾಪ ಬಲಿ ಬರೋದು ಇತ್ತೆ ಬತ್ತದ ಆಯಕ್ ತಿಕ್ಕದ ಸೆಟ್ ಆದಲ್ಲಿ ಕರೆಕ್ಟ್ ಆಂಡ ಹಿಂಗೆಲ್ಲ ಕಾಮಿಡಿ ಗಿಮಿಡಿ ಪೂರ ಸೆಟ್ ಆದ ಪೂರ ರೆಡಿ ಆದಿತ್ತನು ಆರು ಸುರುತ ಪ್ರೊಡ್ಯೂಸರ್ ಎಂಜಿನ ಮಂಡ್ಯರು ಆರು ಪಂಡ ಜನಜಂಟ ಕತೆ ಪನ್ಪವನು ಅವು ಒಂದು ಎಂಕ್ಲಿ ಒರಿಯಾಡ ಪನೋಲಿ ರಡ್ಜಂಟ ಪನೋಲಿ ಅವು ಬೊಕ್ಕ ಎಂಕ್ಲಿಗೆ ನಾನು ಬೊಕ್ಕ ಹಾಕಲು ಸಜೆಷನ್ ಕೊರಸರು ಮಂತೀರು ಅವು ಬೊರ್ಚಿ ನೆಂದೆಪ್ಲೆ ಎಂದು ಬೊರ್ಚಿ ಅವು ದೆಪ್ಲೆ ಒಂದು ಬರ್ತಿ ಎಂಕ್ಲಿಗೆ ಆಲ್ರೆಡಿ ಸ್ಕ್ರಿಪ್ಟ್ ಒಂಜಿ ಲಾಕ್ ಆತನ ಎಂಕ್ಲಿ ಒಂದು ಎಡ್ಡೆಂಡು ಕಾನ್ಫಿಡೆನ್ಸ್ ಇತ್ತು ಎಂಕ್ಲಿ ಒಂದು ಎಡ್ಡೆಂಡು ಇಜ್ಜಿ ಎಡ್ಡೆ ರೈಸುನೊಂದು ಆರು ಅಗ್ರಿ ಆಯ್ಜೀರು ಲಾಸ್ಟ್ಗೆ ಆರು ಎಂಕ್ಲಿ ಒಂಜಿ ಲೆಟರ್ ಬರೆದ್ದೀರು ಎಂಕ್ಲಿ ಒತ್ತೊಂಜಿ ಲಾಸ್ಟ್ಗೆ ಆ ಚೇಂಜಸ್ ಹೊರ ಒತ್ತೊಂಡ 2 ಸಲ ಉಂಡು ಸಲ ಇಜ್ಜಿ ಅವು ಒತ್ತೊಂಡ್ರೆ ಆಪುಜಿ ಸರಿ ಆಪುಜಿ ನಾರೊಂಜಿ ಲೆಟರ್ ಬರೆದು ಹಿಂಗೆ ನಿಕ್ಲ ಪಿಕ್ಚರ್ಲ ಬರ್ಚಿ ನಾ ನಿಕ್ಲು ಪಿದಾಡ್ಲಿ ಮುಂಡೇರು ನಿಂಕ್ಲಾರ್ನ ಆಫೀಸರ್ದು ಸೀದಾ ಗಂಟು ಮುಟ್ಟೆ ಕತ್ತೊಂದು ಸೀದಾ ಬರ್ತಾರೆ 2 ಜನ ಗಂಟು ಮುಟ್ಟೆ ಮತ್ತೊಂದು ಬರ್ತದು ಹೇಳ್ಬೇಕು ಹೆಂಗ್ಲೋರಿ ಆಪ್ತೈತೆ ಅಂತ ಆಡ ಫಂಡ ಹೆಂಗ್ಲಿ ಜಂಚಂಜಿ ಪ್ರೊಡ್ಯೂಸರ್ ಬೋರ್ಡ್ ಮಾರೆ ಜಂಚ ಉಲ್ಲೇರು ಜಂಚ ಆತನ ಜಂಚ ಸ್ಟೋರಿ ಮಸ್ತ್ ಜನರ ನರೇಶನ್ ಕೊರಿಯಾ ಅಷ್ಟು ಜನ ತಿರ್ಗಿನೇ ಎಂಗ್ಲು ಅಂಥ ಸಮಯ ರಡ್ ಸ್ಕ್ರಿಪ್ಟ್ ಬತ್ತೊಂದು ಅಲ್ಲೇ ಏನೇ ಎಂಗ್ಲು ಸ್ಕ್ರಿಪ್ಟ್ ಈ ತೆಡ್ಡೆ ಉಂಡು ದಾದನ್ಪು ಹೇಳ್ದಕ್ಕ ತಿಕ್ಕೊಂಡೇರು ದೇವದಾಸ್ ಪಾಂಡೇಶ್ವರ್ ಯಾರಿಗೆ ನರೇಟ್ ಮಂತ ಅರ ಮಸ್ತ್ ಕಂಡೀಷನ್ ಇತ್ತಂದು ಅವು ಮಸ್ತ್ ಅಂದು ಒಂಜಿನೇ ಕಾಸು ಬರ್ಪುಣಿತ ಬಗ್ಗೆ ಬಾರಿ ಪಕ್ಕ ಇತ್ತಿರಾರು ಎಂಚಿನ ಬರ್ಪುಣಜ್ಜ ಎಂಜಿನ ಅರ್ನ ಫೈನಾನ್ಸ್ದ ಲೆಕ್ಕಾಚಾರದ ಒಂದು ಅಪ್ಪಾಗ ಏತಿತ್ತು ಬಜೆಟ್ 1 year ಮುಟ್ಟ ಪೋತು ನಾವು 90 lakhs ಪನ್ಪೇರು ಯಾರ ಗೊತ್ತಿಜಿ ಆಲ್ಮೋಸ್ಟ್ ಅಡೆ 1 year ಕೈತಲ್ಲ ಆತ 90 ಲ್ಯಾಪಾಗ ಒಂದು ಬತ್ತಿನ ಹತ್ರ ಡಿಜಿಟಲ್ ಐದು ದುಂಬು ರೀಲ್ ಅವಂತೀನಿ ವಿಜಯನ ನಕ್ಲ ಮೋಸ್ಟ್ಲಿ ರೀಲ್ ದಾತಿ ನಾನು ಒರಿಯಲ್ದವ್ರಿಗೆ ಅಸಲು ಡಿಜಿಟಲ್ ಬತ್ತನ ಅಪ್ಪಾಗ ಪೂರ ಅಂದುವೆ ಈ ಕ್ಯಾಮರಾ ಡೇ ಮಲ್ತೀನಿ ಶೂಟ್ ರೆಡ್ ಅಂದೆ ರೆಡ್ ಮಲ್ತೀನಿ ಅಂಚ ಫೈನಾನ್ಸ್ ಪಕ್ಕ ಐತೆ ಫೈನಾನ್ಸ್ದ ಪಕ್ಕ ಕಾಸು ಬರೋಡು ಅವು ಒಂದು ಪೂರ ಲೆಕ್ಕಾಚಾರ ಪಕ್ಕ ಡೈರೆಕ್ಷನ್ದ ಬತ್ತನೆ ಡೈರೆಕ್ಷನ್ದ ಬಂದಾಗ ಆ್ಯಕ್ಚುಲಿ ಸುಹಾನೆ ಡೈರೆಕ್ಷನ್ ಮನ್ಪೆರೆತ್ತೀನಿ ಮೇಲೊಂಡೆ ಜೀರ್ಲ ಇತ್ತು ನಿಂದಣ್ಣ ಮಾತ್ರ ಡೈರೆಕ್ಷನ್ಗೆ ಹೊಸ ಬೆತ್ತ ಹುಡುಗಿ ಅಂಚ ಆಪು ಜವು ಸರಿ ಮನ್ಪುಗ ಸುಹಾಂಡ ಮನ್ಪು ಅಂಚಾಂಡು ಬೊಕ್ಕ ಡೈರೆಕ್ಷನ್ ಸುಹಾನೆ ಮಲ್ತೊಂದು ಪೋಯಿ ಯಾನು ಸ್ಕ್ರಿಪ್ಟ್ದ ನೆಟ್ ಮಾತಾಡ್ತು ಬಂದಿದ್ದೆ ಬೊಕ್ಕ ಆ್ಯಕ್ಟಿಂಗ್ದ ಓಲ ಒಂದು ಬಂದಾಗ ಪಂದು ಎಕ್ಸ್ಪ್ಲೇನ್ ಮಂತೊಂದಿದ್ದೆ ಸರ್ ಇಂಚ ಟೆಕ್ನಿಕಲ್ ಪೂರ ಸುಹಾನೆ ನೈಟ್ ಪಕ್ಕ ಇತ್ತೆ ಚಾಂಡ್ ಬಟ್ ಎಂಗ್ಲ ಆನಿಲ್ಲ ಎಂಕ್ಲೆಗ್ಲ ಅಂದಾಜಿಜಾಂಡು ಡ್ಯೂರೇಷನ್ ಮಾತ್ರ ಭಯಂಕರ ಬೋದಿತ್ತು ನೋವಿಡ್ ಸಿನಿಮಾ ಈಗ ಐಟು ಒಂಜಿ ಕ್ಯಾರೆಕ್ಟರ್ ಬತ್ತಿತ್ತುಂಡು ಎಂಚಿನೊಂದು ಬಂಡ ಐಟ್ಲ ಗಮ್ಮತ್ತದ ಏನು ಬಂಡ ಕಾಪಿಗಾಡ್ ಸರ್ ಎಲ್ಲ ಭೋಜನ ಒಂಜಿ ಕ್ಯಾರೆಕ್ಟರ್ ಇತ್ತು ನೈಟ್ ಪ್ರಿನ್ಸಿಪಲ್ ವೈಸ್ ಪ್ರಿನ್ಸಿಪಲ್ ಪಿ ಎ ಮಲ್ತೀನಿ ಬೊಕ್ಕ ಅಜ್ಜ ಅವು ಆ್ಯಕ್ಚುಲಿ ಪ್ರಿನ್ಸಿಲ ವೈಸ್ ಪ್ರಿನ್ಸಿಪಲ್ ಎಂಗುಲು ಮಂತಿತ್ತ ಕ್ಯಾರೆಕ್ಟರ್ ಅವು ಕ್ಯಾರೆಕ್ಟರ್ ಎಂಚ ಎತ್ತಿನ ಬಂಡ ಮ್ಯೂಟ್ ಇತ್ತು ನಾವು ಮ್ಯೂಟ್ ಬಂದು ಹಾಕ್ಲಿಕ್ಕೆ ಡೈಲಾಗ್ ಇಜ್ಜಿ ಡೈಲಾಗ್ ಬಂಡ ಲೇಟ್ ರಿಪ್ಲೈ ಈ ಸ್ಲಾತ್ದ ಟೈಪ್ ಅವು ಗೊತ್ತಾಂಡಿ ಅವು ಅಂದಾಜಿ ಮಂತದ್ದು ಮತ್ತು ಆನ್ಸರ್ ಮನ್ಪುಣೆ ಪಂಡ ಅವಳೊಂದು ಎಮರ್ಜೆನ್ಸಿ ಯಾವೊಂದು ನೂರಿಲ್ಲ ಆಗಿ ಒಂದಿಲ್ಲ ಮುಕ್ಕಲು ಸ್ಲೋ ಆ ಟೆನ್ಷನ್ ಅವು ಎಂಗ್ಲಿಗೆ ಅವಳು ಮೇಯ್ನ್ ಒಂದು ಇತ್ತಿನ ಅಲ್ಪ ಬಟ್ ಕಾಪಿಗಡ ಸರ್ಗೆ ಅವು ಇಷ್ಟ ಆಯ್ತು ನಾವು ಎಂಚಿನ ಕ್ಯಾರೆಕ್ಟರ್ ಒಡ್ಡಜ್ಜಿ ಅವು ಒಂದು ಅಷ್ಟು ಕಾಮಿಡಿ ಆಯ್ತು ಅವು ಒಂದೇರಿ ಎಂಕುಲೆ ಮಲ್ಪ ಪಾತೆರ ಅಂಡ್ ಎರ್ದ ಬೊಕ್ಕ ಎಂಕುಲ್ಲ ಓಕೆ ಸರಿ ನಾನು
ಪ್ರೊಡ್ಯೂಸರ್ ಸೈಡ್ ಹಿಡ್ದ ಓದ್ತಾ ಇವತ್ತು ನಿಂಗ್ಲಿ ಅವ ಅವ್ರನ್ನ ಹಾಕ್ಲಿ ಮಲ್ಪೇರಿಗೆ ಸರಿ ಯಾವನ್ನ ಬೊಕ್ಕತ್ತುನಾಗ ಕಾಮಿಡಿ ಲೈನ್ ಲೆಂತ್ ಮಸ್ತ್ ಇತ್ತು ಆಲ್ರೆಡಿ ಮೂವಿಲ ಲೆಂತ್ ಉಂಡು ಒಂದು ಕಾಮಿಡಿಲ ಮಸ್ತ್ ಲೆಂತ್ ಉಂಡು ದಾದಾ ಅನ್ಪುಂದು ಆಯ್ತು ಓಲ್ ಕಟ್ ಅನ್ಪುಂದು ಗೊತ್ತಾಯ್ತು ಅದೊಂದು ಕಾಮಿಡಿ ಆಯ್ತು ಮೇನ್ ಕ್ಯಾರೆಕ್ಟರ್ ಇತ್ತಿನಿ ಪಿ ಏನ ಇದಂದು ಸ್ಟೂಡೆಂಟ್ ಉಲಯದ ಒಂಜಿ ಕ್ಯಾರೆಕ್ಟರ್ ಬಾಕಿದ ಪೂರ ಪಿದೆದ ಕಾಮಿಡೀಸ್ ಪೂರ ಮತ್ತು ಕನೆಕ್ಟೆಡ್ ಇಂಟರ್ ಕನೆಕ್ಟೆಡ್ ಬಟ್ ಆತ ಒಂದು ಹತ್ತವು ಸೊಂಚ ಅದು ಅವೇನೇ ಕಟ್ ಮಾಡಿ ಬರ್ದಿಗೆ ನಿಂಗ್ಲಿ ಬೇತೆ ಒಂದು ಇಜ್ಜಾನ್ ಅನಿವಾರ್ಯ ಅದು ಬೋಣು ನೆನದಿ ಅವು ಭಾರಿ ಬೆಚ್ಚಾದಿತ್ತು ಭೋಜನ ಬೆಚ್ಚ ಆತಂಡು ಕಾಪಿಕಾಡು ಮಾಸ್ಟರ್ ಬೆಚ್ಚ ಆತಂಡು ಪೂರ ಕಂಪ್ಲೇಂಟ್ ಮಾಡ್ತೀರಿ ಅವು ಇಂಚಿನ ಅವು ಕಟ್ ಮಾಡ್ತೀನಿ ಇಂಚ ಇಂಗ್ಲಿಗೆ ದಾದ ಅನ್ಬಿಡೊಂದು ಆಯ್ತು ಬೇತೆ ಇಂಗ್ಲಿಗೆ ಹೆಲ್ಪ್ಲೆಸ್ ಇಂಗ್ಲು ನಾನು ಪಿಕ್ಚರ್ 4 ಗಂಟೆ ಅಂತ ಏರ್ಲು ತೂಪುಜೀರು ಅವು ಎತ್ಬೋದಿತ್ತು ಅವ್ರು ಅಡ್ಡೆ ಮುಕ್ಕಾಲು ಆಲ್ಮೋಸ್ಟ್ 3 hours ಮುಟ పోతుంది ಪಿಕ್ಚರ್ ಅಡಿಗೆ పోతుంది ಅವು 4.5 ಗಂಟೆ ಅಂದ ಪಿಕ್ಚರ್ ತೂಯರು ಅಂದ್ರೆ ನಿಕ್ಲೆಗೆ ಆ ಪಿಕ್ಚರ್ ಬತ್ತಿ ಪಕ್ಕ ಜನಕ್ಕಲ್ಲಿ ಕಾಮಿಡಿ ಕಮ್ಮಿ ಉಂಟು ಬಂದಿದ್ದೀರ ಕಾಮಿಡಿ ಕಮ್ಮಿ ಉಂಟು ಬಂದಿದ್ದೀರ ಅಕಲ್ನ ದಾಲಜ್ಜಿ ಅಂಚಿನ ದಾಲ ಕಂಪ್ಲೇಂಟ್ ಬೈಜಿ ಆ ಟೈಮ್ಡು ಆ ಎನ್ನ ಪಿ ಕ್ಯಾರೆಕ್ಟರ್ ಆ ಟೈಮ್ಡು ನಾಯನೆ ವೈರಲ್ ಆಯ್ ಫೀಫಿ ಅಂದು ನವೀನ ರೋಲ್ ಎಡ್ಡೆ ಎತ್ತನೈಟ್ ಅಕಲ್ನಲ್ಲ ರೋಲ್ ಮತ್ತು ಆಯ್ತು ಮೇನ್ ಸ್ಟೋರಿಯೇ ಮೇನ್ ಇತ್ತೀನಿ ಆ್ಯಕ್ಚುಲಿ ಮೇನ್ ಪೋಪನೇ ಅವೇ ಎಂಗ್ಲಿಗೆ ಅವೇ ಬೋಡಿತ್ತೀನಿ ಎನ್ನಲ್ಲ ಮಸ್ತ್ ಸೀನ್ಸ್ ಕಟ್ ಆತನೈಟ್ ಎನ್ನ ಎಂಟ್ರಿ ಇತ್ತು ನೈಟ್ ಎಂಟ್ರಿನೇ ಕಟ್ ಮಾಡ್ತಾನೆ ಅಯ್ಯೋ ಆತಿಜಿ ಓವೇನ ದಿಯಾರ್ಲತ್ತು ಎನ್ನ ಆಯ್ತು ಎನ್ನನೇ ರೆಡ್ ಕಾಮಿಡಿನ ಕಂಪ್ಲೀಟ್ ಫುಲ್ದೇ ಇದನ್ನು ಫುಲ್ ದೆಪ್ಪೆರ ತಿಕ್ಕಂಡೆ ನಾನು ಬೇತೆ ಹೋಪ್ಸ್ ಇಜ್ಜೇಟ್ ಇಜಿನ ಪೂರದೆತ್ತು ನಂದ ಪಕ್ಕ ಸ್ಟೋರಿಗೆ ಅಲ್ಲ ಲಿಂಕೇಜ್ ಅಂದ ಲೆಕ್ಕ ಅದು ಓಪನ್ ಅವು ಮಿಸ್ಟೇಕ್ ಅಂದಾನ ನಿಕಲ್ ಜಾಸ್ತಿ ಶೂಟ್ ಮಾಡ್ತಾರೆ ಆ ಟೈಮ್ ಇಂಕ್ಲೆಲ್ಲ ಫಸ್ಟ್ ಅಪ್ಪ ಈತ್ ಫುಟೇಜ್ ಬೋರ್ಡ್ ಎಂಚಿನದ ಅನ್ ಗೊತ್ತಿದ್ದು ಸ್ಟೋರಿ ಇಂಕ್ಲಿಗೆ ಐಡ್ದು ಬಕ್ಕ ಅಂದ ಜನ ಈತ್ ಪೇಜಿ ಯಾವ ಉಂಡು ಒಂಜಿ ಮೂವಿ ಈತ್ ಪೇಜಿದ ಸ್ಟೋರಿ ಯಾವ ಈತ್ ಪೇಜ್ ರೆಸ್ಟ್ರಿಕ್ಟ್ ಮಾಡ್ಬೋಡು ಇತ್ತೆ ಅವು ಕಟ್ ಮಂದಿನ ಸೀನ್ಸ್ ನಿಕಲ್ ಇಜ್ಜ ಉಪ್ಪು ಯೂಟ್ಯೂಬ್ ಉಪ್ಪು ಇತ್ತೆ ಪ್ಲಾಟ್ಫಾರ್ಮ್ ಉಂಡತ್ತು ಯೂಟ್ಯೂಬ್ ಹತ್ತು ಯಾವ ಪೂರ ದೇವನ ಅಡುಪ್ಪುಡು ಆಯ್ತಾ ಫುಟೇಜ್ ಪೂರ ಆಯ್ತಾ ಅಡುಪ್ಪುಡು ಆಯ್ತಾ ಅವರ ಕೇಂದ್ರವಿನಿ ಅತ್ತೆ ಜನಕ್ಕೆ ತೂಯಾರ ಇಂಟ್ರೆಸ್ಟ್ ಆಯ್ತೆ ಇದು ಆಕ್ಚುಲಿ ಕಾಮಿಡಿ ಎಡ್ಡೆ ಇತ್ತು ಈವನ್ ದೋ ಒಂಚೂರು ಪಂಡ ಫುಲ್ ಕಾಮಿಡಿ ಸಬ್ಜೆಕ್ಟ್ ಅತ್ತನಲ್ಲ ಐದ ಕಾಮಿಡಿ ಜನಕ್ಲೆ ನೆನಪುಂಡು ಆ ಫೀಫಿನ ನೆನಪುಂಡು ನಂದೊಂದು ಕೈಪಾಡ್ಲೆ ಅವು ನೆನಪುಂಡು ಆಯ್ತು ಬೊಕ್ಕ ಆರ್ನಲ್ಲ ಕಾಪಿಗಾಡ್ ಸರ್ನಲ್ಲ ಡಿಸಿಪ್ಲಿನ್ ಇಸ್ ಮಸ್ಟ್ ಮಸ್ತ್ ಅವು ಆಕಲ ಪಡಿಕೆದ ಒಂಜಿ ಟಾಯ್ಲೆಟ್ ಜೋರ್ ಬರೋದು ಪೂರ ಆಕಲನೇ ಸ್ಕ್ರಿಪ್ಟ್ ಅವು ಎಡ್ಡೆತ್ತನೆ ಎಡ್ಡೆಜಿಂದ ಬಟ್ ನಾರೆ ಪಾಪ ಚಟಂಬಡೆ ಅದೇ ಗೋಳಿ ಬಜೆ ಬಕಾರ್ ಸೂಸೈಡ್ ಮಾಡ್ಬೋದು ಮಿತ್ರಲಾಗ್ಯಾರ ಅವು ಆ ಸೂಸೈಡ್ ಪಾಯಿಂಟ್ ಎಂಗ್ಲಿಗೆ ಅವು ಒಂದು ಹೊಡಿತೀನಿ ಆ ಟೆಂಪೋ ಕ್ರಿಯೇಟ್ ಆಗ್ಯಾರ ಬಟ್ ಆ ಕಾಮಿಡಿ ಯಾನ್ ಎಂಜಿನ ಮಲ್ತದಿಲ್ಲ ಐಕ್ ಅವಿಡ್ದು ಬೊಕ್ಕ ಯಾನಂಜಿ ಮೂವಿಡ್ ತುಯ್ಯಾವೇನು ಸೇಮ್ ಟೈಪ್ ಆಫ್ ಕೈಂಡ್ ಆಫ್ ಕಾಮಿಡಿ ಪಂಡ ಸ್ಲೋ ಅವು ಯಾನು ಝೂಟೋಪಿಯಾ ಅಂದೊಂದು ಇಂಗ್ಲೀಷ್ ಮೂವಿ ತುಯ್ಯ ನೈಟ್ ಸ್ಲಾತ್ನ ಕ್ಯಾರೆಕ್ಟರ್ ಅಂತೀರ ಒಂಜಿ ಅವು ಸ್ಲೋ ರಿಪ್ಲೈ ಹಿಂಗಂದು ವೇ ಫಾರ್ಮ್ಯಾಟ್ ಮಾರೆ ಅವು ಇತ್ತೀನಿ ಅವಕ್ಕೆ ಥಿಯೇಟರ್ಡ್ ಭಾರಿ ಲಾಫ್ ಇತ್ತು ಸ್ಲಾತ್ ಪಂಡ ಮೊಕ್ಕಲು ಇಟ್ಟ ಬನ್ನಿ ನಾಯ್ಕ ಬೊಕ್ಕ ಆನ್ಸರ್ ಕೊರ್ಪಿ ನಾವು ಆತು ಸ್ಲೋ ಆಯ್ತಾ ಅಂಚ ಇಂಕ ಒಂದು ಏನು ಸೋಂಡನೆ ಪಂಡೆ ಅದ ಜಸ್ಟೋಪಿ ಅಂದ್ ಮೂವಿ ಬೈತಂಡು ಆಯ್ತು ನಮ್ಮ ಪ್ಲ್ಯಾನ್ ಮಂತಿತ್ತ ತೂಲ ಕಾಮಿಡಿ ಉಂಡು ನೆಟ್ ಫಾರ್ಮ್ಯಾಟ್ ಅಬ್ಬೈತೆ ಬಟ್ ಫಾರ್ಮ್ಯಾಟ್ ಅವು ಸ್ಲೋ ರಂಗ ಎಂಚ ಕಾಸು ಮಲ್ತನ ರಂಗ್ ಕಾಸು ಮಂದುಂಡು ಬಟ್ ವಿಷಯ ಜನ ಪಂಡ ಮೂಲ್ ಮಾತ್ರ ಪ್ಲೇ ಆಂಡವು ಅಪ್ಪಾಗ ಗಲ್ಫ್ ಮುಂಬೈ ಅವು ಒಂದು ದಾಲ ಮಲ್ಲ ಒಂದು ಆಯ್ಜಿ ಗಲ್ಫ್ಗೆಲ್ಲ ಪೋತುಂಡು ಮುಂಬೈ ಪೋತುಂಡು ಗಲ್ಫ್ ಪೋತುಚ್ಚಿ ಮುಂಬೈ ಮುಟ್ಟ ಪೋತುಂಡು ಬಟ್ ಎಡ್ಡೆ ಕ್ರೌಡ್ ಪ್ರೊಡ್ಯೂಸರ್ ಸಾಧಾರಣ ಬತ್ತುಪ್ಪುಡು ಅಂತ ಖುಷಿಟ್ಟಿರ್ತಾರೆ ಅಟ್ಲೀಸ್ಟ್ ಪಾಡ್ನವ ಇದ್ದಾನೆ ಬತ್ತುಪ್ಪು ಎನ್ನೆಲ್ಲ ಕಡೆ ಬತ್ತುಪ್ಪು ಅವ್ರ ಕೇಂದ್ರ ಅಪ್ಪಾಗ ಒಂಚೂರು ಕ್ಲಾಶ್ ನಡುಟೆ ಇತ್ತು ನಾವು ಅವು ಒಂಜಿನೇ ಒಂಜಿ ಹಾರ್ಡ್ ಡಿಸ್ಕ್ ನಾಂಡು ಐಡ್ದು ಬೊಕ್ಕ ಮೂವಿಡ್ ಎಂಚಿನ ಮಾತಾಂಡು ಎಂಚಿನಂದೇ ಗೊತ್ತಿಚ್ಚಿ ಸಕ್ಸಸ್ ತಿಕ್ಕಿದ್ದು ಇಂಗ್ಲಿಗೆ ಸಕ್ಸಸ್ ಆಯ್ತು ಮೂವಿ ಸಕ್ಸಸ್ ಆ್ಯಕ್ಚುಲಿ ಎಡ್ಡೆ ಪುದಾರ ಜನಕ್ಲು ಇತ್ತೆಲ್ಲ ಬಂದ್ಪೇರು ಆ ಮೂವಿದ ಬಗ್ಗೆ ಬಟ್ ವಿಷಯ ಏನು ಪಂಡ ಎಂಕ್ಲೆಗಿದಲ್ಲ ಮಲ್ಲ ಒಂದು ಆಯ್ತು ಮಿಸ್ಟೇಕ್ ಆಂಡಡೆ ಎಂಕ್ಲೇರ್ದು ಪನ್ಪುಲ್ಲತ್ತು ವಿಷಯ ಏನು ಅಂದ್ಕೊಂಡ
ಮೂವಿದು ಪ್ರೊಡ್ಯೂಸರ್ ಬಗ್ಗೆ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ನಡ್ತಾ ಇಂಚಿನ ನಂಜಿ ಕಾಂಪ್ಲಿಕೇಶನ್ ನಾನು ಅವು ದೂರು ಎಂಕ್ಲಿಗೆಲ್ಲ ಬರ್ತನೆ ಐರದ ಬೊಕ್ಕ ಪ್ರೊಡ್ಯೂಸರ್ಗೆ ವಿಷಯ ಗೊತ್ತಾಂಡು ಐರದ ಬೊಕ್ಕ ಇಂಚೆ ಮಾತ ಬೇಜಾರಂಡ ಆ ಟೈಮ್ ಇದು ಶೋಕ್ ಎಡ್ಡೆ ಪಿಕ್ಚರ್ ಮಲ್ತದ ಮಸ್ತ್ ಎಂಕ್ಲು ಇತ್ತು ಮಂತದ ಎಂಕ್ಲೇ ದಾಲ ಆಯ್ಜತ್ತ ಪೂರ ಅಕಲ ಪರ್ಸ್ನಲ್ದ ಆಲೋಚನೆ ಒಳ್ಳಿರತ್ತಂದೆ ಓವರ್ ಆಲ್ ಒಂಜಿ ಮೂವಿದ ಬಗ್ಗೆ ಏರ್ಲೆಜ್ಜಿರಿ ಎಂಕ್ಲು ఆయన ಆಲೋಚನೆ ಅಂತಂದಿಲ್ಲ ಎಸ್ ದಾದ ಅವನು ಎಂಗ್ಲ ಫಸ್ಟ್ ನೆಕ್ಸ್ಟ್ಗೆ ದಾದ ಐರದ ಬೊಕ್ಕ ಸಾಧಾರಣ ಎಂಕ್ಲ ಮೂವಿ ತಿಕ್ಕಂದೆ ಮೂಜಿ ವರ್ಷದ ಬೊಕ್ಕ ಎಂಕ್ ಪಿಲಿಬೈಲ್ ಯಮುನಕ್ಕ ಬತ್ತಿ ಸೊ ರಂಗ ದಾಟೆ ಮುಗಿನ್ ರಂಗ ಐ ಥಿಂಕ್ ಓಟಿ ನೆರ್ಪುನಾತ ನಿರ್ತಿರ್ ಪೂರ ಪಿರಾಮೇರ್ದು ಎನ್ನಡತ್ತು ಪ್ರೊಡ್ಯೂಸರ್ಡ ಪಂಡದು ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ಡ ಬಂದದು ಎಡ್ಡೆ ಆಪುಜಿ ಉದ್ದಾರ ಆಪುಜಿ ಅಂಚ ಇಂಚ ಒಂದು ಪಂಡವದ ಅದೇ ಕಾಸ ವಿಷಯ ಆಯ್ತು ಒಂದು ಒಂಜಿ ಕ್ಯಾರೆಕ್ಟರ್ ಪೂರ ಕಟ್ಟಾಂಡು ಸೊ ಆಡ ಕ್ರಿಯೇಟಿವ್ ಸೈಡ್ ಹಿಡಿದು ಸೊ ಎಂಕ್ಲದಲ್ಲ ತಪ್ಪು ಜೇಡಿ ಎಂಕ್ಲದಾದ ಬಂಡೆ ಎಂಕ್ಲಿಗೆ ಅನಿವಾರ್ಯ ಅಲ್ಪ ಮಲ್ಪೊಡೆ 4 ಗಂಟೆ ಬಿಚ್ಚಿ ಅವರದ್ದು ನಾನು ಥಿಯೇಟ್ರ್ ಪೋಯರ ಪಣ ಎಂಕ್ಲು ಬಿಲ್ಕುಲ್ ಸಾಧ್ಯ ಬಟ್ ಹಿಟ್ ಆನ್ ಪಿಕ್ಚರ್ ಅವು ನನ್ನಲ್ಲ ಪೂರನೆಲ್ಲ ಸಪೋರ್ಟ್ ಇದ್ದಿಂದ ಎನ್ನಲ್ಲ ಎಕ್ಕಡು ಭಾರಿ ಹಿಟ್ ಆಗ್ತಾವೆ ಸಿನಿಮಾ ಅಂಡ ಓ ಟಿ ಟಿ ಉಂಡು ಅದೇ ಉಂಟು ಉಂಟು మరి ಜಿಯೋ ಹಾಟ್ಸ್ಟಾರ್ ಉಂಡು ರಂಗ್ ಜಿಯೋಡು ಪೋಡು ಎಡ್ಡೆ ಮೂವಿ ಎಡ್ಡೆದು ಮೂವಿ ಆ ಟೈಮಿಗೆ ಎಡ್ಡೆ ಮೂವಿ ಆ ಟೈಮಿಗೆ ಐದು ಪಕ್ಕ ಅವು ಪೂರ ಅದು 3 years ಆಯ್ಬೇಕು ಪಿಲಿಬೈಲ್ ಐಟಿ ಹಿಟ್ ಆಯ್ಜಾರ ಅಂತ ಪಿಲಿಬೈಲ್ ಯಮುನಕ್ಕ ಐಕ್ ಕಾರಣನೇ ನಾ ಕ್ಯಾರೆಕ್ಟರ್ ಸ್ಟೇಜ್ ಡ್ಯಾನ್ ಬಾಲ್ಯದಂಜಿ ಕ್ಯಾರೆಕ್ಟರ್ ಅನ್ಪೈತ ಸೂರ ಶೆಟ್ರ್ ಕರೆಕ್ಟ್ 3 year ರಾವು ಆ್ಯಕ್ಚುಲಿ ಅವದಲ್ಲ ಮಲ್ಲ ಕ್ಯಾರೆಕ್ಟರ್ ಎತ್ತ ಮೂವಿಡ್ ಬಟ್ ಅವು ದಾದ ಮಿರಾಕಲಿ ಜನಕ್ಕೆ ರಿಸೀವ್ ಮಾಡ್ತೊಂಡೆ ಒಂದು ಏನ ಪರ್ಫಾರ್ಮೆನ್ಸ್ ಅವು ಕನೆಕ್ಟ್ ಆಗೊಂಡು ಅವು ಅಕಲ್ ಪರೊಂದು ಚೈಲ್ಡಿಶ್ ಅವು ಎಂಕ ಬಾಲ್ಯದ ಒಂದು ಇತ್ತಿನಿರ್ದ ಹತ್ರ ಮಂತದು ಅವು ಅವಳು ಬಾರಿ ಎಂಕ್ ಬಾರಿ ಫ್ಲೂಯೆಂಟ್ ಅದು ಮಲ್ಪೇರ ತಿಕ್ಕಂಡು ಹೆಂಗೆ ಆಯ್ತಾ ವಾಕಿಂಗ್ ಸ್ಟೈಲ್ ಅನ್ನೋದು ಕ್ಯಾರೆಕ್ಟರ್ ತರೇಕ ತಾಗದ ಲಕ್ಕನಾಗ ಪಪ್ಪ ಚೇಂಜ್ ಆಪನಿದೆ ಹೆಂಗೆ ಬೊಕ್ಕೊಂಜಿ ಬಾರಿ ಗಮತ್ತಾದ ಪೀಪಿನ ಕ್ಯಾರೆಕ್ಟರ್ಗಳ ಐಕ್ಲ ಕಂಪ್ಲೀಟ್ ಉಲ್ಟಾ ಒಂದು ಅವಂತೆ ರೌಡಿ ಬೇಸ್ ವಾಯ್ಸ್ ಇನ್ನೊಂದು ಪೆದ್ದೆ ಇಲ್ಲಿಯ ಕುಂಯ ವಾಯ್ಸ್ ಅವು ಬಾರಿ ಖುಷಿಯಾಗಿ ಐದು ಬೊಕ್ಕದ ಅಮೇರ್ ಪೊಲೀಸಲ್ಲ ಒಂದು ಎಡ್ಡೆ ಕ್ಯಾರೆಕ್ಟರ್ ಹಿಂಗೆ ಭಾರಿ ಇಷ್ಟ ಆತಿನ ಕ್ಯಾರೆಕ್ಟರ್ ಐದು ಬೊಕ್ಕ ಸೂರಜ್ ಶೆಟ್ಟಿನೆಲ್ಲ ಎನ್ನೆಲ್ಲ ಮಸ್ತ್ ಪಿಕ್ಚರ್ ಅನ್ಕೊಂಡು ಸೂರಜ್ ಶೆಟ್ಟಿ ಸೂರಜ್ ಬೋಳಾರು ಸೊ ಇಂಚನೆ ನಾ ಬುಡ್ಡನ ಬೇತ ಪಿಕ್ಚರ್ಲಿಚ್ಚಿ ಖಾಲಿ ಎಂಕ್ಲನೆ ಗ್ರೂಪ್ದಾನೆ ಅಂದ್ಕೊಂಡವು ಮಗ 2 ಎಕರೆ ಮಂತಾರ 2 ಎಕರೆ ಆನೆ ಓನು ಮಂತೀನಿ ಸ್ಟೋರಿ ಆನೆ ಮಂತೀನಿ ಅವು ಬೊಕ್ಕ ಲಾಸ್ಟ್ ಇಂಕ್ ಕ್ಲೈಮ್ಯಾಕ್ಸ್ ಇತ್ತಲ್ಲ ಆನೆ ಪನೀರಂಡು ಕ್ಲೈಮ್ಯಾಕ್ಸ್ ಇತ್ತಲ್ಲ ಸಮಾಧಾನ ಅಜ್ಜಿ ಮಾರ ಪ್ರೊಡ್ಯೂಸರ್ ತುಲಾರ ಅಂತೀರ ಪೋಯ್ ಶೂಟ್ ಮಾಡ್ಬೇಕು ಏತ್ ಟೈಮ್ ಬೊಕ್ಕ ಅರ್ಜೆಂಟ್ ಲಾಸ್ಟ್ ಇದು ಹಿಂಗೆ ಕ್ಲೈಮ್ಯಾಕ್ಸ್ ನಲ್ಲ ಟೈಮ್ ಓಡಿತ್ತು ಅಲ್ಲಿ ಬ್ಲೇತ ಪ್ಲ್ಯಾನ್ ಮಾಡ್ಬೇಕು ಇಂಕ ಮೂವಿ ಸ್ಕ್ರೀನ್ ತೂನಾಗನೆ ಬರ್ಸಿತ್ತು ಕ್ಲೈಮ್ಯಾಕ್ಸ್ ಇಂದು ಅಂಡ ಇತ್ತಿನ ಕ್ಲೈಮ್ಯಾಕ್ಸ್ ದಾದೆ ಇರೆಗ್ ಬೋರ್ಡ್ ಉಪ್ಪುನ ಕ್ಲೈಮ್ಯಾಕ್ಸ್ ದಾದೆ ಅತ್ತಿ ನಾವೇನೇ ಪ್ಲ್ಯಾನ್ ಮಾಡ್ಪಿರತ್ತೀನಿ ಇಂಕ್ ಬಟ್ ಅವು ಆಯ್ಜಿ ಆ ಮೂಮೆಂಟ್ ಯಾವಡಿತ್ತು ಬಟ್ ಅವು ಆ ಟೈಮ್ಡ್ ಈ NRC ಗಲಾಟೆ ಅವು ಒಂದು ಪಂಡದು ಮೂವಿಲ ಜಾಸ್ತಿ ಮಲ್ಟಿಪ್ಲೆಕ್ಸ್ಡ್ ಮಾತ್ರ ಪೋಯಿ ನೀವು ಆ ಟೈಮ್ಡ್ PVR ಅವಳು ಪೂರ್ವ ಜನ ಭಾರಿ ಕಮ್ಮಿ ಆಯ್ರು ಮುಸ್ಲಿಮ್ಸ್ ಆ ಟೈಮ್ ರೇಂಜಿನ ಬಂಡ NRC ಗಲಾಟೆ ಅವು ಒಂದು ಬಂದು ಗೋಲಿಬಾರ್ ಪೂರ ಆಯ್ನ ಟೈಮ್ ಅಪ್ಪ ಮಸ್ತ್ ಪ್ರೊಟೆಸ್ಟ್ ಅವು ಒಂದು ಮತ್ತು ಸೊ ಅಕ್ಕಲ್ನ ಆ್ಯಕ್ಚುಲಿ ಹೈಯೆಸ್ಟ್ ವ್ಯೂವರ್ಸ್ಲ ಅಕ್ಕಲ್ನ ತುಳು ಮೂವಿನ ತುಳು ಅಕ್ಕಲ್ನ ಅಂತೆ ಸಪೋರ್ಟ್ ಜಿನ್ನ ಬಾರಿ ಬಂಗಾಪನ ಐಕ್ ತುಳುಕು ಅಕ್ಕಲ್ಲೆಡ್ಡೆ ಸಪೋರ್ಟ್ ಮಾಡ್ಪನ ಅಕ್ಕಲೆ ತೂಪೇರು ಪೂರ ಸಂಚೆ ಅದು ಅವು ಒಂಚೂರು ನಾನು 2 ಎಕರೆ ಹಿಡ್ದು ಬಕ್ಕದ ದಾನಿ 2 ಎಕರೆ ಹಿಡ್ದು ಬೊಕ್ಕ ಮೂವಿಯಾ ಬೊಕ್ಕ ಲೈಫಾ ದಯಮಾಡ ಎನ್ನ ಮೆಮೊರಿ ಹೆಂಗ್ ಗೊತ್ತಿಜ ಹಿಡ್ದು ಬೊಕ್ಕ ಮಲ್ದಾರ ನಾನ್ ವೆಜ್ ಇನ್ ಮಲ್ತ ಎಂಕ್ಲು ಅವು ಬಾರಿ ಒರಿದಿತ್ತಲೆ ಎಲ್ಲಂಜಿ February 6th ಬರ್ಪುಂಡ್ ಗೊತ್ತಿಜ ಎಪಿಸೋಡ್ February 6th ನಾನ್ ವೆಜ್ ರಿಲೀಸ್ ಆವೊಂದುಂಡು మీరు ಎಪಿಸೋಡ್ ಆಯ್ತು 9 February 6th ಬರ್ತುಲೆ ನಾನ್ ವೆಜ್ ಆಕ್ಚುಲಿ ಎಡ್ಡೆ ಉಂಡುಗೆ ತುಂಬು ಶೂಟ್ ಅಂದಲ್ಲ ಆಯ್ತಾ ಮೂವಿ ಗಮ್ಮತ್ ಎಂಜಾಯ್ ಮಾಡೋಣ ಮೂವಿ ನಾನು ಪಂಡ ಎನ್ನ ಕ್ಯಾರೆಕ್ಟರ್ ಅಂಚೆ ಉಂಡಾಯ್ತು ಎಡ್ಡೆ ಉಂಟು
ಪ್ರಕಾಶ್ ಅಡ್ನೆ ಎಡ್ಡೆ ಕ್ಯಾರೆಕ್ಟರ್ ಬೊಕ್ಕ ತರುಣಲ್ ಎಡ್ಡೆ ಉಂಡು ಎಡ್ಡೆ ಕ್ಯಾರೆಕ್ಟರ್ಸ್ ಪೂರ ಎಡ್ಡೆ ಪ್ಲೇ ಮಲ್ತೆ ರೈಟ್ ಬಕತುಲೆ ಅವು ಪೂರ ಆತ ಹಿಟ್ ಕ್ಯಾರೆಕ್ಟರ್ಸ್ ಕೊರಿಯರ್ ಪಿಲ್ಬೈಲ್ ಯಮುನಕ್ಕ ರಂಗದ ಹಿಟ್ ಕ್ಯಾರೆಕ್ಟರ್ ಈರ್ ಆಕ್ಚುಲಿ ಟೇಕ್ ಆಫ್ ಆತಡತ್ತೆ ದಾಯ ಅವೇ ಗೊತ್ತಿಜ್ಜಿ ಎಂಕಿ ಅರ್ಥ ಒಂದಿಜ್ಜಿ ಏನ ಬಡಿದಿಲ್ಲ ಎಂಡಲ್ಲ ಸೇಮ್ ಪ್ರಶ್ನೆ ಅತ್ತಿ ಇದು ಗೊತ್ತು ಇದಾನೆ ಇರು ಬರೊಂದಿಜ್ಜಾರು ದಾಯ ಬರೊಂದಿಜ್ಜಾರು ಎಂಕಿ ಆನ್ಸರ್ ತಿಕ್ಕೊಂದಿಜ್ಜಿ ಅವನಲ್ಲಿ ಹೆಂಗೆ ಗೊತ್ತಿಜ್ಜಿ ಪಿಕ್ಚರ್ ಮನ್ಪುಣಕುಲ್ಲ ಎಪ್ಪಡದ ಎಂಕ್ ಪೋತು ಎರಡಲ್ಲ ಕೇಂದಲ ಅಭ್ಯಸಿಜ್ಜಿ ಯಾನ್ ಪೋದು ಎಂಕೊಂಚ ಪಿಕ್ಚರ್ ಎತ್ತನ ಕೊರ್ಲೆ ಮಾರೆ ಎಂಚಕ್ಕೆ ಇನ್ನು ಏನು ಅಕ್ಲ ಸ್ಕ್ರಿಪ್ಟ್ ಒಂಜಿ ಕ್ಯಾರೆಕ್ಟರ್ ಒಂದು ಉಪ್ಪೇರು ಸೈಕ್ಯಾನ್ ಸೂಟೇಬಲ್ ಇತ್ತು ನನ್ನ ಲಿಪ್ಪೇರು ಅಥವಾ ಯಾನ್ ಲಾತಿ ಅಲ್ಲೇ ಮೂವಿ ಮನ್ಪೇಳ ಮಗ ಎಂಕಿ ಏರಲ್ಲಿ ಎತ್ತಿ ಜೇರಿದು ಮಂದಿ ಯಾನ್ ಹಾಕ್ಲ ಕೋಪಲೆಜ್ಜಿ ಬೇಜಾರ್ಲೆಜ್ಜಿ ಟಿಡ್ಡಿಲ್ಲ ಪೂರ ಬಟ್ ದಾಯಿ ಇಂಕ ಅವು ನನ್ನಲ್ಲ ಏನದಾರ ರೀಸನ್ ದಾದಾತು ಇಂಕಲ ಗೊತ್ತಿಜ್ಜಿ ಇಂಕ ನನ್ನಲ್ಲ ಈಗ ಆನ್ಸರ್ ತೆಗಿದ್ದಿಜ್ಜಿ ಬಕ್ಕ ಯಾನೇ ಡಿಸೈಡ್ ಮಲ್ತಂಚೆ ಒಂಜ ಯಾನು ಎಂಕ ಬಡಿನ ಸಿನಿಮಾ ಯಾನೇ ಮಲ್ಪೋಡು ಇಜಿ ನಾನು ಎಂಕ್ಲ ನಂಜಿ ಸೆಟ್ ಆಫ್ ಗ್ರೂಪ್ಡು ಎಂಕಲ್ ಮಲ್ತೊಂದು ಪೋಡು ಇದು ಪ್ಲ್ಯಾನ್ ಆತನ ಮೂವಿದು ಸ್ಕ್ರಿಪ್ಟ್ ಉಂಡು ಗೊತ್ತಿಜ್ಜಿ ನನ್ನ ತೂಡು ಮಿಂಚಿನ ಆಪುಡು ಅಲ್ಲ ಮೂವಿದ ಲೈಫ್ ತೂನಾಗ ಎಂಕ್ ದಾದನ ಕ್ವೆಶನ್ ಮಾರ್ಕ್ ಉಂಡು ಮೂವಿ ಬೋರ್ಡ ಪನ್ಪುನಲ್ಲ ಪಿರೋಂಜಿ ಕ್ವೆಶನ್ ಮಾರ್ಕ್ ಉಂಡು ದಯಪಂಡ ಓಲ ಹಿಟ್ ಆಪುನ ಒಂದು ರೇಟ್ಸ್ ಬಾರಿ ಕಡಿಮೆ ಉಂಡು ಸಕ್ಸಸ್ ರೇಟ್ ಕಮ್ಮಿ ಮಸ್ತ್ ಕಮ್ಮಿ ಸಕ್ಸಸ್ ರೇಟ್ಸ್ ದಾಲ್ ಎಂಚಪನ ಕ್ವೆಶನ್ ಮಾರ್ಕ್ ಬರ್ಪುಂಡು ಬೋರ್ಡ ಬೊರ್ಚ ನಂತರ ಬಾಕಿದ ಮತ್ತು ಆಲೋಚನೆ ಜಾಸ್ತಿ ಮನ್ಪಡ ಫ್ಯಾಮಿಲಿ ಇನ್ನು ಮತ್ತು ಅನ್ನಾಗ ಅದು ಬೊಕ್ಕ ಪಿರೋಂಜಿ ರೀಸನ್ ಉಂಡು ಎಂಜಿನ ಗೊತ್ತುಂಡೆ ಒಂಜಿನ ಯಾನು ಮೂವಿ ಒಂಜಿ ಅಂಚಿ ನಾಡು ಒಂಜಿ ರಡ್ಡು ಬೈದುಂಡು ಯಾನ್ ಕೇಂದ್ರಲ್ಲ ಕೇಂದೆ ಯಾನ್ ಕ್ಯಾರೆಕ್ಟರ್ ಹೆಂಗೆ ಕೇನ್ವೆ ಕ್ಯಾರೆಕ್ಟರ್ ಕೇನ್ವೆ ಇಷ್ಟ ಅಂಡ ಓಕೆ ಇಜ್ಜಿಂದಂಡ ಹೇ ಇಜ್ಜಿ ಅನ್ಪ ಇಜ್ಜಿ ಬೇಜಾರ ಅಂದ ಲೆಕ್ಕನೆ ಪನ್ಪಿನಿ ಬೊಕ್ಕ ನಡುಟೆಂಜಿ ಅನ್ಪಂಡ ಮತ್ತಿಮೆ ಅದು ಏನು ಲಾಕ್ಡೌನ್ ಟೈಮ್లో ಈ ಹೋಟೆಲ್ ಮಂತಿತ್ತೆ ಅಂದು ನಾಡೆ ಬರ್ರತ್ತೆ ಇರ್ವತ್ತಿತ್ತರದು ಹೋಟೆಲ್ ಮಂತಿತ್ತೆ ಹೋಟೆಲ್ ಆಂಡ್ ಐಡ್ದು ಬೊಕ್ಕ ಎಂಗಲ ಫ್ಯಾಮಿಲಿದ ಒಂಜಿ ಬಾಲೆ ಬತ್ತುಂಡು ಬಡಿದಿ ಪ್ರೆಗ್ನೆಂಟ್ ಆಯ್ಲು ಪಿರೊಂಜಿ ಮೇಟಿ ಎಂಗ್ಲು ಇಲ್ಲ ಕೈ ಬಾಡಿ ಬೇಲೆಗೆ ಯಾನ್ ಮೂಲ್ ಸ್ಟಕ್ ಆದ್ ಭಯ ಪಂಡ ಎಂಕೆಂಚಿನ ಪಂಡ ಎಂಕ್ ಪೇರೆಂಟ್ಸ್ ಇಜ್ಜೀರು ಅಲೆಗ್ಲೆಜ್ಜೀರು ಆಲ್ ಒರ್ತಿ ಮಗಲು ಪೂರ ಹೋಲ್ ಆ್ಯಂಡ್ ಸೋಲ್ ಯಾನೇ ತೊಗೊಂಡ್ರೆ ಪೆದ್ಮೆದಿ ಇನ್ನು ಪೆದ್ಮೆದಿ ಹತ್ತು ಪ್ರೆಗ್ನೆಂಟ್ ಸುಪ್ಪುನಾಗ ಯಾನೆ ಪೂರ ಮಂತ್ ಕೊರ್ಪುನ ಫುಡ್ ಗಿಡ್ ಎಂಚಿನ ಎತ್ತಿನಲ್ಲ ಒಳ್ಳೆ ತೊಗೊಂಡೋಪುನ ಏನು ಮೂಲೆ ಇಷ್ಟಕ್ಕ ಏನು ಓಡೆಲ್ಲ ಪೋಪುಲಕ್ಕೆ ಜಾನ್ ಪಿರೋಂಜಿ ಮೇಟ್ ಒಂತ ಸಮಯ ಅಲ್ಲ ಅಮ್ಮ ಬೆಡ್ ರಿಟರ್ನ್ ಆದಿತ್ತೇರು ಆರ್ಲ ಒರ್ತಿ ಏರ್ಲಜ್ಜೀರು ಸೊ ಅರೇನು ಒಂಜಿ ತೂಪುನ ಜವಾಬ್ದಾರಿ ತೊಂಡೆ ಸೊ ನೇಟೆ ಪೂರ ಸ್ಟಕ್ ಆದ್ಪುಂಡು ಪೂರ ಎಂಕಿಂಚಿ ತರಬೇಡಲ್ಲ ಆಯ್ಜಿ ಎರಡೊಟ್ಟಿಗೆ ಸೇರೊಂಡ್ರೆಲ್ಲ ಆಯ್ಜಿ ಇಂಚ ಆಯ್ಜಿ ಅವಲಿ ಸ್ಟಕ್ ಆದ್ಪುಂಡು ಈ ಮೇಟು ಫ್ಯಾಮಿಲಿ ಆಂಡು ಇಲ್ಲ ಆಂಡು ಇಲ್ಲೊಂಜಿ ಕಟ್ಟ್ಯ ಮತ್ತು ಇಲ್ಲ ಅದು ಇತ್ತೊಂಚೂರು ಐಕ್ ಫಿನಾನ್ಸ್ ಪೂರ ಮಾತ ಅರೇಂಜ್ಮೆಂಟ್ ಇತ್ತನು ಲೋನ್ ಮಂತ ಬಕ್ಕ ಒಂಜಿ ಪ್ರಾಪರ್ಟಿ ಇತ್ತಂಡು ಒಂಜಿ ಸೇಲ್ ಆಂಡು ಐತಲ್ಲ ಒಂಜಿ ಅರೇಂಜ್ಮೆಂಟ್ ಇತ್ತಂಡು ಅವು ಪೂರ ಅದು ಒಂಜಿ ಸೆಟ್ ಆನ್ ಹೋಟೆಲ್ ದಾದ ಹೋಟೆಲ್ ಯಾನು ಲಾಕ್ಡೌನ್ ಡೇ ಏನು ಅಂಜಿನ ಮಂಡ ಯಾನೈತೆ ಬೆರಿ ಉಂತೊಡಾನ್ ಎಂಗೆ ಬುರ್ದು ಬಾಪುಲೆಕ ನಿಜ್ಜಾನ್ ಈರೇ ಮಲ್ತೊಂದಿತ್ತಿನ ಅಂದ್ ಯಾನ್ ಎಂಜಿನ ಪಂಡ ವಿತ್ ಸ್ಪೆಷಲ್ ಕೇರ್ ದಯನ್ ಪಂಡ ಯಾನ್ ಮುಂಚಿದ ಪುಡಿ ಬಾಡೊಂದಿಜ್ಜಾನ್ ಯಾನ್ ಡೈರೆಕ್ಟ್ ಮುಂಚಿನ ದೆತ್ತೊರ್ನು ಅವೆನ್ ನುಂಗದು ಯಾನೇ ಪುಡಿ ಮನ್ಪುನು ಅವೆನ್ ಕಬಾಬ್ಗೆ ಯಾನ್ ಅಂಚನೆ ಪಾಡೊಂತೆ ಬಟ್ ಆ ಟೇಸ್ಟ್ ಇವಾಗ ಈವನ್ಲ ಈ ತಾರದೆಣ್ಣೆ ಒಂದು ಎಡ್ಡೆ ಕನೊಂತೀನಿ ನಾನು ಇತ್ತಿನೆಟ್ ಎಡ್ಡೆ ಒಂದು ಅವೇನೇ ತಂದು ಯಾನ್ ಪಾಡೊಂದಿತ್ತೆ ಸಾವು ಟೇಸ್ಟ್ ಎಡ್ಡೆ ಒಂದಿತ್ತು ಇವಾಗ ಲೆಗ್ ಲೆಮನ್ ಪೂರ ಬಾರಿ ಹಿಟ್ ಆದಿತ್ತು ಐಕೊಂಜಿ ಫ್ಯಾನ್ಸ್ ಇತ್ತೀರು ಮಸ್ತ್ ಐಜಿ ಹೆಂಗೆ ಲಾಸ್ ಆತಿಜಿ ಇಟ್ಟು ಲಾಸ್ ಆತಿಜಿ ಮತ್ತು ಮಲ್ಲ ಪ್ರಾಫಿಟ್ ಅಂದ ಆತಿಜಿ ಹೆಂಗೆ ದಯಮಾಡ ಏನು ಬೈಯರ್ದ ಬೊಕ್ಕ ಸ್ಟಾರ್ಟ್ ಮಾಡ್ತೊಂಜಿ ನಾವೇನು ಬಕ್ಕ ಅಂದ್ ಬಕ್ಕ ಆ ಜಾಗೆ ಅವು ಐಕ್ ಸೂಟೇಬಲ್ ಅಂದ ಆಯ್ಜಿ ಹಿಂಗೆ ಪೂರೋ ಸ್ಟೋರ್ ಅವು ಮಸ್ತ್ ಕ್ರೌಡೆಡ್ ಪಾರ್ಕಿಂಗ್ ಜಾಗೆಜ್ಜಿ ಅವು ಒಂದು ಮಸ್ತ್ ಜನ ಇಂಚೆನೆ ಬರ್ತದೆ ಪೋಯಿರು ಬೊಕ್ಕ ಕೆಲವು ಕಾರ್ಡ್ ಬತ್ತು ಕುಲೊಂದು ಫುಡ್ ಮತ್ತು ಪಾರ್ಕಿಂಗ್ ಜಾಗೆಜ್ಜಿ ಅವಳು ಭಾರಿ ನೋವು ಅಂತ ಕ್ಲೋಸ್ ಮಾಡ್ತಾರ ಅಂದೆ ಯಾನ್ ಬೊಕ್ಕ ಮೂವಿದ ಎಂತು ಸ್ಟಾರ್ಟ್ ಆಂಡು ಬತ್ತನು ಬೊಕ್ಕ ಬುಡಿಯೆ ಮತ್ತೆ ಸೈಮಲ್ಟೇನಿಯಸ್ಲಿ ಒಂಜಿ ಮೂವಿ ಆಂಡು ಒಂಜಿ ರಡ್ಡು ಮೂಜಿಲ ಕನ್ನಡ ಅಂದೆ ಬನ್ನೊಲ್ಲಿ ಅಂದೆ ಆ್ಯಕ್ಟಿಂಗ್ ಫೋಕಸ್ ಮಂತೆ ತಿತ್ತೆ ನಾನೊಂಜಿ ಯೂಟ್ಯೂಬ್ ಒಂಜಿ ಚಾನಲ್ ಮನ್ಪೊಡು ಬಾರಿ ಆಸೆ ವೆಲ್ಕಮ್
ವೆಲ್ಕಮ್ ಅತ್ತು ಆ್ಯಕ್ಚುಲಿ ಯಾನು ಅರ್ಪಿದ್ ಪೂರ ಮಸ್ತ್ ಸಮಯ ಇರೋದು ಪಾತಿರೋದಿತ್ತ ಒಂಜಿ ಸ್ಟ್ಯಾಂಡಪ್ ಕಾಮಿಡಿ ದನ್ನ ಎಂಚಿನಲ್ಲಿ ಒಂಜಿ ಕಾಮಿಡಿ ದಲ್ಲ ಮಲ್ಪೋಡು ಸೊ ಈ ಸಲ ಒಂಜಿ ಬಾರಿ ಸ್ಟ್ರಾಂಗ್ ಆದ ಒಂಜಿ ಡಿಸಿಷನ್ ತೊಂದು ಗೊತ್ತಿಷ್ಟೊಟ್ಟಿಗೆ ಅರ್ಪಿತ್ ಮೋಸ್ಟ್ಲಿ ಉಲ್ಲೆ ಗೊತ್ತಿಜ್ಜಿ ಇಂಕ ಆಯ್ನ ಕರೆಕ್ಟ್ ಸ್ಟ್ಯಾಂಡ್ ಪನೊಂದಿಜ್ಜಿ ಒಂತ ಸಮಯ ಮ್ಯಾಡಿನ್ ಕುಡ್ಲಾಡಿತ್ತಾರೆ ಎಂಚಾಂಡ್ ಯೂಟ್ಯೂಬ್ ಆ್ಯಕ್ಚುಲಿ ಯೂಟ್ಯೂಬ್ದ ಬಗ್ಗೆ ಏತೆ ಆ್ಯಕ್ಚುಲಿ ಹಿಂಗಾಯ್ತು ABCD ಗೊತ್ತಿಜ್ಜಿ ಆ್ಯಕ್ಚುಲಿ ಏನ್ ಪೋತೆ ಪರ್ಫಾರ್ಮ್ ಅಂತೂ ಬರೋದಿತ್ತೆ ಅವು ಆಯ್ನ ಒಂಜಿ ಬಾಸ್ ಇತ್ತೆ ರೈಟ್ ನವಾಜ್ ಬಾಯ್ ಸೊ ಆರೇ ಪೂರ ತಗೊಂಡಿತ್ತಿನ ಫಸ್ಟ್ ಡೇಟ್ ಪೇಮೆಂಟ್ ಕೊರಿಯರು ಸೆಕೆಂಡ್ ಡೇಟ್ ದಾಲ ಬರ್ಪಣ ತೋಜ್ಜಿ ಬೊಕ್ಕ ಎಂಕ ನಂದು ದಾದ ನಾ ತೆಕ್ಕೊಂದುಂಡು ನಾಡು ಇಂಕ ರೈಟ್ ಬೊಕ್ಕ ಯಾನು ಮೆಲ್ಲ ಅವು ಬೊಕ್ಕ ಇಂಟ್ರೆಸ್ಟ್ ಕಮ್ಮಿ ಆಪುಂಡು ಅವು ಏತ್ಕೊಂಡ ರಾತ್ರಿ ಏತ್ ಎಪಿಸೋಡ್ ಮಂತ ರೈಟ್ ಮಲ್ತ ನಾನು ಒಂಜಿ 10-12 ಬಂದು ತುಪ್ಪೋಡು ಎನ್ನ ಲೆಕ್ಕಡು 5 ಬೊಕ್ಕ ಪಿದೈ ತಿಕ್ಕಂಡ ಶೋಸ್ ಇಚ್ಚಪ್ಪ ಅವೇನು ಅಂಚದಲ್ಲ ಹೌದಲ್ಲ ಬೈಚಿ ಅವೇನು ತೂದು ಅಡೆಗೆ ಆತೆಗೆ ಎತ್ತನು ನಾನಿತ್ತೆ ಸುಮಾರು ಈವೆಂಟೆಡ್ ಇರೇನು ಅಂಚನೆ ಮೀಟ್ ಆಯ್ತು ಸ್ಟ್ಯಾಂಡಪ್ ಸ್ಟ್ಯಾಂಡಪ್ ಅತ್ತ ಅವು ದುಂಬ ಪೋಂತೀನಿ ಅವೇ ಅತ್ತೆ ದುಂಬುರ್ದಲ್ಲ ಅವು ನೆಟ್ಟೆ ಬರೋ ಸ್ಟ್ಯಾಂಡಪ್ ಗಂದೆ ಸ್ಕ್ರಿಪ್ಟ್ ಬರ ಎನ್ನ ಏನು ಮಲ್ತೊಂದು ಉಪ್ಪೆ ಹೊಸ ಒಂಜಿ ಅಡಿಷ್ನಲ್ ಆ್ಯಡ್ ಮಲ್ತೊಂದು ಉಪ್ಪೆ ಆತಿ ಒಂಜಿ ಮೇಟ್ ಅವೇ ಎಂದುವೆ ಮತ್ತೆ ತರಟ್ ತಿರ್ಗೊಂದು ಉಪ್ಪುಂಡು ನಾನೆಪ್ಪ ಮೂವಿದ ದಾದ ಮಸ್ತಿರೆ ಬೇಜಾರು ಉಂಡು ಆಬ್ವಿಯಸ್ಲಿ ಉಂಡದೆ ಮಸ್ತ್ ಜನ ಇಂಚ ಪಿದೇರಲ್ಕಿ ಈರ್ದಾಯಿಗೆ ಪಿಕ್ಚರ್ ಇಜ್ಜಾರು ಇರ್ನದಾಯಿ ಬರೋಂದಿಜ್ಜಿ ಎಂಕಲ ಥಾಟ್ ಯಾನ್ ದಾದ ಆನ್ಸರ್ ಗೊರ್ಪಿನೈಕ್ ಆನ್ಸರ್ ಯಾನ್ ಕೊರ್ರೆ ಆಪು ಜೈಕ್ ಮಂಜೆನ್ನ ಯಾನ್ ಮನ್ಪೋಡು ಮಸ್ತ್ ಜನಗಳಿಗೆ ಇಟ್ಟಿರಂಟ ನೀರ್ದಾನೆ ಬರೋಂದಿಜ್ಜಾರು ಕೇನ್ ಇಂಡಸ್ಟ್ರಿ ದಕ್ಲ ಪಿದೈದ ಇಂಡಸ್ಟ್ರಿ ದಕ್ಲೆ ಗೊತ್ತೇ ಉಂಡದೆ ಜೀರೆಗಿತ್ತೆ ಬೇತೆ ಮೂವಿ ತುನಗ ಆಪಣ ಒಂದು ರೋಲ್ ಎಂಕ್ ಮಂದೋನಿ ಅಂಚಿನ ಬರೋ ಆಪಣ ಅಂಚ ಯಾನು ಹೌದಲ್ಲ ಆಲೋಚನೆ ಅನ್ಪುಜಾನು ಯಾನಿತ್ತಂದ ನೀನು ಒಂಜಿ ಇಂಚ ಮಂದೂಲಿಂದೆನ್ನು ಏನು ಆತೆ ಒಂದು ಇಂಚ ಮಂದೋಲಿತ್ತು ನಾನು ಸಂಚೆ ಮೂವಿ ಇಂಚ ಪ್ರೀಮಿಯರ್ ಶೋ ಕಾಯ್ಕೆ ನೀನು ಪೋಪುಲ್ಲ ಬಾರಿ ಕಮ್ಮಿ ಮಲ್ದೆ ಏನು ಪೋಪುಜಿ ಬೇಜಾರಂದತ್ತು ಅದ ಏನು ಪಂಡ ಪಿಕ್ಚರ್ ಶೋಕಿತ್ತು ನಾನು ಕಾಸು ಕೊಡ್ತೆ ಪೋಪೆ ದಲ್ಲ ಒಂದು ಉಜ್ಜಿ ಇಂಕದ ಇಡ್ದಲ್ಲಜ್ಜಿ ಏನು ಬಕ್ಕವು ಏರ್ಲ ಉಪ್ಪಿನ ಟೈಮ್ ಹೋಗು ಇಜ್ಜಂದಿನ ಟೈಮ್ ಎಂಗ್ಳು ಮೇಲೆ ಪೋತುದು ಬರ್ಪ ಶೋಕಿತ್ತನ ಫುಲ್ ತೂಪೆ ಚಿನ್ನಾರು ದೊಡ್ಡ ಹಾಕೊಂಡು ಸೀದಾ ಬರ್ಪೆ ಮಂಚ ಬೈದಿನಲ್ಲ ಮಸ್ತ್ ಓ ಸಿನಿಮಾ ಅಂದು ಬರ್ಚಿ ಆಂಡ ಮಸ್ತ್ ಉಂಡು ತುಳುತ್ತಾ ಅವೇನು ಕನ್ನಡಲ್ಲ ಅಂಚೆನೆ ಖುಷಿ ಆಂಡ ತೂಪ ಕನ್ನಡ ತೂಪನು ಕಮ್ಮಿ ಏನು ಆ್ಯಕ್ಚುಲಿ ಜಾಸ್ತಿ ಮೂವಿ ತೂಪಿನ ಇಂಗ್ಲೀಷ್ ಇಂಗ್ಲೀಷ್ ಮೂವಿ ಮಲಯಾಳಂ ಮೂವಿ ತಮಿಳ್ ಬತ್ತನ ತೂಪೆ ಒಕ್ಕ ತುಳುವೆ ತೂಂಡ ಹಿಂದಿ ಸೆಲೆಕ್ಟೆಡ್ ಕ್ಯಾರೆಕ್ಟರ್ ರೀಸೆಂಟ್ ತಗೊಂದಿಜ್ಜಿ ಇಂಗ್ಲೀಷ್ ಮೂವೀಸ್ ಹೋಗಲ್ಲ ಮ್ಯಾಕ್ಸಿಮಮ್ ತೂಪೆ ವಿಷಯ ಹೋಗಲ್ಲ ಈವನ್ ನೆಟ್ಫ್ಲಿಕ್ಸ್ ಎಲ್ಲ ಇಟ್ಲ ಸ್ಟೋರೀಸ್ ಎಲ್ಲ ಅಂಚಿನ ಹಾಕ್ಲಿ ಇಲ್ಲಿ ಬೇಜಾಕೆರೆಲ್ಲ ಪತ್ತೊಂದು ಪಿಕ್ಚರ್ ಹೆಂಗೆ ಅವು ಹಾಕಲ್ಲ ಖುಷಿ ಆಪಿನ ಬೇಜಾಕೆರೆ ಹೊಲ್ತದ ರಾವೊಂದು ಬರ್ಪುಂಡು ಅವು ಓಡಿಗ ಪೋಪುಂಡು ಒಂಜಿನ ಆಪುಂಡು ಅವು ಹಾಕಲ್ಲ ಅವು ಒಂಜಿ ಸ್ಟೋರಿದ ಕಂಟೆಂಟ್ ಇಷ್ಟ ಆಪಿನ ಹಿಂಗಲ್ಲ ಅವು ಸೇಮ್ ಮಲಯಾಳದಕ್ಲ ಹಾಕ್ಲನೇ ಫಾರ್ಮೇಟ್ ಮಲ್ತ ಹಾಕ್ಲೇನು ಬಾಕಿದಕ್ಲು ಮಂತೊಂದು ಅಂಚೆ ಪೂರ ಇತ್ತದ ಒಂದೊಂದು ಲೈಫ್ ಸದ್ಯಾಗ ಶೋಸ್ ಬೊಕ್ಕ ಏನಂತ ಬೇತಂತ ಬಿಸ್ನೆಸ್ದ ಪ್ಲ್ಯಾನ್ಲ ಆವೊಂದುಂಡು ಇತ್ತ ಉಂಡು ಒಂತೆ ಡೆವಲಪ್ಮೆಂಟ್ ಆವೊಂದುಂಡು ಆಯ್ತಾ ಅವೊಂಜಿ ಆಂಡ ಒಂಜಿ ಪರ್ಮನೆಂಟ್ಗೆ ಒಂಜಿ ಸೋರ್ಸ್ ಆಪು ಅವು ದುಂಬ ಇತ್ತು ಹೆಂಗೆ ಆ್ಯಕ್ಚುಲಿ ಒಂಜಿ ಮೇಡ ಬಿಸ್ನೆಸ್ಲ ದುಂಬ್ರದೇ ಇಷ್ಟ ಹೆಂಗೆ ಆಂಡ ಇದು ಜಾಸ್ತಿ ಹೋಯ್ತೊಂದು ಉಪ್ಪುಂಡು ಆಕರ್ಷಣೆ ಇಂಚಿಗೆ ಶೋಸ್ ಮತ್ತು ಹೈಯೆಸ್ಟ್ ಬರೋಂದಿತ್ತು ನೀವು ಅಬ್ರಾಡೆಲ್ಲ ಶೋಸ್ ಅವನು ಒಂಜಿ ಟೈಮ್ ಬರೋಂದಿತ್ತು ನಾ ಇರ್ಬೇಕು ಸಡನ್ ಪೂರ ಅವರನ್ನೇ ಬಂದ ಇಲ್ಲಕ್ಕ ಇತ್ತವ ಆತ ಕಲ್ಚರ್ ಇಜ್ಜತ್ತಿದೆ ಸ್ಟ್ಯಾಂಡಪ್ ಕಾಮಿಡಿ ಒರಿ ಅಂತ ಒಂದು ಅನ್ಪುನ ಬಟ್ ಇಜ್ಜಿ ಯಾನು ತೂತಿಲೆ ಕಡಿತ ರೀಸೆಂಟ್ ಮುರಂಡಂಜಿ ಶೋಸ್ ಕೊರಿಯೆ ಜನಕ್ಲು ಎಂಜಾಯ್ ಮಲ್ಪೇರು ಎಡ್ಡೆ ಎಂಜಾಯ್ ಮಲ್ಪೇರು ಆ್ಯಂಡ್ ಅವೇನು ನಮ್ಮ ಪಬ್ಲಿಸಿಟಿ ಕಮ್ಮಿ ಈತೆ ಎನ್ನ ಪ್ರಕಾರ ಅವ್ರಿಗೆ ಇಂಚ ಸ್ಟೇಜ್ ಅಂತದ್ದು ಮನ್ಪುನ ಹೈಯೆಸ್ಟ್ ಶೋಸ್ ಪಂಡ ವಿಠಲ್ ನಾಯಕ್ ಸರ್ ಅಂತ ಆರ್ನ ಭಯಂಕರ ಶೋಸ್ ಉಪ್ಪುನು ಜನಕಲ್ ಪನ್ಪುನ ಶೋಸ್ ಉಂಡತೆ ಆರ್ನ ಶೋ ಅವು ಜಾಸ್ತಿ
ರೀಸೆಂಟ್ಲಿ ಅಂತ ಕಮ್ಮಿ ಅಂಡರ್ನ ಅವು ಆತೆ ಅವು ಒಂಜಿ ಟೈಮ್ ಕುಡ್ಲ ಬೊಕ್ಕ ಈತೈತೆ ಏತುಂಡು ಒಂಜಿ ಸುತ್ತಾಕೊಲಿ ಬೊಕ್ಕ ಬಿದ್ದಾಯ್ಬೋದು ಕನ್ನಡನ ಅವು ಅದು ಮಲ್ತೊಂದು ಎಂಚಿನ ಬದುಕೊಂದು ಬಿಡಿ ನಾನು ಕನ್ನಡವೇ ಬೇರೆ ಮಿಮಿಕ್ರಿ ದಯನೊಟ್ಟಿಗೆ ಮತ್ತೆ ಪೋಂದಿತ್ತತೆ ಸೊ ಒಂಜಿ ಮಂತೊಂದಿತ್ತ ಇದು ಯೂಟ್ಯೂಬ್ದ ಪ್ಲಾನ್ ಉಂಟು. ಯೂಟ್ಯೂಬ್ ಮೇಜರ್ ಕಾಮಿಡಿ ಸ್ಟ್ಯಾಂಡಪ್ ಒಂಜಿ ಸೆಕ್ಟರ್ ಅವೇನು ಯಾನು ಅರ್ಪಿತ್ ಒಟ್ಟಿಗೆ ಡ್ಯುವೆಲ್ ಟೈಪ್ ಮನ್ಪುನೇಟು ಉಲ್ಲ ಅವನ ಪ್ಲ್ಯಾನ್ ಆವೊಂದುಂಡು ಬಟ್ ಆರ್ ಬ್ಯುಸಿ ಉಲ್ಲೇರು ಅನ್ನೆ ಗೊತ್ತಿಜ್ಜಿ ಯಾರನ್ನ ಒಲ್ಲೇರು ಆರು ಜನಗಳು ಕೆಲವ್ರಿಗೆ ಏನಾರು ಒಲ್ಲೇರು ಆರು ಉಲ್ಲೇರು ಆರು ತಿಕ್ಕೊಂದು ಅರಿತೆ ಬೈದೇರು ಇನ್ಸ್ಟಾಗ್ರಾಮ್ ಬರೋನು ಉಲ್ಲೇರು ಆರ್ಲ ಓಲ ಸ್ಟಕ್ ಆದುಲ್ಲೇರು ನಾಪಣೆ ಕೊರೋರು ಬಟ್ ತಿಕ್ವೇರು ಅವೇ ಪ್ಲ್ಯಾನ್ ಆವೊಂದುಂಡು ಅವನ್ ಜಾಂಡ ಬೊಕ್ಕ ಅಂತ ಈ ಕಾಮಿಡಿ ಒಂದು ಎಲ್ಲಿಲ್ಯ ಅವೇನು ಮಾತು ಮಂತೊಂದು ಎಲ್ಲಿಲ್ಯ ಸ್ಟೋರೀಸ್ ಹಾಂ ಎಲ್ಲಿಲ್ಯ ಸೊ ಐಟು ಮಸ್ತ್ ತಿಕ್ಕುಂಡು ಕಂಟೆಂಟ್ಸ್ ದೆನ್ನ ಸ್ಟ್ರೆಂತ್ ಲವೇ ಕಾಮಿಡಿ ಸೊ ಅಂಚಾದ ಇಂಕ ಅವೇ ವರ್ಕ್ಸ್ ಬೇಗ ಆಲ್ ದ ಬೆಸ್ಟ್ ಐಕ್ ತೂಕ ಥ್ಯಾಂಕ್ ಯು ಆರ್ ಆಲ್ವೇಸ್ ದೇರ್ ಟು ಸಪೋರ್ಟ್ ಸಪೋರ್ಟ್ ಆ್ಯಕ್ಚುಲಿ ಮಾತಿರ್ನಲ್ ಬೋರ್ಡ್ ಎಸ್ ನಮ್ಮ ಸೈಡ್ ದಾದ ಬೋರ್ಡ್ ಒನ್ ಕಾಲ್ ಅವೇ ಎಸ್ ಶೋರ್ ಎಸ್ ಎಂಗ್ಲಿಗೆ ಜನಕ್ಲಿಗೆ ಲಾಸ್ಟ್ ಒಂಜಿ ಟಾಪಿಕ್ ಕ್ಯೂರಿಯಾಸಿಟಿ ಇನ್ನು ಮದ್ಮೆದ ಲೈಫ್ ಅದೇ ಲವ್ ಸ್ಟೋರಿ ಉಂಡಾ ಲವ್ ಮಲ್ತಿನ ಅರೇಂಜ್ಡ ಎನ್ನ ಲವ್ವೇ ಓಲಿ ಎಂಚದ ಅದೇ ಲವ್ ಕಮ್ ಅರೇಂಜ್ ಎನ್ನ ಯಾನು ರೇಡಿಯೋ ಮಿರ್ಚಿ ಉಪ್ಪುನಾಗ ಆ್ಯಕ್ಚುಲಿ ಒಂಜಿ ಲಿಸ್ನರ್ ಏನ ಪೊಣ್ಣು ಲಿಸ್ನರ್ ಅತ್ತ ಆ್ಯಕ್ಚುಲಿ ಅಲ್ಲ ಅಮ್ಮ ಲಿಸ್ನರ್ ಬಟ್ ನಂಬರ್ ಕೊಡ್ತೀನಿ ಮಲ್ಲ ಅವು ವಿಷಯ ಏನಾಂಡು ಎಂಕ್ಲಿಗೆ ಪ್ರೈಸ್ ಬಂದಾಗ ಅವಡು ಅತ್ತಂಡ ಯಾನವರ ಶೋ ರೆಕಾರ್ಡ್ ಮಲ್ಪ ಎಂಕ್ಲು ಕೆಲವು ಟೈಮ್ದ ನೈಟ್ದ ಪೂರ ರೆಕಾರ್ಡಿಂಗ್ ಶೋ ಅಪ್ಪಾಗ ಏನೇಂಜಿ ನಂಬೇಕು ಪರ್ಟಿಕ್ಯುಲರ್ ಕೆಲವು ನಂಬರ್ ಜೊತ್ತೊಂದು ಅಕ್ಲನ ಆನ್ಸರ್ಸ್ ಪೂರ ಶೋಕ್ ಇತ್ತಂಡ ಯಾನ್ ಪಿರೋರ್ ಅಕ್ಲೆ ಕಾಲ್ ಮಂತದ ಅಕ್ಲೆಡ್ ಒಂಜಿ ಇಂದು ದಿತ್ತೊನ್ನೆ ಪಿರಂಜಿ ಒಂಜಿ ಇಂಚ ಪನ್ಲೆ ಇರು ಇಂಚ ಪನ್ಲೆ ಇಂದಕ್ಕೆ ಇಂದೊಂಜಿ ಆನ್ಸರ್ ಇಂಚಿನ ಕ್ವಶನ್ ಅಂಚ ಕಾಲ್ ಮನ್ಪುನಾಗ ಒಂದು ಜನ ಬೇತೆ ಒಂದು ಶಾರದಾ ಹತ್ತು ಶಾರದತ್ತೆ ಮಿನಾಲ್ ಹತ್ತು ನಾರ್ನ ನಂಬರ್ ಏನು ಫಿಲ್ ಅಂದು ಯಾರೇನು ಅಮ್ಮ ಓಕೆ ಈರು ಯಾನು ಇಂಚ ಇಂಜಿನಿಯರಿಂಗ್ ಅಂತಂದ್ರೇ ಅವು ಒಂದು ಅಂಚ ಪಾತ್ರ ಅದು ಬೊಕ್ಕ ಅರಡಂಜಿ ಆನ್ಸರ್ ಒಂದು ಫಸ್ಟ್ ಆನ್ಸರ್ ಕೊರೋಲಿ ಅನೇಕ ಇಂಚ ಕೊರ್ಕ ಅವನು ಶೋಕಿತ್ತು ನಾವು ಗಮ್ಮದಿತ್ತು ಯಾರ್ದು ಓಕೆ ಇಂಜಿನಾಡು ನೆಕ್ಸ್ಟ್ ಫಿರೋರ ಬೇತು ಇಕ್ಲ ಫಿರೋರ ಅಂದ್ರೆ ಅಪ್ಪಂಡ ಕೆಲವು ಜನಗಳು ಹಿಂಗೆ ಪಕ್ಕ ಎರಡು ನಕ್ಲೇನು ಹೈಯೆಸ್ಟ್ ಪಾಡೋನಿತ್ತೆ ಅಂದ್ರೆ ಮೇರ್ ಕ್ಲೋಸ್ ಆಯ್ರು ಕ್ಲೋಸ್ ಆದ ಪಕ್ಕ ಪಾತ್ರಗತ್ತ ಸಾರ್ ಅನ್ಗೆ ಆತರ ಸಾರ್ ತಾನು ಫ್ರೆಂಡ್ಸ್ ಅದು ಲವ್ ಆನ್ ಅಂದೆ ದಾದ ಪುದಾರನ ಮಿನ್ನಲ್ ಅಂಚ ಅವೇಂಜಿ ನಾನು ಆ್ಯಕ್ಚುಲಿ ನಾನು ಹೆಂಗೆ ತೂವಂದೇನೆ ಲವ್ ಆತೀನಿ ಖಾಲಿ ವಾಯ್ಸ್ ಅಲ್ಲೇ ನಾನು ತೂತಾಲು ರೇಡಿಯೋ ಮೆಚ್ಚಿದ ಅಪ್ಪಗ ಲೆಕ್ಕಡು ಖಾಲಿ ಪಾತಿರಲ್ಲ ಜಸ್ಟ್ ಮೊನ್ನೆ ತೂತಿಜೆ ಮಿಟ್ಟೆ ಆತಿಜೆ ಮಿಟ್ಟೆ ಆತಿಜೆ ಜಸ್ಟ್ ಕನ್ವರ್ಸೇಷನ್ ಡೇ ಖುಷಿ ಅದು ಫೇಸ್ ಯಾನು ಎನ್ನು ಹತ್ತು ಮಾರೆ ನಾನು ಓಲ ಈತ್ ಮಾತಾ ಲವ್ ಮಾತಾ ಅದು ನೀನಂತ ಬಲಿಪರಿ ಜೊತೆ ಬೋರ್ಚಿತ್ರ ಅಂತ ಅರ್ಜೆಂಟ್ ಬಲ್ತೆ ಏನೊಂದಿತ್ತೆ ಅದಕ್ಕೆ ತುನಾಗೆಜ್ಜ ಓಕೆ ಖುಷಿಯಾನ್ ಇದು ಕೆಲವರು ಪನ್ಪೇರತ್ತೆ ಲುಕ್ಸ್ ತೂದ್ ಲವ್ ಮನ್ ಈರ್ನ ಖಾಲಿ ವಾಯ್ಸ್ ಅದು ವಾಯ್ಸ್ ಅಲ್ಪ ಸಬ್ಜೆಕ್ಟ್ ಎಡ್ಡೆತ್ತು ಪಾತಿರ್ನ ಡಿಸ್ಕಸ್ ಮಸ್ತ್ ಇತ್ತು ನೇತ ಕಂಟೆಂಟ್ ಬಗ್ಗೆ ಫನ್ ಇತ್ತಲ್ಲ ಅಲ್ಲ ಎನ್ನ ಜಾನ್ ರೇ ಬೇತ ಯಾರು ಇಂಚ ನಾರ್ಮಲ್ ಪಾತಿರ್ನ ಗಮ್ಮತ್ತಡೆ ಬರ್ತಿರ್ವೆ ಅವನಿಗೆ ಖುಷಿ ಅಂತ ಮಗ ಇಂದು ಮದ್ಮೇಕೆ ಏನೋ ಬರೋದಲ್ಲ ಇತ್ತಂಡ ಅಂದು ಅವು ಒಂಚೂರು ಒಂದಾದಿತ್ತು ನಿಜಪ್ಪ ಜಾತಿ ಬೇತ ಜಾತಿ ಜಾತಿ ದೇವ ಅವಂದೆ ಅದಕ್ಕ ಐಕ್ಲ ನೀ ಪದ್ಯ ಬಂದಿತ್ತೇನ ಅಮ್ಮಡ ಪಾತಿರಿಯ ಅಮ್ಮಡ ಪಾತಿರಿಯ ದೊಪ್ಪು ಆಂಡ ಜಾತಿ ಬೇತ ಜಾತಿ ಯಾರ ಮುಂಜೆ ಯಾರು ಅವಂಡೆ ಅತ್ತು ಇಂಚ ಅಂದು ಅವಂದು ಆಂಡ ಜಾತಿ ಐಕ್ ಬಲ್ತೀನಿ ದೊಪ್ಪು
ಉಪ್ಪು ಆಂಡಜ್ಜಿ ನಿನ್ನಮ್ಮ ನೆಂಚಿನ ಮಾರದಿ ಒಂಜಿ ಡೈಲಾಗ್ ಬಂಡೆ ಎಂಜು ಅತ್ತು ಇಂಚಂಚ ತೊಂದರಜ್ಜಿ ಇಲ್ಲದ ಅವು ಅಂದು ಪೂರ ಅಂದು ಆಂಡಜ್ಜಿ ಹಾತಿ ಎಂಕ್ ಯಾರ ಗವೇನು ಬದಲು ಪದ್ಯ ಬಿಡು ಇತ್ತೆಲ್ಲ ಅವು ರನ್ನಿಂಗ್ ಉಂಡು ನಿಂಗಳ ಸಾಂಗ್ ನಮ್ಮನಂಜಿ ಆನೆಂಜಿ ಯಾರು ಮಾಡ್ಬೇಕು ಇರ್ನ ಮಗಲಿನ ಯಾನು ಪೊರ್ಲುಡು ತೂಪೇಯೇ ಅಲ್ಲಿನ ಯಾನು ಯಾನು ಶೋಕುಡು ತೂಪೇಯೇ ದುಪ್ಪು ಆಂಡ ಜಾತಿ ಅಜ್ಜ ಅವೇನು ಯಾರು ಪದ್ಯ ಹೊಲದಲ್ಲಿ ಬಂದ್ಬಿಡಿ ಅಂತ ಗಮದ ಬಕ್ಕೆ ಪಾರ್ ಓಕೆ ಜಯದ ಬೊಕ್ಕ ಅಲ್ಲ ರೀ ಫ್ರೆಂಡ್ ಇತ್ತು ರೀ ಅಂಚಿನ ಪ್ರಕಾಶ್ ಆರು ಮುಕ್ಲ ಕ್ಲಾಸ್ಮೇಟ್ಸ್ ಮಲ್ನ ಇಲ್ಲಡೆ ಪೋದು ಅಕಲ್ಡ ಪಾತಿರಿ ಇಂಚ ಬೊಕ್ಕ ನಾವು ಸರಿ ಬೊಕ್ಕ ದಾದ ಅನ್ಪುನು ಇಂಚಾದ ಓಕೆ ಓಕೆ ಅಂಡ ಇನ್ನಿಲ್ಲಡು ಪಲ ಏನಕ್ಲ ಉಪ್ಪು ನಾನು ಜಾತಿ ದಾರಿ ಲಾಸ್ಟ್ಗೆ ಯಾನೇ ದೆರ್ತೊಂದು ಬೋದು ಮೀಪ ಒಂದು ಮಾತು ಇತ್ತೀನಿ ನಾನು ಅರೆಗ ಒಂಜಿ ಎಡ್ಡೆ ಪೊಂಜ ಎಡ್ಡೆ ಮಾಮಿಯನ್ನ ಮದ್ ಮೇಯ್ಬಕ್ಕದ ಟೈಮ್ ಎಂಚದ ನಾರ್ನೊಟ್ಟಿಗೆ ನಿಜ್ಜಿ ಅರೆ ಚಿಲ್ಲಿತ್ತೀರ ಇನ್ನು ಪಲ ಏನಕಲ್ದಲ್ಲಪ್ಪ ಒಂದು ಜನ ಮದ್ ಇಲ್ಲಡದಲ್ಲ ಪ್ರಾಬ್ಲಮ್ ಇಚ್ಚಿ ದಯಬಣ್ಣ ಆಯನ ಕಾಸು ಮದ್ ಮೇಬೇನದ ಕೊರ್ರೆಚ್ಚದ ಅಲ್ಲ ನೀರ್ನೇ ಇಲ್ಲ ಎತ್ತಿಜ ಅದು ಉಪ್ಪು ಹೌದಾಲಜ್ಜಿ ಅವೇ ಏನು ಎಂಗ್ಲಿಲ್ಲಂದ್ರೆ ಬನ್ನಿ ಆಯನ ಕಾಸು ಮದ್ಮೇಪಿ ಎಂಜಿನ ಅನ್ಪು ಎಂಗ್ಲಿಲ್ಲ ಆತಿ ಹೌದಲ್ಲ ಮಲ್ಲ ಆನೆ ಕುದುರದಲ್ಲ ಅಲ್ಲ ಮುಂದಿಜ್ಜಿ 1 to 4 ಇಜ್ಜಿ ಐದು ಬಕ್ಕದ ಲೈಫ್ ಎಂಚೈತೆ ಮದ್ ಮೇಯ್ಬೇಕ ಸೆಟ್ಟ ಶೀ ಈಸ್ ಅ ವೆರಿ ಗುಡ್ ಲೇಡಿ ಅದ ಮನ್ಪುನು ಬ್ಯಾಂಕ್ಡ್ ವರ್ಕ್ ಮಂತಂದಿಲ್ಲ ಹೆಂಗೆ ಕೊಂಚ ಮಲ್ಲ ಸಪೋರ್ಟ್ ಸಿಸ್ಟಮ್ ಅವು ಆ್ಯಕ್ಚುಲಿ ಮಲ್ಲ ಸಪೋರ್ಟ್ ಸಿಸ್ಟಮ್ ಸ್ಟೆಬಿಲಿಟಿ ಲೈಫ್ ಸ್ಟೆಬಿಲಿಟಿ ಅನ್ನಂದು ಏನಡ ಒಂಚೂರು ತಾಪತ್ರ ಅಂಡಲ್ಲ ಆಮೇರ್ದೊಂಜಿ ಕರೆಕ್ಟ್ ಅಂತ ಹೆಲ್ಪ್ ಆಪ ಮಸಲ್ಲ ಇಂಕ್ಲ ನಮ್ಮ ಲೈಫ್ ಇತ್ತೈತೆ ಹಿಂಚಿನ ಅಪ್ಸ್ ಆ್ಯಂಡ್ ಡೌನ್ ಫಿಲ್ಮ್ ಅವಳ ಪೋಂಡ ಮಿತ್ತು ಬೂರುಂಡ ತಿರ್ತು ಜಿನ ನಾಡ್ಬಿಟ್ಟು ಅರ್ಧದ ಮನ್ಪೇರಿ ಇರ್ನ ಕರಿಯರ್ದ ಬಗ್ಗೆ ಅಜ್ಜಿ ಶೀಸ್ ಟೆನ್ಷನ್ ಉಂಡು ಬಟ್ ಅರೆಗ್ಲ ಅವೇ ಕ್ವಶನ್ ದಯದೊಂಡ ಇತ್ತು ಕ್ಯಾರೆಕ್ಟರ್ ಇಟ್ಟಾತನಿಂದ ಇತ್ತಾತನ ದಾಯ ಬರೊಂದಿಜ್ಜಿ ಮಸ್ತ್ ಏರ್ಲದಾಲ ಅಂದು ಮಂತೊಂದುಲ್ಲೇರ ನೋಡಿ ಇಂಕ ಗೊತ್ತಿಜ್ಜಿ ಮಾರಿದಿ ಯಾನ ಏನು ಮತ್ತೆ ಕೇಂಡೆಲ್ಲ ಬೋಪುಜಿ ಮಂತೊಂದು ಇತ್ತಿನಕ್ಲು ಮಂತೊಂದು ಉಪ್ಪೇರು ಮಲ್ಪಂದಿನಕ್ಲು ಕುಲ್ವೇರು ಇಂಕದಲ್ಲ ಮನ್ಪೇರ ಆಪುಜಿ ಉಂಡೆ ಡ್ಯಾಂಡ್ ಒಂಡ ವರ ಆದಿತ್ತು ನಂಚೆನೆ ಒಂಜಿ ಇನ್ಸಿಡೆಂಟ್ ಹೆಂಗೊಂಜಿ ಶೋಸ್ ಬತ್ತಿತ್ತಾನೆ ಅಬ್ರಾಡ್ ಬತ್ತಿನ ಮುಲ್ತೊಂಜಿ ಮೂಜಿ ಮಲ್ಲ ಜನಕ್ಲೆಲ್ಲ ಶೋ ಇತ್ತು ನೈಟ್ ಸಂಚ ಅಲ್ಪ ಎನ್ನ ಆ್ಯಕ್ಚುಲಿ ಶೋ ಇತ್ತಂದು ಸ್ಟ್ಯಾಂಡಪ್ ಕಾಮಿಡಿ ಪ್ಲಸ್ ಸ್ಕಿಟ್ ಆಯ್ರದು ಬೊಕ್ಕ ಸ್ಕ್ರಿಪ್ಟ್ ಒಂಜಿ ಇರ್ಮಂತೊಂಜಿ ಬೇತೊಂಜಿ ಸ್ಕ್ರಿಪ್ಟ್ ಮನ್ಪ್ಲೆ ಈ ಜನ ಸೇರಿ ತೊಂದರೆ ಮನ್ಪುಗ ಅಂತ ಆರ್ಗನೈಸರ್ನ ಕಾಲ್ ಪೂರ ಬತ್ತಂದು ಕನ್ಫರ್ಮ್ ಮಾಡು ಶೋ ಅದು ಊರಿಗೂ ಮೀಟಾಯರ ಬತ್ತೀರು ಫಸ್ಟ್ ಹೆಂಗೆ ಕಾಲ್ ಮಂತೀರು ಇರು ತಿಕ್ವಾರ ನಮ್ಮನಿ ಫೈನಲ್ ಮಂತ್ ಬಿಡ್ಕವೇನು ಸರಿ ಆಮೇಲೆ ಏನು ಇರು ಅಕ್ಲೆ ಮರ ತಿಕ್ಕದ ಬಲ್ಲೆ ಏನು ಮಧ್ಯಾಹ್ನದ ಬೊಕ್ಕ ಏನಿರು ತಿಕ್ಕು ಬೇಲೆತ್ತ ನಿಂಗೆ ಅಂಚ ಉಂದು ಬಂದಿರು ಬಂದದು ಅಂಚಿ ಪೋಯಿನಾರ ಬೊಕ್ಕ ಇಂಚಿ ಬೈದಿನಿ ಇಜ್ಜಿ ಏನು ಕಾಲ್ ಮಂತಂದ್ರೆ ರಿಸೀವ್ ಮನ್ಪುಜಿರು ಕಾಲ್ ಮಂತ ರಿಸೀವ್ ಮನ್ಪುಜಿ ಬೊಕ್ಕ ಹೆಂಗೆ ಕೊಂಜಿ ಅಲ್ತ್ರದ್ದು ಅಬ್ರಾಡದ ಬೈದಿನಾರು ಕಾಲ್ ಮಂತಾಗ ಅವು ಅಕ್ಲು ಬುರ್ಚಿ ಬಂದಿರು ಇವತ್ತು ನಿಂಗ್ಳು ಬರ್ಪುಜಿ ಬಂದಿರು ಹೆಂಗ ಮಾರ ಹೌದಾದ ಮಾರ ಯಾಂದಾದ ಮಂದಿ ಆಗ್ಲಿ ಗೊತ್ತಿಜ್ಜಿ ಇವತ್ತು ಅಕ್ಲು ಬರ್ಪುಜಿರ್ಗೆ ನಂದ ಸರಿ ಬಂಡೆ ಅಕ್ಲಿ ಪರ್ಸ್ನಲಿ ಫೋನ್ ಮಂತೆ ದೆತ್ತಿಜೀರು ದೆತ್ತಿನೆಜ್ಜಿ ಒಟ್ಟಿಗೆ ಸೈಯಡ್ ಅಂಚಿ ಒಂದೊಂಜಿ ಆ ಟೈಮ್ ಆ್ಯಕ್ಚುಲಿ ಇಂಕ ಅವಾಗ ಕಾಸ್ತಲಾಗತ್ತೆ ಇತ್ತಂಡು ಒಂದೊಂದು ಎಡ್ಡೆ ಶೋ ಇತ್ತಂಡು ಸೈಯಡ್ ಬಿಟ್ಟು ಊಟಿಯ ನನಗೆ ಇನ್ನಿ ಅನ್ಬೇಕ ಅಂಡ ಹಿಂಗೆ ಇತ್ತಲಂಚಿನ ಒಂದುಂಡ ಹತ್ತು ಬೇತದಾಲ ಸೀನಾ ಎಂಜಿನ ಅಂದು ಗೊತ್ತಿಚ್ಚಿ ಹಿಂಗೆ ಝೀರೋ ಎನ್ನೇರನೇ ಪೋಪುಚಿ ಬ್ಲ್ಯಾಂಕ್ ಕೊಡಲ್ಲ ದ್ಯಾಟ್ ಇಸ್ ಅ ಸ್ಟೋರಿ ಗೊತ್ತಿಜ್ಜಿ ಅಂಚ ಓಕೆ ಐದು ಬಕ್ಕ ಬಾಲೆ ಏನೊಬ್ಬರು ವಾ
ಹ್ಯಾಪಿ ಮೋಡ ಆಯ್ ಬರ್ಪಿಲ್ಲ ಇಲ್ಲದ ಆಪಿಲ್ಲ ಪೂರ ಒಂಜೆ ಸೇಮ್ ಟೈಮ್. ಆಯ್ ಲಕ್ಕಿ ಆ್ಯಕ್ಚುಲಿ. ಜಾಗೆ ಪೂರ ತುಯ್ಯ ಮಾತಾಂಡು ಓಕೆ ಆಂಡು ಆ ಟೈಮ್ಡೆ ಒಂದು ಪ್ರೆಗ್ನೆನ್ಸಿ ಇಲ್ಲ. ಆ ಜಾಗೆ ಲಕ್ಕಿಯ ಬೇಲಕ್ಕಿಯ ಗೊತ್ತಿಜಿ. ಬಟ್ ಆ ಜಾಗಲ ಎಡ್ಡೆ ಜಾಗೆ ಓಲವ್ ಕೋಡಿಗಳ್ದು 9th B ಕ್ರಾಸ್ಡ್ ಒಂಜಿ ನಾರ್ತ್ ಈಸ್ಟ್ ಫೇಸಿಂಗ್ ಒಂಜಿ ಜಾಗೆ ಬಾರಿ ಶೋಕ್ತ ಜಾಗೆ. ಬರಿಟ್ ಒಂಜಿ ನಾಗಬಂಬೇರನ ಚಾವಡಿ ಉಂಡು. ಇಮೇಟ್ ಇಂಜಿನಿಯರಿಂಗ್ ಕಾಲೇಜ್ ಉಂಡು ಏಜಿ. ಸೊ ಓಪನ್ ಗ್ರೌಂಡ್, ಬಾರಿ ಗಾಳಿ, ಬ್ಯೂಟಿಫುಲ್ ಹೌಸ್. ಯಾನೇ ಸ್ವಂತ ಖುದ್ದು ಉಂತದ್ದು ಕಟ್ಟಿನಿ ನಾನು. ನಡುಟೋರ ಎಂಕಿ ಇಂಟೀರಿಯರ್ದೆಲ್ಲ ಮರಲುಂಡು ಮಂತೆ ಹೊರ ಐಕು ಪೋಕನ ಅಂದಾಂಡು ಯಾನೇ ಮಂತೀನಿ ಇಲ್ಲದ ಇಂಟೀರಿಯರ್ ಪೂರ. ನನ್ನ ಮಗಳು ಅಲ್ಲ ಆರ್ಕಿಟೆಕ್ಟ್ ಅಲ್ಲ ಡಿಸೈನರ್ ಅಲ್ಲ ಪೂರ ಡಿಸೈನ್ ಮನ್ಪೆ ಬೊಕ್ಕ ಬೇಲದ ಪೂರ ಏನು ತಿತ್ತೇರು ಪೂರ ಉಳ್ಳೇರು ಪೂರ ಮನ್ಪೆ. ಕನ್ಸ್ಟ್ರಕ್ಷನ್ ಮುಟ್ಟ ಒಂಜಿ ಜನ ಇತ್ತೇರು ಒಂಜಿ ಇಲ್ಲು ಲಕ್ಕ ಅಡೆ ಮುಟ್ಟ ಅಡೆ ಮುಟ್ಟ 6 ಮಂತೇರು ಐ ಹಿಡ್ದು ಬೊಕ್ಕ ಎನ್ನ ವರ್ಕ್ ಯಾನೆ ಮಂತೀನಿ. ಐಟ್ ಎಲೆಕ್ಟ್ರಿಕಲ್ ಅವಡು ಅವು ಯಾನೆ ಪಿದಾಯ ಕೊರ್ನಿ ಐದು ಪ್ಲಂಬಿಂಗ್ ಅವು ಒಂದು ಫರ್ನಿಚರ್ ಪೂರ ಆಯ್ತಾ. ಮರ ಕನಪುನಲ್ಲ ಪೂರ ಸೆಲೆಕ್ಷನ್ ಪೂರ ಎನ್ನಾನೆ ಗೊತ್ತಾಂಡು ಸಾಧಾರಣ ಒಂಜರೆ ವರ್ಷ ಇಲ್ಲಾಗ ದಿಯಾನಿ ಬೊಕ್ಕಂತೆ ಬಾಲದೆ ಬಿರಿಯಾನಿ ಎಂಜಾಯ್ ಫಾದರ್ಹುಡ್. ಓಹ್ ಖುಷಿಲ ಹಾಕೊಂಡು ಬೊಕ್ಕ ಓಲ ಸ್ಟಕ್ ಆಪೆನ್ನಂದು ಹಾಕೊಂಡು ಬರೋರ ಬಣ್ಣ ಆಗ್ಲೇ ಟೈಮ್ ಕೊರಡತ್ತಾನು ಗೊಬ್ಬರ ಒಂದು ಬರ್ತಾರೆ ಏರ್ಲೆಜ್ಜಿರುತ್ತೆ ನಮ್ಮನೆ ಕೊನೋಡು ನಮ್ಮನೆ ಇತ್ತದ ಟೈಮ್ ಒಂದು ಇತ್ತಂಜಿ ಒಂಜಿ ಸ್ಕೂಲ್ ಪೋಪುನಡೆ ಮುಟ್ಟ ಒಂಜಿ ಅಂತ ಗಟ್ಟಿ ಆಡು ಜೋಕುಲು 8 ವರ್ಷ ಎರಡರೆ ಚಿಲ್ಲುಲ್ಲೆ ನನ್ನ ಲೆಕ್ಕನೆ ಮಿಮಿಕ್ರಿ ಪೂರ ಮಲ್ಬೇರ. ಓಹೋ ಏನಾರ್ದು ಫಾಸ್ಟ್ ಉಲ್ಲೆ ಇತ್ತೇನೆ ಡೈನೋಸಾರ್ ಪೂರ ಡೈನೋಸಾರ್ ಏನೋ ಫೇವ್ರೇಟ್ ಪೆಟ್ ಇತ್ತೆ ಪೆಟ್ ಏನ ಆಗ ಅವೇ ಅವಡು ಕಾಂಡೆಲ್ಲ ಕೊಂದು ಬರ್ಬಿಲ್ಲ ಡೈನೋಸಾರ್ ಡೇ ಡೈನೋಸಾರ್ ಲೆಕ್ಕನೆ ಬರ್ಪಿ ನಡಪುನ್ ಲಂಚೆನೆ ಡೈನೋಸಾರ್. ಅప్పుడు ಒಂಜಿ ಇಂಡಸ್ಟ್ರಿ ಒಂಜಿ ಹೊಸ ಟ್ಯಾಲೆಂಟ್ ಬರ್ಪುಂಡು ಇಂಕಿ ಇಂಡಸ್ಟ್ರಿ ಜಾಯ್ ಪೋಪುನ ಬೆತ್ತನೇ ಲೈನ್ ಪತ್ತಾಡೊಂದುಂಡು ಇಂಕ್ ಬರ್ಚಪ್ಪ ಎಂಕುಲೇ ಮುಳ್ಳು ಸ್ಟಕ್ ಆತ ದಾದೇಕ್ ಕ್ವಶನ್ ಮಾರ್ಕ್ದ ಬದುಕಿ ಯಾಪಲ ಬರ್ಚವು ಒಂಜ ಸ್ಟ್ರೈಟ್ ಎಸ್ ಆರ್ ನೋ ಅಂಚಾವಡು ಎಂಕಾಯ್ಕ್ ಮೂಲಿತ್ತ ಕ್ವಶನ್ ಮಾರ್ಕ್ಡೆ ಉಲ್ಲ ಉಪ್ಪಡ ಬರ್ಚ ಅಂತ ಸಂಚಾಪನೆದ ಬತ್ತಲ್ಲ ಓಲ ಒಂಜಿ ಡಿಸಿಷನ್ ಎಡ್ಡತ್ತೆ ನೋಲು ಬರ್ಚಿಂದ ಬನ್ನ ಒಂಜಿ ಓಲ ಪಿಕ್ಚರ್ ಬರ್ಪುಂಡು ಫ್ರೀ ಉಲ್ಲರ ಒಂಜಿ ಪಿಕ್ಚರ್ ಉಂಡು ಪೋಡ ಬರ್ಚ ನೋಡ್ ಅವೇಪ ಲಂಚ ಬರ್ಚಿಂದ ಒಂಜಿ ಓಲ ಒಂಜಿ ಬರ್ರಂಡು ಇರ ಅಂಚಿಂದ ಪೂರ ಕಥೆ. ಎಸ್ ಒಂಚೂರು ಕವರ್ ಮಲ್ತಾನಮ್ಮ ಸುಮಾರು ಪಾತೇರಿಯ ಒಂದು ಪೂರ ಪಾತೇರಿಯ ಓಪನ್ ಅಪ್ ಆಯಾರಿ ಪೋಯ್ನಿ ಉದ್ಯೋಗ. ಎಸ್ ಥ್ಯಾಂಕ್ ಯು ಥ್ಯಾಂಕ್ಸ್ ಟೈಮ್ ಸ್ಪೆಂಡ್ ಮಲ್ತಿನೈಕ್ ನಮ್ಮೊಟ್ಟಿಗೆ ಬತ್ತದು ಈತ್ ಕತೆ ಪೂರ ಶೇರ್ ಮಲ್ತಿನೈಕ್ ಓಪನ್ ಅಪ್ ಆಯ್ನೈಕ್. ಥ್ಯಾಂಕ್ ಯು ಸೋ ಮಚ್. ಈರ್ ಪೋಪ್ನೆಟ್ ದುಂಬು ಪಾಪ್ಯುಲರ್ದ ಒಂಜಿ ಗಿಫ್ಟ್ ಹ್ಯಾಂಪರ್ ಉಂಡು ಪುತ್ತೂರ್ದ ಬ್ರ್ಯಾಂಡ್ ಪಾಪ್ಯುಲರ್ ಅವೇನ್ ರಿಸೀವ್ ಮಂತದ ಈರ್ ಒಂಚೂರು ಓಪನ್ ಮಂತ ತೋಜಾವಡು ಬಾಲೆಗೆ ತಿನ್ರೆ ಚಿಪ್ಸ್ ತಿಕ್ಕುವ ಹಾಗೆ ಚಿಪ್ಸ್ ನಲ್ಲ ಕೊರೆ ಶುರು ಮಂದಿಜ ಯಾನೇ ತಿಂತೀನಿ ಗಾಲಿ ತಿನ್ನ ಕ್ಯಾರೆಕ್ಟರ್ ಬಾಲೆಗೆ ತಿನ್ನಿ ಅದು ಹೆಂಗೆ ಕರೆಕ್ಟ್ ಅಂದಪ್ಪ ಅಂದ್ ಇರೆಗ್ ಸೂಟ್ ಆಪುಂಡು ಬಾಲೆಗೆ ತಿನ್ನಿರದಲ್ಲ ಜಂಬೋ ಚಿಪ್ಸ್ ತಿಕ್ಕುವ ಜಂಬೋ ಸುಮಾರು ಉಂಡು ದಾದ ಮಾತಾಡು. ಓ ರಿಂಗ್ಸ್ ಉಂಡು ಅವೇ ವಾಯ್ಸ್ ಎಡ್ ಪನ್ಲೆಗೆ ಪೆಗ್ ಕಮ್ಮಿ ಮಂದಿ ಮಾರ ಎಟ್ಟ ಟೈಮ್ ತಿಕ್ಕಿ ಜಾನ್ ಇರೆಗ್ ಹೂ ಬೊಚ್ಚಿಂದ ಅಪ್ಪನಪ್ಪ ತಿಕ್ಕಣಂತೆ ಮತ್ತೆ ಕಮ್ಮಿ ಮಲ್ಬೇಕಂದ ತಿಕ್ಕಣ್ ಪಪ್ಪನಕ್ಲೆ ಬಾಲೆಗೆದಲ್ಲ ಪೊಟಾಟೊ ಚಿಪ್ಸ್ ತಿಕ್ಕುವ ಶಿಜ್ವಾನ್ ಚಿಲ್ಲಿ. ಎಸ್ ಥ್ಯಾಂಕ್ ಯು ಪಾಪ್ಯುಲರ್. ಅಂಚನೆ ಯುನೈಟೆಡ್ ಟೊಯೋಟಾದ ಒಂಜಿ ಡಿಸ್ಕೌಂಟ್ ಕೂಪನ್ ಉಂಡಿರೆಗ್ 25,000 ಡಿಸ್ಕೌಂಟ್ ಆಪುಂಡಿ ಈರೊಂಜಿ ಯುನೈಟೆಡ್ ಟೊಯೋಟಾದ ಗಾಡಿದ 25,000 ಡಿಸ್ಕೌಂಟ್. ನೈಸ್ ಥ್ಯಾಂಕ್ ಯು. ಎಸ್ ಅವು ಗೆಸ್ಟ್ಗೆ ಮಾತ್ರ ನೆಲ್ಲ ಜಾಸ್ತಿ ಕೊರಿಯರ್ ದಯವ ನಾಲ್ಕಲ್ಲ ಮುಲ್ತ ಔಟ್ಲೆಟ್ ಯಾನೇ ಇನಾಗ್ರೇಟರ್ ಅಂದ್ ಇರೆಗ್ ಜಾಸ್ತಿ ಕೊರಿಯರ್ ಅಂಚನೆ ಆಡಿಯನ್ಸ್ ನಮ್ಮ ಬುಡ್ದು ಬಾಡುಜ 25,000 ಹೆಂಗ್ ಗೊತ್ತುಜಿ ಬಟ್ ನಿಕಲ್ ಪವರ್ ಹೌಸ್ ದ ಸಬ್ಸ್ಕ್ರೈಬರ್ ಚಿಲ್ಲಿಂಗ್ ವಿತ್ ಚಿಲಿಂಬಿದ ಒಂಜಿ ಫಾಲೋವರ್ ನಾಂಡ
ನಿಕ್ಲೆಗ್ ಖಂಡಿತವಾದ ಅಲ್ಪ ದಾದಾಂಡ್ಲ ಡಿಸ್ಕೌಂಟ್ ತಿಕ್ಕೊಂಡು. ಸೊ ನಿಖಲ್ ಯುನೈಟೆಡ್ ಟೊಯೋಟಾಗ ಕಾರ್ ತೊಂದರೆ ಪೋಣ ಪನ್ಲೆ ಪವರ್ ಹೌಸ್ ಸಬ್ಸ್ಕ್ರೈಬರ್ ಅಂದು ಬುಡ್ದು ಬಾಡ್ಜೇರ್ ನಿಕ್ಲೇನ್ ಗ್ಯಾರಂಟಿ ಆಯ್ತಾ. ಪೋಲಾರ್ ಬೇರ್ ಸಂಡೇಸ್ ಮುಕಲ್ನ ಒಂಜಿ ವೌಚರ್ ಉಂಡು, ಗಿಫ್ಟ್ ವೌಚರ್ 1000 rupees ಆಫ್ ಆಪುಂಡು ತಿನ್ನಂಡ 1000 rupees ಬಿಲ್ ಮಲ್ಪೊಡೀರು. 1001 ಮಂತ್ನ ಬಿಲ್ ಅದೇ ಎಜ್ಜಿ 1000 ಪ್ಲಸ್ ಮಲ್ಬೋದು. 1001 ಮಂತ್ನಲ್ಲೇ ಯಾವುದು 1000 ಆಫ್ ₹1 ಕೊಡ್ದು ಬರಲಿ. ದೆಡ್ಡೆಂಡು 1000 ಇಡೀ ಫ್ಯಾಮಿಲಿನೇ ತೊಂಬೋಲಿ. ಪೋಲಾರ್ ಬೇರ್ ಸಂಡೇಸ್ ಮನ್ನ ಕುಟ್ಟೆಡುಂಡು ಕುಟ್ಲ ಐಸ್ ಕ್ರೀಮ್ಗೆ ಒಂದು ಸಾವಿರ ಹತ್ತ ಇಜ್ಜಿ ₹200 ಇಡ್ತು ₹200 180 ಅಂಚಪುರ ಅಂಚಪುರಿಗೆ ಒಂಜು ಸಾವಿರ ಅಂಚೆಜ್ಜಿ ಒಂದು ತಿನ್ನೋಲಿ ಡೆತ್ ಬೈ ಚಾಕ್ಲೇಟ್ ಅಂತ ಭಯಂಕರ ಫೇಮಸ್ ಉಂಟು ಅವು ತಿನ್ನೋಲಿ. ರೀಸೆಂಟ್ಲಿ ನಾನು ಒಂದು ತಿಂಡೆ ಮಾರೆ ಆಯ್ತು ಪುದರ್ ಪರ್ಫೆಕ್ಟ್ ಗೊತ್ತಿಜಿ ಅಂಡ್ ಬ್ಲೂಬೆರಿ ಇದಾವ ಒಂಜಿ ಅವಳ ಯಮ್ಮುಂಡು. ಯು ಕ್ಯಾನ್ ಟ್ರೈ. ಅಂಚನೆ ಅನ್ವಿತಾ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಆರ್ನೊಂಜಿ ಗಿಫ್ಟ್ ಹ್ಯಾಂಪರ್ ಉಂಡು. ಓ ಭಯಂಕರ ರೈನ್ಬೋ ಪೂರ ಕಲರ್ ಭಯಂಕರ ಡೆಕೋರೇಟ್ ಮಲ್ದೇರಿ ಇರೇಗೋಸ್ಕರ ನಾನು ಸ್ಪೆಷಲ್ ಮಲ್ದೇರಿ ಓಪನ್ ಮಲ್ಲೆ ತೂಡ ಈ ನಮ್ಮ ಪ್ರಕಾರ ದಾದಪ್ಪು ಈಗಲೇ ಓಪನ್ ಮಂತೆ ಕೂರಲಿ ಅದ ಈಗ ಜಾರಿಗೆ ಫುಟೇಜ್ ತಿಕ್ಕುಜಿ ಅಂದ ಒಂಜಿ ನಿಮಿಷ ರೀಲ್ ಕೊಡ್ತ ಈಗ ನಾವೇನು ಶೋ ಕೂಡ ಓಪನ್ ಮಾಡ್ಲಿ ಸ್ಮೈಲ್ ಮಲ್ತು ಒಂದು ಅಲ್ಲ ಪನೊಂದು ಅವು ಭಯಂಕರ ಗಟ್ಟಿ ಅಂಬುಜಾ ಸಿಮೆಂಟ್ ಅಂಬುಜಾ ಉಲಾಯ್ ಪಾರ್ದಿರ ಎಸ್ ದಾದಾದಪ್ಪು ಪಿಜ್ಜಾನ ವಾವ್ ಬಾಲೆಗೆ ತಿನ್ರೆ ಒಂತೆ ಚಿಪ್ಸ್ ತಿಕ್ಕುವ ಅವೇ ಬರುದನ ಅಂದೆ ಬಾಲೆ ತಿಂದೆ ಅಂತ ಚಿಪ್ಸ್ ಸಿಕ್ಕೋ ಏ ಕ್ಯಾರಿಕೇಚರ್ ಐಕ್ ಪನ್ಪೇರು ಕ್ಯಾರಿಕೇಚರ್ ಇಂದು ಹಾಕ್ಲೆ ಬೋರ್ಡ್ ಹಾಕ್ಲೆ ಮಲ್ಪಣ ಪೂರ ಆರ್ನೇ ನಂದು ಅರೆ ಕಾಂಟ್ಯಾಕ್ಟ್ ಮಂದ ನಾನು ಕ್ರಾಫ್ಟ್ ಸೈಂಟಿಸ್ಟ್. ಓಕೆ ನನ್ನ ಭಯಂಕರ ಬೇತೆ ಬೇತೆ ಜಾತಿ ನಾನೇ ಹೆಂಚೇನೆ ಈತ ಕೊಡ್ದೆ ಇವಾಗ. ಎಸ್ ಥ್ಯಾಂಕ್ ಯು ಗುರು ನಿಮ್ಮಲ್ಲ ಇಜ್ಜಿ ಎಂಕಲ್ ಗೆಸ್ಟ್ ಪೂರ ಅಂಚ ಭಯಂಕರ ಟ್ರೀಟ್ ಮಾಡ್ಪಟ್ಟೆ ಗಿಫ್ಟ್ ಹ್ಯಾಂಪರ್ಸ್ ಪೂರ ಕೊಡ್ದು. ಎಸ್ ಬಣ್ಣಗನೆ ಬಂಡದ ನೀರು ಸಿಗುದು ಅವು ಬರೋ ಬೋಡತ್ತೆ ಪೂರ ಬೋರ್ಡು. ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಪೋಪ್ನ ಒಂಜಿ ಫೈನಲ್ ಮೆಸೇಜ್ ಇನ್ನ ಕ್ಲೋಸಿಂಗ್ ಥಾಟ್ ಆಫ್ ವಿಸ್ಡಮ್ ದಾದೆ ಕ್ಯಾಮರಾ ತುದ್ ಪನ್ಲೆ ಡೈರೆಕ್ಟ್ ಕ್ಲೋಸಿಂಗ್ ಥಾಟ್ ಆಫ್ ವಿಸ್ಡಮ್ ಬಣ್ಣ ಬುದ್ಧಿವಂತಿಕೆ ಪಾತ್ರ ಬುದ್ಧಿವಂತಿಕೆ ಅದಂಡು ಒವ್ವೇ ಫೀಲ್ಡ್ ಬರ್ಪನಾಗಲ ಭಾರಿ ಆಲೋಚನೆ ಮಂತದ ಬಲಿ ದಾಯಂದು ಪಂಡ ಬೊಕ್ಕ ಒಂಜಿ ಆಪ್ಷನ್ ದಿವಚ್ಚಿ ಲೈಫ್ ಹಿಡಿದು ಒಪಿನಿಯನ್ ನಮ್ಮ ಫಿಲ್ಮ್ ಇಂಡಸ್ಟ್ರಿಡ್ ನೆಂಡ ಮಸ್ತ್ ಜನಕ್ಕೆ ಏನು ಇರ ಆ್ಯಕ್ಚುಲಿ ಏನ ಬೇಗ ಮಗಕ್ಕೆ ಆ್ಯಕ್ಟಿಂಗ್ ಉಂಟು ಬೇಗ ಫಿಲ್ಮ್ ಯಾನ್ ಸುರುಕು ಅನ್ಬಿಟ್ಟು ನಿಕ್ಲ ಕೋರ್ಸನ್ನು ಪೂರ ಕಂಪ್ಲೀಟ್ ಬಂದದ್ದು ಒಂದು ಜಾಬ್ ಇತ್ತು ನಂದಲ್ಲ ಫಸ್ಟ್ಗೆ ಪಾರ್ಟ್ ಟೈಮ್ ಆದ ಬಲ್ಲೆ ಪಿಕ್ಚರ್ಗೆ ಬೊಕ್ಕ ನಿಕ್ಲಿ ನಲ್ಲ ಕೈ ಪತ್ತು ನಂದಾಂಡ ಪೋಲಿ ದುಂಬು ನಿಜಿಂದಾಂಡ ಆಲೋಚನೆ ಮನ್ಪಲಿ ಹೋಗಲ ಮನ್ಪನೆ ತುಂಬ ಆಲೋಚನೆ ಅನ್ಪಡು. ಸೊ ಎನ್ನಲ್ಲ ಆತಿ ಫೀಲ್ಡ್ ಯಾನ್ ಸ್ಟ್ಯಾಂಡಪ್ ಕಾಮಿಡಿಲಿ ಒಳ್ಳೆ ಇಂಚಿನ ಮಾತಿಟ್ಲ ಉಲ್ಲೆ ಬಟ್ ಒಂಜಿ ಸ್ಟೆಪ್ ಬೇತೆಲ್ಲ ಉಂಡೆ ಅನ್ನ ಸವೇನು ಆಪ್ಷನ್ ಅಲ್ಲ ದೀತೆ ನನ್ನೆಲ್ಲ ಉಂಡವು ಪೆಂಡಿಂಗೇ ಉಂಡು ಒಂದು ಹತ್ತಿಂದಾಂಡ ಅವು ವಾಟ್ ಎವರ್. ಎಸ್ ಒಂದು ಕ್ಲೋಸ್ ಮನ್ಪನಾಗ ಪಾಡ್ಕಾಸ್ಟ್ ಇನ್ನೊಂದು ವೈರಲ್ ಪದ್ಯ ಇರು ಬಂದು ಕ್ಲೋಸ್ ಮನ್ಪೋಡು ಡೆಂಗ್ಯೂತ ಆಯ್ತಾ ಲಿರಿಕ್ಸ್ ಮರೆತು ಹೋತಾಂ ಡೆಂಗ್ಯೂ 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 ಬರ್ಬೋದು ನಂಗೂ ನಿಂಗೂ ಡೆಂಗ್ಯೂ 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 ಉಮಿಲು ಬತ್ತು ಚುಚ್ಚಿಂಡ ಅವೇಂಜ ಉಂಡು ಮಾರೆ ಮಸ್ತ್ ಉಂಡವು ಅಪಗಾನೆ ಬರ್ಪೂನು ಡೆಂಗ್ಯೂ ಓ ಡೆಂಗ್ಯೂ ನಂಗೂನು ಬರ್ಬೋದು ಡೆಂಗು ಆ ಡೆಂಗು ಬರ್ಬೋದು ನಂಗೂ ನಿಂಗೂ ಅವನಿಗೂ ಇವರಿಗೂ ಮತ್ತೆ ನಂಗೂ ಲಾಸ್ಟ್. ಎಸ್ ಥ್ಯಾಂಕ್ ಯು.